Hatha Yoga panda, it is a scientific process. How you upgrade yourself. Even if you go to hell, you should live well. Basically. ವೆಯ್ಟ್ ಲಾಸ್ ಅಣ್ಣ ಪೂರ 95 ಇತ್ತನ 68 ಗೊತ್ತಂಡು ಒಂಚೂರು ಮಿತ್ತು ಪೋಡು ಕ್ವಾಲಿಟಿ ಆಫ್ ಲೈಫ್ ಶುಡ್ ಇಂಪ್ರೂವ್ ಅಂಚಿನ ಆ ಪ್ರೋಸೆಸ್ಡ್ ಜನಕ್ಕೆ ಐಸೋಲೇಟ್ ಆಗ್ಚಾರ ಈ ನೆತ್ತ ವಿಷಯ ಗೊತ್ತಿಜ್ಜಂತ ಅವ್ರ ಕೆಲವು ಜನ ಐಸೋಲೇಟೆಡ್ ಅಂತ ಫೀಲ್ ಆಗ್ತಾರೆ. ಇರಾಗಿ ಯೋಗ ಪೋಯ್ಬೇಕ ಪಾರ್ಟಿ ಲೈಫ್ ಸ್ಟೈಲ್ನ ಈ ರೆಂಚತ್ತು ಒಂದಿತ್ತಾರೆ. ಡಿಡ್ ಇಟ್ ಫೀಲ್ ಲೈಕ್ ರಾಂಗ್ ಆರ್ ಬ್ಯಾಡ್ ಅಂಚದಲ್ಲ ಫೀಲ್ ಅಣ್ಣ? ಎಂಗೆ ಆ್ಯಕ್ಚುಲಿ ರಿಗ್ರೆಟ್ ಅಂಡು ಯೋಗ ಕ್ಲಾಸ್ ಅಂದು ಬರೋಪುಣತಿ ಐಟಿ ಎಂಚಿನ ಚೇಂಜ್ ಆಪುಂಡು ಫಾರ್ ಮಾಡರ್ನ್ ಲೈಫ್ ಸ್ಟೈಲ್. ಮೆಂಟಲ್ ಡಿಸ್ಟರ್ಬೆನ್ಸ್, ಈ ಎಮೋಷನಲ್ ಇನ್ಸ್ಟೆಬಿಲಿಟಿ ದೂರ ಇರೇ ಜಿಮ್ಡ್ ಮಲ್ಪರ ಎಂಕಾತಿಜಿ. I don't know if I am telling it wrong. ದಿನವಲ್ಲ 1 hour ಯೋಗ ಮಾಡ್ತಾನೆ. Are we not a slave to yoga? If you don't know how to keep yourself at ease, naturally it will be dis-ease. Oh. ಅದೇ MFC presents Chilling with Chilimbi, powered by Popular, ice cream partner Polar Bear Sundays, global education partner Wisdom Ed. Life full chilling mat. Life full chilling mat. Praveen Kumar, welcome to Chilling with Chilimbi. ಥ್ಯಾಂಕ್ ಯು, ನಮಸ್ತೆ. ಏನ್ ಚಲ್ಲಾರೆ? ಮಸ್ತ್ ಆರಾಮಲ್ಲ ಆರಾಮಲ್ಲಾರ? ಎಸ್. ಇನಿ ನಮ್ಮ ಒಂಜಿ ಯೋಗದ ಪಾಡ್ಕಾಸ್ಟ್ ಮಲ್ತಂದಲ್ಲ ಮಸ್ತ್ ಜನಕಲ್ನ ರಿಕ್ವೆಸ್ಟ್ ಇತ್ತು ನೀವು ಯೋಗ ಪೂರ ಕವರ್ ಮನ್ಪ್ಲೇಂದು. ಈ ನಮ್ಮೊಟ್ಟಿಗೆ ಕ್ಲಾಸಿಕಲ್ ಹಠ ಯೋಗ ಟೀಚರ್ ಉಳ್ಳೇರು ಹೌದಾದಂದು ಎಂಕಲ ಕರೆಕ್ಟ್ ಗೊತ್ತಿಚ್ಚಿ ದ ಮೀನಿಂಗ್. ಇನಿ ನಮ್ಮ ಕಲ್ಪೆರಲ್ಲ. ಸೊ ಯಾನ್ ಮಸ್ತ್ ಯೋಗದ ಬಗ್ಗೆ ಗೊತ್ತಿತ್ತದಕ್ಕೆ ಏನತ್ತು ಐ ಆಮ್ ಅ ಲರ್ನರ್. ಇನಿ ಯಾನ್ ಝೀರೋಡ್ ಉಲ್ಲೆ ನೆನ್ಲೆ ಯೋಗದ ಟಾಪಿಕ್ ಝೀರೋ. ಇನಿ ಯಾನ್ ಕಲ್ಪೆರಪ್ಪುಣ ಎನ್ನೊಟ್ಟಿಗೆ ನಮ್ಮ ಆಡಿಯನ್ಸ್ ಎಲ್ಲ ಕಲ್ಪೊಡು. ಅಕಲ್ಲ ಒಂಜಿ ಝೀರೋ ಉಲ್ಲೇರು ಅಕ್ಲೆ ಖಾಲಿ ಒಂಚೂರು ಕೇಂದೇರು ಯೋಗದ ಬಗ್ಗೆ. ಇನ್ನು ಒಂಚೂರು ಸಿಂಪ್ಲಿಫೈ ಮಲ್ತದ ಜನಕ್ಲೆ ನಮ್ಮ ಊರು ತಕ್ಲೆಗೆ ಅರ್ಥ ಆಗ್ಲಕ ಈ ತುಳುಟು ಒಂಜಿ ಯೋಗದ ಬಗ್ಗೆ ಒಂಜಿ ಕಾನ್ವರ್ಸೇಷನ್ ಆತೆ ಒಂಚೂರು ಅವೇರ್ನೆಸ್ ತಲಕ ಯೋಗದ ಬಗ್ಗೆ. ಎಸ್, ಎಂಕ್ಲೆ ಫಸ್ಟ್ ಇರೋದು ಬಂದೆ ಕ್ಲಾಸಿಕಲ್ ಹಠ ಯೋಗ ಪಂಡದಾದಿ. ಫಸ್ಟ್ ಯೋಗ ಪಂಡದಾದ ಅಂದು ಒಂತೆ ಸಿಂಪಲ್ ಆತು ಇತನ ನಮ್ಮ ನೆಟ್ ಭಾಷೆ ಪನ್ಪಿನ ಅಂಡ ನಮ್ಮ ಒಂಜಿ ಜೀವನದ ಅನುಭವ ಪನ್ಪದುಲ್ಲೆ ಇತ ಕಹಿ ಸಿಹಿ ಪನ್ಪ. ಅದೇ ನಮ್ಮ ಜೀವನದ ಅನುಭವ ಹೇಗೆಂದ ಮಸ್ತ್ ಜನ ಕಹಿ ಇದೆಯಾ ಸಿಹಿ ಇದೆಯಾ ಅನ್ನಕೆಂದಾಗ ಇತ್ತೆದ ಒಂಜಿ ಒಂದು ತುಂಡ ಮಾತೆರೆಗ್ಲ ಎರಡಕ್ಕೆನ್ಲೆ ನಮಗಿತ ರಿಲೇಟ್ ಆಪನ ಒಂಜಿ ನೆಟ್ಟ ಪಾತೆರಗ ಎರಡು ಬಟ್ಲಕ್ಕೆನ್ಲೆ ಇರು ಮಾತೆರ್ಲ ಪನ್ಪುನು ಎಂಚ ಇನ್ನ ಲೈಫ್ ಎಂಚ ಉಂಟು ಭಯಂಕರ ಸ್ಟ್ರೆಸ್ ಮಾರಯ ಪನ್ಪುನಕ್ಲೆ ಜಾಸ್ತಿ ಐತೆ ಅಂದಾತ ಏನು ಫುಲ್ ಸೂಪರ್ ಆತುಲ್ಲೆ ಅಂತ ಪನ್ಪುನಕ್ಲು ಅಂತ ಕಮ್ಮಿ, ಎಸ್ಪೆಷಲಿ ಪೇಟೆಡ್ ಇಪ್ಪುನಕ್ಲು ಅಲ್ಲಿ ಇಪ್ಪುನಕ್ಲ ಅಂದು ಅಣ್ಣ ಪನ್ಪುಜರ್ ಪೇಟೆಡ್ ಇಪ್ಪುನಕ್ಲೆ ಎಸ್ಪೆಷಲಿ ಇರು ಮೆಟ್ರೋ ಸಿಟಿ ಸಿಗೆ ಪೊಲ್ಲೆ ಕುಡ್ಲ ಎಲ್ಲ ಉಂಡು ಇಟ್ಟು ಬ್ಯಾಂಗ್ಳೂರು ಪೂರ ಪೋಯರ್ದಂಡು ಮಸ್ತ್ ಇಂಚಿತನ ಕೇಂದ್ರ ತಿಕ್ಕೊಂಡು ಎಂಚ ಉಳ್ಳರು ನಕೆಂಡ ಅಯ್ಯೋ ಪಂಡ ಸುಖ ಮಾರಯ ಭಯಂಕರ ಸ್ಟ್ರೆಸ್ ಲೈಫ್ ಅಂಚ ಇಂಚ ಅಂತ ಪನ್ಪೇರು. ಸ್ಟ್ರೆಸ್ ಪಂಡದಾದ ಅಂತ ಫಸ್ಟ್ ನೋತು ಓಡು ಸ್ಟ್ರೆಸ್ ಪಂಡದಾದ ಇತ ಕಹಿ ಸಿಹಿನ ಪಂಡ. ಸ್ಟ್ರೆಸ್ ಕಹಿಯ ಸಿಹಿಯ ಅನುಭವ ಎಂಕ ಕಹಿ ಕಹಿ ಇರಗ ಸ್ಟ್ರೆಸ್ ತಿಪ್ಪೆರ ಇಷ್ಟನ ಅತ್ ಪದ ಕಹಿಯ ತಿಪ್ಪೆರ ಇಷ್ಟನ ಅತ್ ಸಿಹಿಯ ತಿಪ್ಪೆರ ಇಷ್ಟನ ಇನ್ನ ಅನುಭವಗಳು ಬ್ರ ಸಿಹಿ ಇತ್ತೆ ಇರ್ ರೂಪಿನಂಡ ನಮ್ಮ ಒಂಜಿ 24 ಗಂಟೆ ಒಂಜಿ ಟೈಮ್ ಫ್ರೇಮ್ ದೆತ್ತಂದಂಡ ಐಟ್ ಜಾಸ್ತಿ ಕಹಿ ಅನುಭವನ ಸಿಹಿ ಅನುಭವನ ಪಂಡ ಇರಗ ಇನ್ನ ಲೈಫ್ ಎಕ್ಸ್ಪೀರಿಯನ್ಸ್ ಪಂಡ ಜಾಸ್ತಿ ಸ್ಟ್ರೆಸ್ ಜಾಸ್ತಿ ಇಪ್ಪುನ ತೊಗೊಂಡ್ಪೆರ ಜನ ಅತ್ತು ಜಾಸ್ತಿ ಬರ್ತೇನು ಸೂಪರ್ ಆತುಲ್ಲ ಅನ್ಪನಕ್ಲೆ ಜಾಸ್ತಿ ಎಂಚ ಒಂಚೂರು ಬೇಜಾರದ ಜಾಸ್ತಿ. ದಟ್ ಮೀನ್ಸ್ ನೆಗೆಟಿವ್ ಆರ್ ಸ್ಟ್ರೆಸ್ ಇಜಡ ಕಹಿ ಜಾಸ್ತಿ ಪನಳಿ ಬೊಟ ಅದೇ ಅಂಡ ಇರೆಗ್ ಇಂಚನೆ ಬದುಕೊಂದು ಪೋಡೊಂದು ಇಷ್ಟನ ಇಜ್ಜಿ ಐನ ಸಿಹಿ ಮಲ್ಪೊಡೊಂದು ಉಂಡತ. ಸೊ ಈ ಸಿಹಿ ಬೊಕ್ಕ ಕಹಿಂದಿತ್ತನ ವಿಷಯ ದಾದೈತೆ ಡಿಫ್ರೆನ್ಸ್ ಅಂತ ಉಂಡ ಮೇನ್ ಆತು ಇಂಗ್ಲೀಷ್ ಪನ್ಪಿನ ಅಂಟ ಪ್ಲೆಸೆಂಟ್ ಆರ್ ಅನ್ಪ್ಲೆಸೆಂಟ್. ಇನ್ನ ಜೀವನದ ಅನುಭವ ಯುವರ್ ಲೈಫ್ ಎಕ್ಸ್ಪೀರಿಯನ್ಸ್ ಪ್ಲೆಸೆಂಟ್ ಉಂಡ ಅನ್ಪ್ಲೆಸೆಂಟ್ ಉಂಡ. ಮೇ ಬಿ ಅನ್ಪ್ಲೆಸೆಂಟ್ ಆಪಿನ ವಿಷಯಗಳು ಬೇತೆ ಬೇತೆ ಇಪ್ಪು. ಇನ್ನ ವರ್ಕ್ ಸ್ಟ್ರೆಸ್ ಇಪ್ಪು, ಇನ್ನ ಲೈಫ್ ಸ್ಟೈಲ್ ಇಪ್ಪು, ಇದರ ಪರ್ಸ್ನಲ್ ಇಶ್ಯೂಸ್ ಇಪ್ಪು, ಕೆಲವು ರೀತಿ ಇರು ಸ್ಟ್ರೆಸ್ ಇದರ ಅನ್ಪ್ಲೆಸೆಂಟ್ ನಾಪರು. ಅಂಡ್ ಯೋಗನ ಬಂಡ ಎಂಚ ಬಂಡ ಈ
ಕಹಿ ಬೊಕ್ಕ ಸಿಹಿನ ಮನ್ಪುನ ಐತ ಡಿಫ್ರೆನ್ಸ್ ಎಂಚಂದ ಉಂಟ ನಮ್ಮ ಇಪ್ಪುನ ಕೆಮಿಸ್ಟ್ರಿಯಿಂದ ಮನ್ಪೇರು ಕೆಮಿಸ್ಟ್ರಿ ಕಹಿ ಅನಾಗ ನಮ್ಮ ಫುಲ್ಲು ಬಾಡಿ ಲ್ಯಾಂಗ್ವೇಜ್ ಪೂರ ಒಂಥರ ಆಯ್ಪುಂಡು. ಕಹಿ ಅನಾಗ ನಮ್ಮ ಮೋಣೆ ನಮ್ಮ ಕುಲುನ ಸ್ಟೈಲ್ ಪಾತ್ರನ ಸ್ಟೈಲ್ ನಡಪಿನ ಸ್ಟೈಲ್ ಒಂಥರ ಆಯ್ಪುಂಡು. ಅವು ಇರು ಫುಲ್ ಫಾರ್ ಸಮ್ ರೀಸನ್ ಇರಗ ಮಸ್ತ್ ಒಂಜಿ ದಿನ ನಾನು ಖುಷಿ ಉಳ್ಳಾರು, ಭಯಂಕರ ಖುಷಿ ಉಳ್ಳಾರು. ಬೇ ವಿಷಯಗಳು ಇರುತ್ತೂಲೆ ಇರೆಂಚ ಕುಲ್ಲೋರು, ಇರೆಂಚ ನಡಪೋರು, ಇರೆಂಚ ಪಾತಿರೋರು ಬೇತನೆ ಇಪ್ಪುಂಡು ಬಾಡಿ ಲ್ಯಾಂಗ್ವೇಜ್. ಸೊ ಈ ಕಹಿ ಬೊಕ್ಕ ಸಿಹಿಯ ಮಧ್ಯೆ ಇಪ್ಪನಾಗ ದತ್ತ ವಿಷಯ ಉಂಡ ಇರ್ನ ಒಳ್ಳೆ ಇತ್ತನ ಕೆಮಿಸ್ಟ್ರಿ ಎಂಚ ಉಂಡೊಂದು ವಿಷಯ. ಇರು ಕಹಿ ಇತ್ತನಾಗ ಒಂಜಿ ಅನ್ಪ್ಲೆಸೆಂಟ್ ಕೆಮಿಸ್ಟ್ರಿ ಇಪ್ಪುಂಡು, ಸಿಹಿ ಇಪ್ಪನಾಗ ಪ್ಲೆಸೆಂಟ್ ಕೆಮಿಸ್ಟ್ರಿ ಇಪ್ಪುಂಡು. ನಮಗೆ ಆ್ಯಕ್ಚುಲಿ ಬೋಡಾಯಿನಿ ಸಿಹಿ ಪಂಡ ಪ್ಲೆಸೆಂಟ್ ಕೆಮಿಸ್ಟ್ರಿ ಬೋಡು ಅಂತ ಪಂಪ. ಸೊ ಯೋಗ ಅಂದ್ ಮಂಡ ಈ ಒಂಜಿ ಸ್ಥಿತಿಯಿಂದ ಒಟ್ಟ ಪನೊಳ್ಳಿ ಆರ್ ನಮ್ಮ ಏತು ಎಂಚ ನಮ್ಮ ಈ ಒಂಜಿ ಪ್ಲೆಸೆಂಟ್ ಕೆಮಿಸ್ಟ್ರಿನ ಮೇಂಟೈನ್ ಮನ್ಪೆರ ಪಂಡ ಐತೆ ತುಲೆ ಒಂತೆ ಡೀಪ್ ಆತು ಪನ್ಪನ ಅಂದಂಡ ಇರೆಗ್ ಸಿಹಿ ಕಹಿಂದ ಪೂರ ಒಂಜಿ ಉದಾಹರಣೆ ಪನ್ನಿಯನ್ ಮಂಡ ಇರೆಗ್ ಒಂಜಿ ಅರ್ಥ ಪನ್ನ ಒಂಜಿ ನೆಟ್ ಲ್ಯಾಂಗ್ವೇಜಲ್ಲಿ ಪನ್ನಿಯನ್ ಇತ ದಾಯಗ್ ಈತ ಇರೆಗ್ ಸಿಹಿ ಆತ ಬೋಡು ಇರ್ನ ಅನುಭವ ಪಣ್ಣಂಡ್ಲ ಇರು ಇನಿ ಎನ್ನಿ ಇರು ನೆನ್ಪಲೆ ಎಂಕ್ ಇನ್ನಿರ್ದು ಬೊಕ್ಕ ಫುಲ್ ಪ್ಲೆಸೆಂಟ್ ಎಕ್ಸ್ಪೀರಿಯನ್ಸ್ ಮಾತ್ರ ಪಂಡ್ ಮನಸ್ಸು ಏನಂಡ ಇರೆಗ್ ಆಪುಂಡ ಪ್ಲೆಸೆಂಟ್ ಆತುಪ್ಪರ್ ಆಪುಂಡ ಮನಸ್ಸು ಎನ್ನಿಯರ್ ಇರು ಇನ್ನಿರ್ದು ಬೊಕ್ಕ ಏನು ಫುಲ್ ಪ್ಲೆಸೆಂಟ್ ಆತುಪ್ಪ ಎನ್ನಿಯರ್ ಐಪೋರ್ ಆಪುಂಡ ಇಜ್ಜಿ ದಾಯ್ ಪಂಡ ಇನ್ನಿತ್ತ ಈರ್ನ ಒಂಜಿ ಲೈಫ್ ಎಕ್ಸ್ಪೀರಿಯನ್ಸ್ ಪಂಡ ಈರು ಒರಿಯನ ಕೈಟಿಜ್ಜಿ ಪರಿಸರ ಎಂಚ ಉಂಡು ಪರಿಸರ ಸಿಚುವೇಶನ್ಸ್ ಐತ ಮಿತ್ತು ಹೊಂದೊಂದು ಪೋಪುಂಡು ಅಂದೆ ಸಿಚುವೇಶನ್ ಮಾತ ಸರಿ ಉಂಡು ಇರು ಸೂಪರ್ ಎಪ್ಪರ್ ಸಿಚುವೇಶನ್ ಒಂತ ತಾಳ ಅಂಚಿ ಇಂಚ ಅಂಡ್ ಡಿಸ್ಟರ್ಬ್ ಅಂಡ್ ಈರ್ಲು ಒಂತೆ ಡಿಸ್ಟರ್ಬ್ ಆರು ವಿದಾಡುವರು ಇರ್ನ ಉಳಯಿಲ್ಲ ಅವು ಪರಿಸರ ಇಪ್ಪು ಇಜ್ಜಡ ವ್ಯಕ್ತಿಗಳು ಆತೆ ತೇರು ಒಂಜಿ ವ್ಯಕ್ತಿಗಳು ಇತ ಒಂಜಿ ವ್ಯಕ್ತಿ ಇರ್ನ ತೂದು ಇದಾದಂಬೆ ಒಂಜಿ ಇಡಿಯಟ್ ಸ್ಟೂಪಿಡ್ ಬಫೂನ್ ನೂರ ಮೊನ್ನೆ ತೂದು ಇಂಚ ಪಂಡಿರ್ನಂಡ ಇರೆಗ್ ಎಡ್ಡೆ ಆಪುಂಡ ಅತ್ತು ಇರೆಗ್ ಒಂತ ಬೆಚ್ಚ ಆಪುಂಡ ಬೆಚ್ಚ ಆಪುಂಡು ಪಂಡ ಒಂಜಿ ವ್ಯಕ್ತಿಗಳ ಇರ್ನು ಉಳೈತನ ಬೆಚ್ಚ ಆಪುಂಡ ಇಂಚಿನ ಅನ್ಪ್ಲೆಸೆಂಟ್ ಅವ್ರ ಕಹಿ. ಸೊ ಒಂಜಿ ವ್ಯಕ್ತಿಗಳ ಇರ್ನು ಉಳೈ ಕಹಿ ಬೋಡ ಸಿಹಿ ಬೋಡ ಅಂದು ಒಂಜಿ ನಿರ್ಧಾರ ಮನ್ಪನ ಅಂಚಿತನ ಒಂಜಿ ಪವರ್ ಉಂಡು ಪಂಡ ಈರ್ನ ಉಳೈ ಈರೆಗ್ ಸಿಹಿಯಾತ ಇಪ್ಪೊಡು ಇತ್ತುಂಡಲ್ಲ ಈರ್ನ ಸುತ್ತಮುತ್ತ ಇತ್ತನ ಪರಿಸ್ಥಿತಿ ಈರ್ನ ಸುತ್ತಮುತ್ತ ಇತ್ತನ ಜನಕ್ಲು ಐನ ಮಿತ್ತು ಒಂದೊಂದು ಪೋಪುಂಡು ಈರ್ನ ಕಹಿ ಈರ್ನ ಸಿಹಿ ಇತ್ತನ ಅನುಭವ ಅಂಡ ಇಂಚ ಇತ್ತನದಂಡ ದಾದನ್ ಬಣ್ಣ ಐತ ಒಂಜಿ ಮೂಲ ವಿಷಯ ಇಂಚಿನ ಬಣ್ಲೆ ಈರೊಂಜಿ ಗುಲಾಮಿ ಪನೊಳ್ಳಿ ಒಟ್ಟ ಸುತ್ತಮುತ್ತ ಇತ್ತನ ಪರಿಸ್ಥಿತಿಗೆ ಇಜರ ಜನಕ್ಲೆಗ್ ಈರೊಂಜಿ ಗುಲಾಮಿ ಸ್ಲೇವ್ ಪನೊಳ್ಳಿ ಅತೆ ದಾಯಮಂಡ ಈರೆಗ್ ಕಹಿ ಸಿಹಿ ಪೊಡುಂದುಂಡು ಅಂಡ ಪರಿಸರ ಬುಡೊಂದು. ಸೊ ಇಂಚ ಇತ್ತನದಂಡ ಇಂಚ ಬದುಕೊಂದು ಪವರ ಈರೆಗ್ ಇಷ್ಟನ ಇಂಚಿ. ಸೊ ಈರೆಗ್ ಎಂಚ ಪೊಡುದು ಮಂಡ ಈರೊಂಜಿ ಸ್ಥಿತಿ ನಮ್ಮ ಸ್ಟೇಟ್ ಉಳಾಯ್ತ ಸ್ಟೇಟ್ ಕೆಮಿಸ್ಟ್ರಿಯಿಂದ ಬನ್ನಿ ಸ್ಟೇಟ್ ಎಂಚ ಪೊಡುದು ಮಂಡ ಇದೇ ಎಂಚನೇ ಇಪ್ಪಡು ದಾದನೇ ಆವಡು ಕೆಲವು ಸಲ ಎಡ್ಡೆ ವಿಷಯಗಳು ಆಪುಂಡು ಕೆಲವು ಸಲ ನಮ್ಮ ಕಂಟ್ರೋಲ್ ಇಜ್ಜವು ಅದೇ. ಸೊ ಮೇ ಬಿ ಇತ್ತ ಈ ರೂಮ್ದೊಳ್ಳೆ ನಮ್ಮ ಮುಂಜಿ 4 ಜನ ಅಲ್ಲ ಮೇ ಬಿ ಒಂಜಿ 90% ಈಗಿನ ಕಂಟ್ರೋಲ್ ಉಪ್ಪು ಅವೇ ನಮ್ಮ ಇತ್ತ ಈ ಬಿಲ್ಡಿಂಗ್ ಪೊಡ್ತು ಪಿದೆ ಪೋಯಂಡ 10% ನಮ್ಮ ಕಂಟ್ರೋಲ್ ಉಂಡು ಬಾಕಿ 90% ಪಿದೆ ನಮ್ಮ ಕಂಟ್ರೋಲ್ ಇಜ್ಜಿ ಪಿದೇದು ಸಿಚುವೇಶನ್ ಅಂಚನೆ ಓಡೆ ಪೋಪಿನಲ್ಲ ಅದು ಪರಿಸರ ಇಪ್ಪು ಜನಕ್ಲಿಪ್ಪು ನಮ್ಮ ಕಂಟ್ರೋಲ್ ಇಜ್ಜಿ ನಮ್ಮ ಪಿದೆ ಪೋಯೊಟ್ಟಿಗೆ ಇಂಚ ಇಪ್ಪನಾಗ ನಮ್ಮ ಸಿಹಿಯಾತ ಇಪ್ಪೊಡು ಇಜ್ಜರ ನಮ್ಮ ಲೈಫ್ ಎಕ್ಸ್ಪೀರಿಯನ್ಸ್ ಒಂಜಿ ಸಿಹಿ ಆದ ಇಪ್ಪಡು ಪ್ಲೆಸೆಂಟ್ ಆದ ಇಪ್ಪಡು ನೆನೂ ತಪ್ಪದವು. ಸೊ ಯೋಗ ಅಂದ್ ಬಂಡೆ ಎಂಚ ಬಂಡ ಒಂದು ನಮ್ಮ ಈ ಕೆಮಿಸ್ಟ್ರಿ ನೆಂಚ ದಾದ ಪನ್ಪ ಐನ್ ಒಂತ ರಿವರ್ಸ್ ಮನ್ಪು ಮತ್ತೆ ಎಂಚ ರಿವರ್ಸ್ ಮನ್ಪುನು ಈರು ಇತ್ತೆ ಎಂಚ ಉಳ್ಳರ್ ಬಂಡ ಈರ್ನ ಈ ಪ್ಲೆಸೆಂಟ್ ಆರ್ ಅನ್ಪ್ಲೆಸೆಂಟ್ ಎಕ್ಸ್ಪೀರಿಯನ್ಸ್ ಬಾಕಿದಾಗಲೂ ಡಿಸೈಡ್ ಮಲ್ತೊಂದುಲ್ಲೇರು ಇತ್ತದ ಈರ್ನ ಅನುಭವ ಅಂಡ ಈರ್ನು ಅಂತ ಎಲಿವೇಟ್ ಮಲ್ಪುಡು ಈರ್ನು ಅಂತ ಬೇತೆ ಸ್ಟೇಜ್ಗೆ ಕೊಂಡೋಡು ಈರ್ನು ಸ್ಟೇಜಿಗೆ ಕೊಂಡೋಡು ಬಂಡ ಈರ್ನ ಎಕ್ಸ್ಪೀರಿಯನ್ಸ್ ಈರೇ ಡಿಸೈಡ್ ಮನ್ಪುನು ಪಿದೇದಾಗ್ಲು ದಾಲ ಪರಿಸ್ಥಿತಿ ಆವಡು ವ್ಯಕ್ತಿಗಳು ಆವಡು ಡಿಸೈಡ್ ಮನ್ಪನ ಪಂಡ ಈರು ನೋ ಮೋರ್ ಸ್ಲೇಫ್ ನೆತ್ತನ ಮಟ್ಟಾಗು ಈರ್ನು ಅಂತ ಅಪ್ಗ್ರೇಡ್ ಮನ್ಪುಡು ಆ ಒಂಜಿ ಸ್ಥಿತಿಗೆ ಪೋಯಿರಂದ ಈರು ಯು ಆರ್ ಇನ್ ಯೋಗ ಅನ್ಪದಮ್ಮ.
ಸೊ ಯೋಗ ಬಂಡ ಇಟ್ ಈಸ್ ನಾಟ್ ಅನ್ ಆ್ಯಕ್ಷನ್ ಬೇಸಿಕಲಿ, ಇಟ್ ಈಸ್ ಎ ಕ್ವಾಲಿಟಿ ಆಫ್ ಅ ಹ್ಯೂಮನ್ ಬೀಯಿಂಗ್ ಅನ್ಪ. ಒಂಜಿ ಗುಣ, ಮನುಷ್ಯನ ಗುಣ ಅಂತ ಪನ್ಪ. ಮುಳು ಒಂಜಿ ಮೇಯ್ನ್ ಒಂದು ಒಂಜಿ ತಪ್ಪು ತಿಳುವಳಿಕೆ ಜನಕ್ಲೆ ದಾದ ಪಂಡ ಎಂಕ್ಲವು ಇತ್ತಂಡು ದುಂಬು ಏಲಂಚನೇನು ಅಂತೀನಿ. ಯೋಗ ಪಂಡದಾದ ಫಸ್ಟ್ ಇಮೇಜ್ ದಾದ ಬರ್ಪುಂಡು ಮಳ್ಳಿ ಇನ್ನು ಮಂಡ್ಯಗೆ ಯೋಗ ಅಂತ ಬಂಡಿ ಒಟ್ಟಿಗೆ ಫಸ್ಟ್ ಇಮೇಜ್ ದಾದ ಬರ್ಪುಂಡಿರಿ ಸ್ಟ್ರೈಟ್ ಅದೇ ಎಂಕು ಪೂರ ಎಂಜ ಉಂಡ ಫಸ್ಟ್ ಇಮೇಜ್ ಬರೋಂದಿತ್ತೇನೆ ಯೋಗ ಪಂಡ ഒരു ഏറെയുള്ള തര തീർത്ത് റെഡ് കാറിൽ മിത്ത് പാടുന്നത് ഉണ്ടിയായിരുന്നുണ്ട അയമല്ല ಯೋಗ ಮಲ್ತೊಂದುಲ್ಲೆ ಮರ ಉಂಪದಮ್ಮ ಇಜರ ಕಾರ್ ಒಂಜಿ ಕಾರ್ ಮಿತ್ತು ಮಲ್ತದ ಒಂಜಿ ಟ್ರೀ ಪಾಶ್ಚರ್ ಬರು ಅಂತುಂಡ ಭಯಂಕರ ಯೋಗ ಮರೆಯ. ಇಜರ ಬಾಡಿನ ಬರೋ ಒತ್ತ ಟ್ವಿಸ್ಟ್ ಬರೋ ಮಲ್ತದ ಒಂಜಿ ಪಾಶ್ಚರ್ ಪೋಪೇರು ಇಂಚ ಬರೋ ನಮ್ಮ ಪುಸ್ತಕ ಟಿ ವಿ ಬರೋ ತುಂಡಕ ಭಯಂಕರ ಯೋಗ ಮಲ್ತೊಂದುಲ್ಲೆ ನಾವು ಪನ್ಪನೊಂಜಿಂದು. ಸೊ ಯೋಗ ಅಂದ್ಪಂಡ ಮಾತೆಲ್ಲ ಇನ್ನೂ ಒಂಜಿ ಇಂಚಿನ ಒಂಜಿ ಇಂಪಾಸಿಬಲ್ ಪಾಶ್ಚರ್ ಪೋಪಿನ ಒಂಜಿ ಆ್ಯಕ್ಷನ್ ಮಲ್ಪುನು. ಇಜರ ಯೋಗ ಅಂದ್ಪಂಡ ಇರ್ಪಂಡ ಧ್ಯಾನ ಲಕ್ಕದ ಕುಲ್ಲುನು. ಯೋಗ ಅಂದ್ಪಂಡ ಕೆಲವರು ಥೆರಪಿನ ಎನ್ನೊಂದುಲ್ಲೇರು ಇತ್ತದ ಕೆಲವು ಡಾಕ್ಟರ್ ನಕ್ಲು ಪನ್ಪೇರು ಒಂತೆ ಸ್ಟ್ರೆಸ್ ಉಳ್ಳೆ ಆಂಗ್ಸೈಟಿ ಉಳ್ಳೆ ಪಂಡ ಒಂತೆ ಯೋಗ ಕ್ಲಾಸಿಗೆ ಪೋಲ ಅಂತ ಪನ್ಪೇರು ಇತ್ತಲ್ಲ ಪಂಡ ಕೆಲವರು ಯೋಗ ಪಂಡ ಥೆರಪಿನ ಎನ್ನೊಂದುಲ್ಲೇರು, ಕೆಲವರು ಯೋಗ ಪಂಡ ಎಕ್ಸಸೈಸ್ ಎನ್ನುವೇರು ಪಂಡ ವೆಯ್ಟ್ ಉಂಡು ಎಂಕ ವೆಯ್ಟ್ ಕಮ್ಮಿ ಆವಡು ಇರಲಿತ್ತ ನಮ್ಮ ಫ್ರೆಂಡ್ಸ್ ಡಿಸ್ಕಷನ್ ಸ್ಟಾರ್ಟ್ ಆಂಡ ಯೋಗ ಕ್ಲಾಸ್ ಜಾಯಿನ್ ಆಲ ಮರ ವೆಯ್ಟ್ ಪೂರ ಕಮ್ಮಿ ಆಪುಂಡು ಅನ್ಪೇರು ಪಂಡ ಯೋಗ ಪಂಡ ಎಕ್ಸಸೈಸ್ ಎನ್ನೋ ನಕ್ಲು ಉಳ್ಳೇರು ಪಂಡ ಯೋಗ ಅಂದ್ ಇತ್ತದ ಜನ್ರೇಷನ್ ಆರ್ ಒಂಜಿ ಜನರಿಕ್ ಒಂಜಿ ಅಂಡರ್ಸ್ಟ್ಯಾಂಡಿಂಗ್ ಪಂಡ ದಾದನೊಂಜಿ ಆ್ಯಕ್ಷನ್ ಬೇಸಿಕಲಿ ಇನ್ನೇನೊಂದು ಉಳ್ಳೇರು. ಆ್ಯಕ್ಚುಲಿ ಅವು ಹತ್ತಂದು ಎಲ್ಲ ಬೊಕ್ಕನೆ ಗೊತ್ತಾಯ್ನಿ ಎಂಕ್ಲ ಯೋಗ ಪಂಡ ಓವಿ ಒಂಜಿ ಆ್ಯಕ್ಷನ್ ಹತ್ತು ನಮ್ಮ ಇತ್ತೆಪ್ಪುನ ಈ ಒಂದು ಸ್ಥಿತಿನ ಒಂತೆ ಅಪ್ಗ್ರೇಡ್ ಮಲ್ತದು. ಯಾಕಡೆ ಬಂದಂಚನೆ ನಮ್ಮ ಅನುಭವ, ನಮ್ಮ ಜೀವನದ ಅನುಭವ ಪ್ಲೆಸೆಂಟ್ ಸ್ಟೇಟ್ಗೆ ಕೊನೋಪುನ ಅಂಚಿತ ಒಂಜಿ ಎಂಚಿನ ಅನ್ಪುನ ಒಂಜಿ ಪ್ರಾಸೆಸ್ನ ಬರಲಿ ಒಟ್ಟ ನಮ್ಮ ಐತೆ ಒಂಜಿ ಸ್ಟೇಟಿಗೆ ಪೋಯ ವೇರ್ ಆ ಸ್ಟೇಟ್ ನಮ್ಮ ಪೋಯ ನನಗ ಈರೆಗೆ ಪಿದೆಯ್ದ ವಿಷಯಗಳು ನೋ ಮೋರ್ ಎಫೆಕ್ಟ್ ಆಪುಜಿ ಈರೆಗೆ ನಾನು ಒಂಜಿ ಆಂಡ್ ವಿಷಯ ಒಂಜಿ ಉಂಟ ಪಿದೆಯ್ದ ಒಂಜಿ ಅನ್ಪ್ಲೆಸೆಂಟ್ ಸಿಚುವೇಶನ್ ಬತ್ತುಂಡು ಅಂಡ್ ಈರು ಉಳೈ ಡಿಸ್ಟರ್ಬ್ ಆಪುಜಿ ಈರ್ನ ಕೆಮಿಸ್ಟ್ರಿ ಉಳೈ ಡಿಸ್ಟರ್ಬ್ ಆಪುಜಿ. ಸೊ ಬೇಸಿಕ್ಲಿ ಇಟ್ ಈಸ್ ಗೋಯಿಂಗ್ ಇನ್ವರ್ಡ್ಸ್ ಅಂತ ಬಂದ್ಪುಂಡು ನಮ್ಮ ಆಯ್ನಾತ್ ಅಂಡರ್ಸ್ಟ್ಯಾಂಡಿಂಗ್ ಆರ್ ಸೆಲ್ಫ್ ಎಲಿವೇಟಿಂಗ್ ಆರ್ ಸಿ ಒನ್ಸ್ ಅಗೇನ್ ನೆಟ್ಟಿತ ಇರು ಅಂಡರ್ಸ್ಟ್ಯಾಂಡಿಂಗ್ ಬಂಡಾರು ದಿಸ್ ಇಸ್ ನಾಟ್ ಎ ಮೆಂಟಲ್ ಪ್ರಾಸೆಸ್. ನಾವು ಇತ್ತ ನಮ್ಮ ಇತ್ತ ಇದು ಉಂಟ ಪಂಡ ಇತ್ತ ಇಪ್ಪುನ ಸ್ಥಿತಿ ಎಂಚ ಪಂಡ ಪಿದೇದಾಕ್ಲು ನಮ್ಮನ್ನು ಡಿಸೈಡ್ ಮಲ್ತೊಂದುಲ್ಲೇರು ನಮ್ಮ ಎಂಚ ಓಡು ಇತ್ತನ ಅಂಡ್ ನಮ್ಮ ಅವೇ ನಮ್ಮ ಗುಣ ಆಯ್ತಾ ಕ್ವಾಲಿಟಿ ಆಫ್ ಲೈಫ್ ಅಂತ ಬಂಡೆ ಆಯ್ತಾ ಕ್ವಾಲಿಟಿ ಆಫ್ ಹ್ಯೂಮನ್ ಬೀಯಿಂಗ್ ಬನ್ನುಳ್ಳಿ ಒಟ್ಟ ಪುಣ ಇಟ್ ಇಸ್ ನಾಟ್ ಅನ್ ಆ್ಯಕ್ಷನ್. ಯೋಗ ಇಸ್ ನಾಟ್ ಅನ್ ಆ್ಯಕ್ಷನ್. ಯೋಗ ಬಂಡ ಇಟ್ ಈಸ್ ಅ ಸರ್ಟನ್ ಕ್ವಾಲಿಟಿ ಆಫ್ ಹ್ಯೂಮನ್ ಬೀಯಿಂಗ್ ಬನ್ನುಳ್ಳಿ ಒಂಜಿ ಮನುಷ್ಯನ ಗುಣ ಅನ್ಪ ಎಂಚಿನ ಗುಣ ಅವೇ ನಮ್ಮನ್ನು ನಮ್ಮ ಅಪ್ಗ್ರೇಡ್ ಮನ್ಪಡು ಒಡೆ ಮುಟ್ಟ ಪಂಡ ನಮ್ಮ ಕೆಮಿಸ್ಟ್ರಿ ಈಸ್ ನೋ ಮೋರ್ ಡಿಪೆಂಡಿಂಗ್ ಅಪಾನ್ ಔಟ್ಸೈಡ್ ಸಿಚುವೇಶನ್, ನೋ ಮೋರ್ ಡಿಪೆಂಡಿಂಗ್ ಅಪಾನ್ ಔಟ್ಸೈಡ್ ಪೀಪಲ್ ದಿತ್ತಿನ ಮಟ್ಟಾಗ ನಮ್ಮನ್ನು ಅಪ್ಗ್ರೇಡ್ ಮಲ್ತೊಂದು ಪೋಡು. ಸೊ ಈ ಅಪ್ಗ್ರೇಡ್ ಮಲ್ತೊಂದು ಪೋಡು ಪಂಡ ಅವೆಂಚ ಅಂಚ ಸಡನ್ ಪವರ್ ಆಪುಂಡ ಒಂದೊಂದು ಪ್ರಶ್ನೆ ಬರ್ಪುಂಡು. ಅವೇ ಈ ಯೋಗ ಟೂಲ್ಸ್ನ ಪನ್ಪತ್ತುಲ್ಲೆ, ಯೋಗ ಪ್ರಾಕ್ಟೀಸಸ್ನ ಪನ್ಪ ನಮ್ಮ ಯೋಗ ಅಭ್ಯಾಸಗಳು ಪನ್ಪದುಲ್ಲೆ ತೇರು ಎಕಡೆ ಬಂದಂಚನೆ ಆಸನ ಇಪ್ಪು, ಪ್ರಾಣಾಯಾಮ ಇಪ್ಪು, ಮೆಡಿಟೇಷನ್ ಇಪ್ಪು ಅಂಚಿನ ಕೆಲವು ಅಭ್ಯಾಸಗಳುಂಡು ಪಂಡ ಅಯ್ನ ಸೈಂಟಿಫಿಕಲಿ ಪನ್ಪೇನೆ ಅಂದಂಟ ಇಟ್ ಈಸ್ ಎ ಟೂಲ್ಸ್ ಆ್ಯಂಡ್ ಟೆಕ್ನಾಲಜಿ ಪನ್ಪೇರು. ದೆರ್ ಆರ್ ಸರ್ಟನ್ ಟೂಲ್ಸ್ ಆ್ಯಂಡ್ ಟೆಕ್ನಾಲಜಿ ಟು ಅಪ್ಗ್ರೇಡ್ ಯುವರ್ ಸೆಲ್ಫ್ ಪನ್ಪೇರು. ಆ್ಯಂಡ್ ದಿಸ್ ಸೈನ್ಸ್ ಇಸ್ ಕಾಲ್ಡ್ ಎಸ್ ಹಠ ಯೋಗ ಅಂತ ಇತ್ತನ ಒಂಜಿ ವಿಷಯ. ಯೋಗ ಬಂಡ ಒಂಜಿ ಮನುಷ್ಯನ ಗುಣ, ಹಠ ಯೋಗ ಬಂಡ ಇಟ್ ಈಸ್ ಅ ಸೈಂಟಿಫಿಕ್ ಪ್ರಾಸೆಸ್ ಹೌ ಯು ಅಪ್ಗ್ರೇಡ್ ಯುವರ್ ಸೆಲ್ಫ್ ಇತ್ತನೊಂದು ಸೈಂಟಿಫಿಕಲಿ ಡಿರೈವ್ಡ್ ಪ್ರಾಸೆಸ್ ಉಂಡು. ಈಗ ಈತ ಪಿದೈಡ್ ಕೆಲವು ಸೈನ್ಸ್ ಪೂರ ಉಂಡು, ಅದೇ ಪ್ರಕೃತಿಡ್ ಕೆಲವು ಸೈನ್ಸ್ ಪೂರ ಉಂಡು ಅಲ್ಲೇ. ಫಾರ್ ಎಕ್ಸಾಂಪಲ್ ಈತ ನಮ್ಮ ಇತ್ತೊಂಜಿ ಬಿಲ್ಡಿಂಗ್ ಅದು ಮಿತ್ತುಳ್ಳ ಟೆರಸ್ ಅದು ಮಿತ್ತು ಏನು ಗ್ರಾವಿಟಿ ಪೂರ ನಂಬುಜಿ ಉಂಟ ಏನು ತೀರ್ಥಲಾಗ್ಯಡ ಏನು ತೀರ್ಥ ಬರುವೇನ ಅದು ಮಿತ್ತು ಹೋಗ್ಬೇನ ಪಣ ನಂಬಿಕೆ ಇಜ್ಜಿ ಸೈನ್ಸ್ ನಂಬಿಕೆ ಇಜ್ಜಿ ಏನು ಗ್ರಾವಿಟಿ ಪೂರ ನಂಬುಜಿ ಉಂಟು ಲಾಗೆ ಎಣ್ಣಂಡ ಟೆರಸ್ ಹಿಡ್ದು ತೀರ್ತು ಪೋಪೇನ ಅದು ಮಿತ್ತು ಹೋಗ್ಬೇನ ತೀರ್ತು ಪೋಪೆ ಬಿಕಾಸ್ ಅವು ನಮ್ಮ ನಂಬಿಕೆ ಪ್ರಶ್ನೆ ಎತ್ತವು ಅವು ಸೈನ್ಸ್ ಅವು ಪ್ರಕೃತಿಡ ಒಂಜಿ ಸೈನ್ಸ್ ಉಂಡು ಐಟ್ ಗ್ರಾವಿಟಿ ಒಂಜಿ ಸೈನ್ಸ್ ಉಂಡು ಇರು ನಂಬಲೇ ಬುಡ್ಲೆ ಇರ್ಲಾಗಿರಡು ತಿರ್ತೆ ಬರ್ನು.
ಪಂಡ ಎಕ್ಸ್ಟರ್ನಲ್ ಪಿದೇಡ್ ಕೆಲವು ಇಂಚಿತನ ಮಸ್ತ್ ಸೈನ್ಸ್ ವಿಷಯಗಳುಂಡು ನಮಕ್ ಐನು ಏತ ಗೊತ್ತು ಮಲ್ತೊಂದು ಐನು ಹೊಂದೊಂದು ಪಂಡ ನಮಕ್ ಎಡ್ಡೆ ಆಪುಂಡು ಅಂಚನೆ ಸದ್ಗುರು ಏಪಲ ಮನ್ಪೇರು ಪಿದೇ ಎಂಚಿನ ಒಂಜಿ ಪಂಡ ಕೆಲವು ಸೈನ್ಸ್ ವಿಷಯಗಳುಂಡೋ ಅಂಚನೆ ನಮ್ಮ ಉಳೈಲ ಕೆಲವು ವಿಷಯಗಳು ಪಂಡ ಒಂಜಿ ಸೈನ್ಸ್ ಉಂಡು ಮನ್ಪೇರು ಪಂಡ ನಮ್ಮ ಉಳೈದ ವಿಷಯನ ಮ್ಯಾನೇಜ್ ಮನ್ಪೇರ ಆತೇ ಒಂಜಿ ಎಫೆಕ್ಟಿವ್ ಆತಿನ ಒಂಜಿ ಸೈನ್ಸ್ ಉಂಡು ಅಂಡ್ ಜನಕ್ಲೆಗ್ ಐತ ಬಗ್ಗೆ ತಿಳುವಳಿಕೆ ಇಜ್ಜಿ ಈ ಇನ್ನರ್ ಸೈನ್ಸ್ ಮನ್ಪೇರದಲ್ಲೇ ದರ್ ಇಸ್ ಎನ್ ಎಕ್ಸ್ಟರ್ನಲ್ ಸೈನ್ಸ್ ಥ್ರೂ ವಿಚ್ ಪಂಡ ನಮ್ಮ ಇತ್ತ ತುಲೆ ಸೈನ್ಸ್ ಟೆಕ್ನಾಲಜಿ ಪೂರ ಯೂಸ್ ಮಲ್ತೊಂದು ನಮ್ಮ ಪಿದೈದ ಒಂಜಿ ವಿಷಯಗಳು ಪೂರ ಅಪ್ಗ್ರೇಡ್ ಮಲ್ತೊಂದುಲ್ಲ ಇದೇ ಇರೋ ಒಂಜಿ 20 ವರ್ಷ ಇಲ್ಲ ಇಜರ 30 ವರ್ಷ ದುಂಬು ಇರ್ನ ಪಂಡ ಕಂಫರ್ಟ್ ಲೈಫ್ದ ಒಂಜಿ ಕಂಫರ್ಟ್ ಕನ್ವೀನಿಯನ್ಸ್ ಪೂರ ತೂಂಡ ಆದಾಗ ಕಂಫರ್ಟ್ ಜಾಸ್ತಿ ಇತ್ತಂಡ ಇತ್ತೆ ಜಾಸ್ತಿ ಉಂಡ ಇತ್ತೆ ಎಂಚ ಬಿಕಾಸ್ ಆಫ್ ದಿ ಸೈನ್ಸ್ ಆ್ಯಂಡ್ ಟೆಕ್ನಾಲಜಿ ಕೆಲವು ಪಂಡ ಅಪ್ಗ್ರೇಡ್ ಆತುಂಡು ದುಂಬು ಪೂರ ಕಂಪ್ಯೂಟರ್ ಇಜ್ಜಾಂಡು ಇತ್ತೆ ಕಂಪ್ಯೂಟರ್ ಉಂಡು ನಮಕ್ ದುಂಬು ಪೂರ ಇಂಚಿತನ ಮೈಕ್ ಎಂದು ಪನ್ಪುನ ಅಂತೆ ಪಂಡ ಕ್ವಾಲಿಟಿ ಆಫ್ ಮೈಕ್ ಮೇ ಬಿ ಅಂತ ಕಮ್ಮಿ ಇತ್ತು ಇತ್ತ ಪೂರ ಇನ್ನು ಅಪ್ಗ್ರೇಡ್ ಮಲ್ದೇರು ಪಂಡ ಪಿದೈದ ವಿಷಯಗಳು ಪೂರ ಅಪ್ಗ್ರೇಡ್ ಆವೊಂದುಂಡು ಸೈನ್ಸ್ ಆ್ಯಂಡ್ ಟೆಕ್ನಾಲಜಿ ಏನು ಮಲ್ತೊಂದು ದಾಯ ಪಂಡ ಮನುಷ್ಯನ ಪಿದೈದ ಕಂಫರ್ಟ್ಸ್ ಆ್ಯಂಡ್ ಕನ್ವೀನಿಯನ್ಸಸ್ ಇಂಪ್ರೂವ್ ಮಲ್ಪೊಡು ನಿತ್ತಿನ ಒಂಜಿ ವಿಷಯಡ್ ಆರ್ ಇನ್ ಅದರ್ ವರ್ಡ್ಸ್ ಪಿದೈದ ಕ್ವಾಲಿಟಿ ಆಫ್ ಲೈಫ್ ಇಂಪ್ರೂವ್ ಆಡು ನಿತ್ತಿನ ವಿಷಯಡ್ ನಮ್ಮ ಸೈನ್ಸ್ ಆ್ಯಂಡ್ ಟೆಕ್ನಾಲಜಿ ಯೂಸ್ ಮಲ್ತದ್ದು ನಮ್ಮ ಪೂರ ಅಪ್ಗ್ರೇಡ್ ಆವೊಂದುಂಡು ಐಕ್ ತಕ್ಕಂತನೇ ಎಕ್ವಿಪ್ಮೆಂಟ್ಸ್ ಗ್ಯಾಡ್ಜೆಟ್ಸ್ ಪೂರ ಇನ್ವೆಂಟ್ ಮಲ್ತೊಂದುಲ್ಲೇರು ಪೂರ ಆವೊಂದುಂಡು ಈತ ಪೂರ ಆತ್ಲ ಅವೇ ಸದ್ಗುರು ಒಂದು ಬೇಸಿಕ್ ಪ್ರಶ್ನೆ ಕೇಳುವರು ಈತ ಪೂರ ಒಂದು ಆತನಲ್ಲ ನೆಮ್ಮದಿ ಮಲ್ಪನ ವಿಷಯ ದಾಯ್ತು ಈತ ಪೂರ ಮಲ್ಪನ ದಾಯ್ ಪಂಡ್ಲೆ ನಮ್ಮ ಸೈನ್ಸ್ ಅಪ್ಗ್ರೇಡೇಷನ್ ಪೂರ ಪಂಡಾಯ್ತೆ ದಾಯ ಮಲ್ಪನ ಈತ ಪೂರ ಅಂತ ನೆಮ್ಮದಿ ಜೀವನ ಮನ್ಪಡು ಬದುಕೊಡು ನಿತ್ತನ ಈ ನೆಮ್ಮದಿಯಿಂದ ಇತ್ತನ ವಿಷಯ ಬತ್ತನದಂಡ ಇದರ ಈ ಪ್ಲೆಸೆಂಟ್ನೆಸ್ ನಿತ್ತನ ವಿಷಯ ಬತ್ತನದಂಡ ನಮ್ಮ ಪ್ರೀವಿಯಸ್ ಜನ್ರೇಷನ್ ವೇರ್ ಜಾಸ್ತಿ ನೆಮ್ಮದಿ ಇತ್ತಾರ ನಮ್ಮ ಜಾಸ್ತಿ ನೆಮ್ಮದಿ ಇಲ್ಲೋನ ಅದೇ ದಾಯಗೋ ಉಲ್ಟಾದವಾಗ ನಮ್ಮ ಇದು ಪೂರ ಮನ್ಪುನು ನಮ್ಮ ನೆಮ್ಮದಿ ಒಂಜಿ ಭಾಳ ಬದುಕೊಡು ನಿತ್ತನ ಒಂಜಿ ವಿಷಯ ಮನ್ಪುನು అంటే ಇದು ಪೂರ ಮಂತದ್ಲ ನಮ್ಮ ನೆಮ್ಮದಿ ಇಜ್ಜಿನ ಅನ್ಪ ತೆಪ್ಪಿದೆ ಸೆಕೆ ಉಂಡು ಒಳ್ಳೆ ಬಂದಂಗೆ ಎ ಸಿ ಆಪುಂಡು ಅವೇ ಇರು ಫುಲ್ಲು ಬೆಚ್ಚಡು ಉಳ್ಳರ್ ಮನೇಲೆ ಇಂಚಿನ ಫಾರ್ ಸಮ್ ರೀಸನ್ ಇರು ಫುಲ್ಲು ಬೆಚ್ಚಡು ಉಳ್ಳರ್ ಒಂದು ಸ್ಟ್ರೆಸ್ ಉಳ್ಳರ್ ಒಂದು ಬೆಚ್ಚಡ್ಲ ಉಳ್ಳರ್ ಒಂಜಿ ಕೋಪ ಬರೋವರೊಂದುಂಡು ಇದೇ ಓಕೆ ಇರು ಬ್ಯಾಗ್ರೌಂಡ್ ಉಂಡು ಉಳ್ಳೆ ಬತ್ತನೆ ಎ ಸಿ ಅಂತ ಇರ್ನ ಕಂಫರ್ಟ್ ಮಲ್ಪುಂಡು ಅಂಡ್ ಎ ಸಿ ರೂಮದಲ್ಲಿ ಬತ್ತಿ ಒಟ್ಟಿಗೆ ಬೆಚ್ಚ ಕಮ್ಮಿ ಆಪುಂಡ ಇರ್ನ ಮಂಡೆ ಬೆಚ್ಚ ಕಮ್ಮಿ ಆಪುಂಡ ಬೆಚ್ಚಡಿ ಇತ್ತನ ವರಿಸಿದ ಇರು ಎ ಸಿ ರೂಮದಲ್ಲಿ ಬಂದಾಗ ಮಂಡೆ ಬೆಚ್ಚ ಕಮ್ಮಿ ಆಪುಂಡ ಇಜ್ಜಿ ಆಂಗ್ರಿ ಕೋಪ ಇತ್ತನ ಅವು ಕಮ್ಮಿ ಆಪುಂಡ ಇಜ್ಜಿ ಪಂಡ ಪಿದೈದ ವಿಷಯಗಳನ್ನು ನಮಕ್ ಮನ್ಪರ ಎಂಚ ಇಂಚಿತನ ಗ್ಯಾಡ್ಜೆಟ್ಸ್ ಪೂರ ಉಂಡೋ ಎ ಸಿ ಇಪ್ಪು ಇಜ್ಜಡ ಲ್ಯಾಪ್ಟಾಪ್ ಇಪ್ಪು ಮೈಕ್ ಇಪ್ಪು ಕೆಲವು ಉಂಡು ಇದು ಬೈಕ್ ಕಾರ್ ಏರೋಪ್ಲೇನ್ದು ಪೂರ ಮಂತಿನಿ ನಮ್ಮ ಕಂಫರ್ಟ್ಸ್ ಕನ್ವೀನಿಯನ್ಸಸ್ ಇಂಪ್ರೂವ್ ಮನ್ಪಡು ಇತ್ತನ ವಿಷಯ ಆ್ಯಂಡ್ ಇದು ಪೂರ ಮಂತತ್ಲ ಈ ನೆಮ್ಮದಿ ಇಜ್ಜಡ ಪ್ಲೆಸೆಂಟ್ನೆಸ್ ಪನ್ಪುನ ವಿಷಯ ನಮ್ಮ ಒಂಜಿ ಜನ್ರೇಷನ್ ದುಂಬೆ ತೂಲೇರು ಜಾಸ್ತಿ ಹಂಚಿ ಪೋಡ್ಚಿ ಅರ್ಜರ್ನ ಕಾಲ ಪೂರ ಪೋಡ್ಚಿ ಒಂಜಿ ಜನ್ರೇಷನ್ ದುಂಬೆ ಬೋಲೆ ನೆಮ್ಮದಿನ ಪನ್ಪುನ ವಿಷಯ ಬತ್ತನಂಡ ಇರಾಗ ಈಡು ಹಾಟ್ ಮುಟ್ಟದ ಪನೊಲಿ ಆಕ್ಲಿ ಏತೋ ನೆಮ್ಮದಿ ಇತ್ತರ ನಮ್ಮ ಹಿಡ್ತಂದು ಅಂದಾತ ಸೊ ಒಂದೇ ವಿಷಯ ದಾಯಮಂಡ ಪಿದೈಗೆ ನಮ್ಮ ಫುಲ್ ಫೋಕಸ್ ಮಲ್ತೊಂದಿಲ್ಲ ಸೈನ್ಸ್ ಟೆಕ್ನಾಲಜಿ ಪೂರ ಅಪ್ಗ್ರೇಡ್ ಮಲ್ತದೆ ಹೊಸ ಹೊಸ ಗ್ಯಾಡ್ಜೆಟ್ಸ್ ಹೊಸ ಅಂದು ಪೂರ ಯೂಸ್ ಮಲ್ಪೆರ ಅಪ್ಗ್ರೇಡ್ ಪೂರ ಮಲ್ತೊಂದಿಲ್ಲ ಆ್ಯಂಡ್ ಉಳೈದ ವಿಷಯನ ಅಪ್ಗ್ರೇಡ್ ಮಲ್ತೊಂದು ನಿಜ ಓಕೆ ಈ ರೀತಿ ಬಂದ್ಪುನು ಇತ್ತೆ ಕರೆಕ್ಟ್ ಮೀ ಇಫ್ ಐ ಆಮ್ ರಾಂಗ್ ಇತ್ತೆ ಎಂಗ್ಲೇನ್ ಅಪ್ಗ್ರೇಡ್ ಮಲ್ತೊಂಪನಾಗ ಎಕ್ಸ್ಟರ್ನಲ್ ಫ್ಯಾಕ್ಟರ್ಸ್ ಎಂಕ್ಲೆಗ್ ಜಾಸ್ತಿ ಎಫೆಕ್ಟ್ ಆಪುಚಿ ಇಂದು ಪನ್ಪುನ ಪಾತೆರ ಅದೇ ಸೇ ಇತ್ತೆ ಏರಾಂಡ ಎಂಗ್ಲ ಸಿಂಪಲ್ ಎಂಗಲ್ನ ರಿಲೇಟೇಬಲ್ ಅಂದು ಇತ್ತೆ ಏರಾಂಡ ಈ ವಿಡಿಯೋದ ತಿರ್ತು ಒಂಜಿ ರಡ್ ಕಾಮೆಂಟ್ ಮಾಡಿಯರ್ ನೆಗೆಟಿವ್ ಇತ್ತೆ ಅದರ್ವೈಸ್ ಇಟ್ ವುಡ್ ಹ್ಯಾವ್ ಎಫೆಕ್ಟೆಡ್ ಮೀ ಇಫ್ ಐ ವಾಸ್ ಪ್ರಾಕ್ಟೀಸಿಂಗ್ ಯೋಗ ಪ್ರಾಕ್ಟೀಸಿಂಗ್ ಯೋಗ ಇಟ್ ವುಡಂಟ್ ಎಫೆಕ್ಟ್ ಮೀ ಇಂದ ಅಂಚನಾ ಸಿ ಒಂಜಿ ಎಕ್ಸಾಂಪಲ್ ಮನ್ಪೇನು ಇದು ಏರೋ ಏರಿಯ ನೆರಿಯರಿ ಬ್ಯಾಡ್ ಲ್ಯಾಂಗ್ವೇಜ್ ನೆರಿಯರು ನೆರ್ನಿ ಅವು ಜಸ್ಟ್ ಒಂಜಿ ವರ್ಡ್ ಅತ್ತ ದಾದ ಇದು ಇಡಿಯಟ್ ಫಾರ್ ಎಕ್ಸಾಂಪಲ್ ಯು ಇಡಿಯಟ್ ನೋಡ್ಪೇರು ಅವು ನೆರ್ನಾಗ ಆ ನೆರಪಿನಾರು ಒಂದು ಅನ್ಪ್ಲೆಸೆಂಟ್ ಸಿಚುವೇಶನ್ ಇತ್ತದ ನೆರೊಂದುಲ್ಲೇರಾರು ಅದೇ ಆ್ಯಂಡ್ ಇಡಿಯತ್ ಪನ್ಪುನ ಜಸ್ಟ್ ಒಂಜಿ ವರ್ಡ್ ಅವು ತೇರು ಬಂದ ಕಮೆಂಟ್ ಮಾಡಿರೋ ನೆನ್ಲೆ
ಇಟ್ ಈಸ್ ಜಸ್ಟ್ ಕಮೆಂಟ್ ಅವು ಇತ್ತು ಆ ಕಮೆಂಟ್ ಇಜಡ ಒಂಜಿ ಬ್ಯಾಡ್ ವರ್ಡ್ ಯೂಸ್ ಮಾಡ್ತದ ಇನ್ನು ನೆರ್ನಾಗ ಆರು ಕೊರಿಯರ್ ಅಂಡ್ ಅವು ಎಂಚ ದೆತ್ತೊಂದು ಏರ್ನಾಗ ಇಟ್ಟುಂಡು ಅದೇ ಆತೆ ಒಪ್ಪುಂಡು ನೆಟ್ಲ ಇತ್ತೆ ವಿಷಯ ಎಂಜಿನ ಬೇಡ ಇದೇ ಒಂಜಿ ನೆರ್ನಾಗ ಆ ಇಡಿಯೇಟನ್ ದಿತ್ತನಂದು ವರ್ಡ್ ಮಾತ್ರ ಅತ್ತಂದೆ ಅವು ಈರೈಟ್ ತಿಕ್ಕುದು ಬುರುದು ಎಂಟ್ಯಾಂಗಲ್ಮೆಂಟ್ ಅಂದು ಮನ್ಪರೈಕ್ ಈರ ಅವೇನು ಮಂಡೆಗೆ ಎದ್ದೊಂದು ಐನು ಫುಲ್ ಗೊಚ ಗೊಚ ಮಲ್ತೊಂದು ಮಂಡೆ ವೆಚ್ಚ ಮಲ್ತೊಂದು ಇತ್ತಂಡ ಏರಿಗೆ ಹಾರ್ನ್ ಇರೇಗದೆ ಒಂಜಿ ಅಂಡ ಅವು ದಾಯ ಬಂಡ ಈರ್ನ ಉಳಾಯಿ ಒಂಜಿ ಸ್ಟೆಬಿಲಿಟಿ ಇಜ್ಜಿಂದ ಅಂಡ ಇಂಚಿತನ ಪೂರ ಆಪುಂಡು ಆ ಒಂಜಿ ಬ್ಯಾಲೆನ್ಸ್ ಇಜ್ಜಿಂದ ಅಂಡ ಇಂಚಿತನ ಪೂರ ಆಪುಂಡು. ಸೊ ಮೇಯ್ನ್ ಈ ಪ್ಲೆಸೆಂಟ್ನೆಸ್ ವಿಷಯ ಪಂಪನ ಇದರ ಕಹಿ ಅನುಭವ ಅಂತ ಪಂಪನ ವಿಷಯ ಇಂಚಿನದು ಅಂಡ ಇಂಚನೆ ಪನ್ನಡು ಇಂಚನೆ ಮಲ್ಪಡು ಬಿದೈ ನಮಕ್ ದಾಯ ಎಫೆಕ್ಟ್ ಆಪುಜ್ಜಿ ಆರ್ ನಮ್ಮ ಎಂಚ ನಮ್ಮನ್ನ ಅಂಚ ಆ ಒಂಜಿ ಮಟ್ಟಗ್ ಕೊನೋಳಿಂದಿತ್ತನ ಪನ್ಪನದಂಡ ನಮ್ಮ ಇತ್ತ ಹಠ ಯೋಗ ಅಂತ ಪಂಡರೇರು. ಹಠ ಯೋಗ ಅಂತ ಪಂಡ ಮೇನ್ ಆತಂದುವೆ ರೆಡ್ ವರ್ಡ್ಸ್ ಜೊತೆ ಸೇರ್ನು ಈ ಹಠ ಯೋಗ ಅಂತ ಮನ್ಪೊಂಡ ಒಕ್ಕ ಟ ಅಂತ ಮನ್ಪೇರೈಟ್ ನೋಂಡ ಸೂರ್ಯಗ ಒಂದು ಮನ್ಪೇರು ಅವೇ ಪಂಡ ಸೂರ್ಯ ಸನ್ ಠ ಪಂಡ ಚಂದ್ರ ಯೋಗಿಕ್ ಸೈನ್ಸ್ ದಾದ ಮನ್ಪೇರು ಪಂಡ ನಮ್ಮ ಉಲೈ ಈ ರೆಡ್ ಡೈಮೆನ್ಷನ್ಸ್ ಉಂಡದು ಮನ್ಪೇರು ನಮ್ಮ ಉಲೈ ಒಂಜಿ ಸೂರ್ಯ ಒಂಜಿ ಚಂದ್ರೆ ಅನ್ಪುನು ಈ ಒಕ್ಕ ಟ ಅಂತ ಪನ್ಪನೇನು ಬೇತೆ ಬೇತೆ ರೀತಿಯ ನಮ್ಮ ಪನೋಲಿ ಇತ್ತೆ ಮ್ಯಾಸ್ಕುಲೈನ್ ಫೆಮಿನೈನ್ ಪನ್ಪ ಅದೇ ಸ್ತ್ರೀಲಿಂಗ ಪುಲ್ಲಿಂಗ ಅಂದ್ ಪೂರ ಪನ್ಪ ಶಿವ ಶಕ್ತಿ ಪನ್ಪ ಅವೇ ಇರೆಗ್ ರೈಟ್ ಬ್ರೈನ್ ಲೆಫ್ಟ್ ಬ್ರೈನ್ ಪನ್ಪ ಪಂಡ ಈ ರೆಡ್ ಡೈಮೆನ್ಷನ್ ನಮ್ಮ ಉಳೆ ಉಂಡು ಮಾತೇನ ಉಳೆಲ್ಲ ಉಂಡು ಗುಡ್ ಬ್ಯಾಡ್ ಪೂರ. ಸೊ ಈ ಬೊಕ್ಕ ಟ ನೆತ್ತ ರೆಡ್ ಮಧ್ಯಡ್ ಏತೊಂಜಿ ಬ್ಯಾಲೆನ್ಸ್ ಕನ್ಪರೇರು ಏತೊಂಜಿ ಸ್ಟೆಬಿಲಿಟಿ ಕನ್ಪರು ಇಂದು ಡಿಸೈಡ್ ಮನ್ಪುಂಡು ಈರ್ನ ಕೆಮಿಸ್ಟ್ರಿ ಎಂಚ ಉಂಡು ಈರ್ನ ಉಳ ಎಂಚ ಉಂಡು ನಿತ್ತಿನ ವಿಷಯಗಳು ಇಂದು ಮೇನ್ ಆತ ಡಿಸೈಡ್ ಮನ್ಪುಂಡು ಮನ್ಪೇರು. ಇದು ಬ್ಯಾಲೆನ್ಸ್ ಪಂಡ ಇತ್ತೆ ಅಂಚಿನ ರಡ್ ಇಮೋಷನ್ ಪಂಡರ್ ಹಾಟ ಅವೇನು ರಡ್ಡೇನು ಬ್ಯಾಲೆನ್ಸ್ ಮಲ್ಪುನ ಅತ್ತು ಎಕ್ಕಡ್ ಪಂಡರ್ ಪ್ಲೆಸೆಂಟ್ ಅವೇನು ಜಾಸ್ತಿ ಮಲ್ಪುನ ತವೇವನಿ ಈತ ಬ್ಯಾಲೆನ್ಸ್ ಮಂತರ್ನಂಡ ಈರಿಗೆ ನ್ಯಾಚುರಲ್ ಕೆಮಿಸ್ಟ್ರಿ ಪೂರ ಒಂಜಿ ಬ್ಯಾಲೆನ್ಸ್ ಸ್ಟೇಬಲ್ ಆತಿಪ್ಪುಂಡು ಇಜ್ಜಡ ಎಂಚ ಆಪುಂಡು ಕೆಮಿಸ್ಟ್ರಿ ಅವೇ ಎಕ್ಕಡ ಪಂಡಕಲೆ ಸ್ಟೆಬಿಲಿಟಿ ಬ್ಯಾಲೆನ್ಸ್ ಇಜ್ಜಿಂಡ ದಾದ ಆಪುಂಡು ಒಳ್ಳೆ ಪಿದೇ ಏರೋ ದಾದ ಪಂಡೇರ್ ಈರ್ನು ರಬಕ್ ಈರ್ನ ಕೆಮಿಸ್ಟ್ರಿ ಚೇಂಜ್ ಆಪುಂಡು ರಬಕ್ಕ ಈರ್ಲ ಅನ್ಪ್ಲೆಸೆಂಟ್ ಆಪರ್ ಪಂಡ ರಿಯಾಕ್ಟ್ ಆಪರ್ ಇತ್ತ ಪ್ಲೆಸೆಂಟ್ ಆತ ಉಳ್ಳಾರಂದು ಇತ್ತಂಡ ಒಂತ ಸ್ಟೇಬಲ್ ಆತಿತ್ತರಂದಂಡ ಈರ್ನ ರೆಡ್ ಡೈಮೆನ್ಷನ್ ಒಂತ ಸ್ಟೇಬಲ್ ಆತ ಉಂಡುಂದಂಡ ಆ ರಿಯಾಕ್ಷನ್ ತಪ್ಪುಂಡು ಇತ್ತನ ಯು ಕ್ಯಾನ್ ರೆಸ್ಪಾಂಡ್ ಎಂಚ ಬಿಡ್ಲ ರೆಸ್ಪಾಂಡ್ ಮಾಡ್ಕೊಳ್ಳಿ ಯಾರು ಇಂಚಿನ ಬ್ಯಾಡ್ ವರ್ಡ್ ಯೂಸ್ ಮಾಡ್ತಾರೆ ಬ್ಯಾಡ್ ಕಮೆಂಟ್ ಮಾಡ್ಯಾರು ಯು ಕ್ಯಾನ್ ಈವನ್ ಸ್ಮೈಲ್ ಅಂಡ್ ರೆಸ್ಪಾನ್ಸ್ ಈರ್ನ ಕೈಟುಂಡು ಆ ರೆಸ್ಪಾನ್ಸ್ ಆವ್ರದುಂಬು ರಿಯಾಕ್ಷನ್ ಪನ್ಪೆರುದಲ್ಲೇ ಇಂದು ರೆಡ್ ಪಂಡ ಎಂಚಿನ ಪನ್ಪೇರು ರೆಸ್ಪಾನ್ಸ್ ಆರ್ ರಿಯಾಕ್ಷನ್ ಇದು ನಮ್ಮ ಕೈಟುಂಡು ಗೊತ್ತಾಂಡದು ಎಂಚಿನ ಪನ್ನಡು ಎಂಚಿನ ಟೈಪ್ ಈರೆಗ್ ಕಮೆಂಟ್ ಪಾಡು ಅಂಡ್ ಈರೆಂಚ ರಿಯಾಕ್ಟ್ ಮನ್ಪರು ಅವು ಇತ್ತೆ ಆರು ಬ್ಯಾಡ್ ಕಮೆಂಟ್ ಪಾಡ್ಯಾರು ಆರ್ನ ಉಳೈ ಅನ್ಪ್ಲೆಸೆಂಟ್ ಇತ್ತನ ಇರ್ತಾರೆ ಆರಂಚ ಉಳ್ಳರು ಅಂಡ ಈರಂಚ ಪುಡುಂದಿಜ್ಜಿ ಅಂಡ ರಿಯಾಕ್ಟ್ ಮನ್ಪಳಿ ಅತ್ತ ಪಂಡ ರೆಸ್ಪಾಂಡ್ ಮನ್ಪಳಿ ಮೇ ಬಿ ಅಕ್ಲೆ ಎಂಚ ಬೋಡ ಅಂಚ ರೆಸ್ಪಾಂಡ್ ಮನ್ಪಳಿ ಸ್ಮೈಲ್ ರೆಸ್ಪಾಂಡ್ ಮನ್ಪಳಿ ಇರೆಗ್ ಆರ್ ಆರೆಗ್ ತರಕ್ ಕುಟ್ಟದೆ ಇರೆಗ್ ಅಂಡ್ ಆರೆಗ್ ಗೊತ್ತಾಪುಂಡು ಅಂಡ ಇರೆ ಅಂಚಲ್ ಮನ್ಪಳಿ ಅಂಡ ಎಂಚಿನ ಕಾನ್ಷಿಯಸ್ಲಿ ಆರ್ ರೆಸ್ಪಾಂಡಿಂಗ್ ಮನ್ಪ ನಾಟ್ ಅನ್ಕಾನ್ಷಿಯಸ್ಲಿ ರಿಯಾಕ್ಟ್ ಮಂತಿರ್ದಂಡ ಅವೊಂಥರ ಅನ್ಕಾನ್ಷಿಯಸ್ ಕಂಪಲ್ಸಿವ್ ರಿಯಾಕ್ಷನ್ ಬಂತು ನಮ್ಮ ಕಂಪಲ್ಸಿವ್ ಆತ ರಿಯಾಕ್ಟ್ ಮಾಡ್ತಂಡ ಅವು ನಮಗೆ ಹಾರ್ಮೋ ಆ ಕಂಪಲ್ಸಿವ್ ರಿಯಾಕ್ಷನ್ ದಾಯ ಆಪುಂದಂಡ ಮೇನ್ ಬೇಸಿಕಲಿ ನಮ್ಮೊಳ ಒಂಜಿ ಇಂಚಿನ ಸ್ಟೆಬಿಲಿಟಿ ಬ್ಯಾಲೆನ್ಸ್ ಇಜ್ಜೆ ಅಂತಲೇ ಹೇಳ್ತಾರೆ. ಸೊ ಈ ಟ ಒಂದು ರೆಡ್ ಇಡ್ಲ ನಮ್ಮ ಒಂಜಿ ಬ್ಯಾಲೆನ್ಸ್ ಕಾಣವರ ನಮಗೆ ಸಾಧ್ಯವಾನಂದ ಒಂಜಿ ಬೇಸಿಕ್ ಲೆವೆಲ್ಡ್ ಈರೆಗ್ ಅವು ಗೊತ್ತಾಪುಂಡು ಇದು ಎಂಕ್ ಪೂರ ಒಂಜಿ 7 ವರ್ಷ ಉಂಡು ಏತೋ ಅನುಭವ ಘಟನೆಗಳು ಆತುಂಡು ಈತ ಯೋಗ ಬತ್ತಿ ಹೊಕ್ಕಲ್ಲ ಏತೋ ಅನ್ಪ್ಲೆಸೆಂಟ್ ಸಿಚುವೇಶನ್ಸ್ ಪೂರ ಇತ್ತಂಡು ಪಿದೆಯಿಲ್ಲ ಅವು ಎಂಚ ಇನ್ನು ಬಂಡ ದುಂಬು ಬ್ರಾಂಡೆ ಎಲ್ಲ ಮೇ ಬಿ ಗೊತ್ತಿಜ್ಜಿ ಉಂಡ ಹಾಕುತ್ತವೆ ಪೆಟ್ಟು ಹೊಡೆದ್ವೆ ಜಡ ನಿರ್ತವೆ ಅಂಚೆ ಇತ್ತೇನು ದುಂಬು ಉಂಡ ಏನು ಯೋಗ ಬರ್ಪಣೆಗೆ ದುಂಬು ಅಂಚನೆ ಇತ್ತೇನು
ಆ್ಯಂಡ್ ಇಂಕ್ ಕ್ಲಿಯರ್ ಡಿಫ್ರೆನ್ಸ್ ಗೊತ್ತಾಗ್ಬಿಂಡವು ಎಂಚ ಅವೇ ಆ ರೆಸ್ಪಾನ್ಸ್ ಎಗೇನ್ಸ್ಟ್ ರಿಯಾಕ್ಷನ್ ಎಗೇನ್ಸ್ಟ್ ರೆಸ್ಪಾನ್ಸ್ ಇತ್ತಿನ ಒಂಜಿಂದು ಉಂಡತೆ ಇರ್ಪಂಡಂಜನೆ ಅವು ಈ ಹಠ ಯೋಗಟ್. ಸೊ ಈ ಹಠ ಯೋಗ ಅಂದ್ಪಂಡ ಸೈಂಟಿಫಿಕಲಿ ಡಿರೈವ್ಡ್ ಪ್ರಾಸೆಸ್ ವೇರ್ ನಮ್ಮಡಿತ್ತಿನ ಈ ಬೊಕ್ಕ ಐನ ಬ್ಯಾಲೆನ್ಸ್ ಮನ್ಪೆರ ಐಟ್ ಒಂಜಿ ಪ್ಲೆಸೆಂಟ್ನೆಸ್ ಕನವರೆತ್ತಿನ ಒಂಜಿ ಎಫರ್ಟ್ ಐಕ್ ಆತರ ಕೆಲವು ಪ್ರಾಕ್ಟೀಸಸ್ ಡಿರೈವ್ ಮಲ್ತು ಕೊಡ್ತಾರೆ ನಮಕ್ ಡಿಸೈನ್ ಮಾಡ್ತಾ ಕೊಡ್ತಾರೆ. ಆ್ಯಂಡ್ ಜನರಲಿ ನಮ್ಮ ಯೋಗ ಅಂದ್ ಪಂಪಿನೇ ಒಂದುವೆ ಯೋಗ ಅಂದ್ಪಂಟ ಮಾತ್ರ ರೆಗ್ಲ ಪ್ರಾಕ್ಟೀಸ್ ಯೋಗ ಅಭ್ಯಾಸಗಳು ಒಂದು ಲೆಕ್ಕ. ಯೋಗ ಪ್ರಾಕ್ಟೀಸಸ್ ಆರ್ ಜಸ್ಟ್ ಮೆಥಡ್ಸ್ ಟೂಲ್ಸ್ ಮನೊಳ್ಳಿ ಅಲ್ಟಿಮೇಟ್ಲಿ ದಾದ ಇರಗೆ ಪ್ಲೆಸೆಂಟ್ನೆಸ್ ಓಡು ಆ್ಯಂಡ್ ಪ್ಲೆಸೆಂಟ್ನೆಸ್ ಅಂಚನೆ ತಿಕ್ಕುಜಿ ಐಕ್ ಕೆಲವೊಂದು ಸೈಂಟಿಫಿಕಲಿ ಶಾಸ್ತ್ರೀಯವಾದ ಡಿಸೈನ್ ಮಂತ ಕೊಡ್ತಾನೆ ಕೆಲವು ಟೂಲ್ಸ್ ಉಂಡು. ಈ ಇಂಚ ಮಲ್ತಂಡ ಇಂಚ ಆಪುಂಡು. ಸೊ ಅವು ನಮ್ಮ ಮಲ್ತೊಂದು ಪೋಯಿಂದಂಡ ಒನ್ಸ್ ಅಗೇನ್ ಇರು ಬಿಲೀಫ್ ಈರೆಗ್ ಪಂಡ ಯೋಗಡ್ ನಂಬಿಕೆ ಉಂಡ ಇಜ್ಜ ಈರು ಐತ ಬಗ್ಗೆ ಪಂಡ ಎಂಚಿನ ಈ ಅವರ ಒಂದು ಆಪುಜಿ ಮ್ಯಾಟ್ರ್ ಆಪುಜಿಂದು ಇದು ಹೆಂಗೆ ಒಂಜಿ ಕೇಂದ್ರ ಉಂಡು ಇತ್ತೆ ಈರು ದಾದ ಒಂದು ಪನೊಂದುಲ್ಲರ್ ಯೋಗದ ಬಗ್ಗೆ ದೆರ್ ಆರ್ ಮಾಸಸ್ ಇತ್ತೆ ಆತ ನನ್ನ ಪಾಪ್ಯುಲರ್ ಇಜ್ಜತೆ ದಿಸ್ ಪ್ರಾಕ್ಟೀಸ್ ಇತ್ತೆ ಒಂಜಿ ಸೆಕ್ಷನ್ ಆಫ್ ದ ಪೀಪಲ್ ಆರ್ ಆಕ್ಟಿವ್ಲಿ ಪ್ರಾಕ್ಟೀಸಿಂಗ್ ಯೋಗ ಇತ್ತೆ ಈರು ಪಂಡರ ಅವು ಅಂಚಿನ ಪೂರ ಎಫೆಕ್ಟ್ ಆಪುಜಿ ಪಿದಾಯ್ದ ಇತ್ತೆ ಏರಂಡದಾದ ಪಂಡಲ ಯು ಮೈಟ್ ನಾಟ್ ಬಿ hanging out, doing loose talks because you will not be interested ಅಂಚಿನ ಟಾಪಿಕ್ಸ್ ಬಿಕಾಸ್ ಈರೆಗ ಆಪುಂಡು ಎನ್ನ ಲೈಫ್ ನನ್ನ ಬೇತೆ ಒಂಚೂರು ಮಿತ್ತು ಪೋಡು ಕ್ವಾಲಿಟಿ ಆಫ್ ಲೈಫ್ ಶುಡ್ ಇಂಪ್ರೂವ್ ಅಂಚಿನ ಆ ಪ್ರೋಸೆಸ್ಡ್ ಜನಕ್ಲೆ ಐಸೋಲೇಟ್ ಆಪ್ಚಾರ ಒಂಜಿ ಮಾಸಡ್ದು ಸಪ್ರೇಟ್ ಆದ ಡೋಂಟ್ ದೇ ಫೀಲ್ ಐಸೋಲೇಟೆಡ್ ಆರ್ ಲೋನ್ಲಿ. ಅವು ದಾಯಬಣ್ಣಂಡ ಇದು ನಮಗೆ ಕೆಲವೊಂದು ಈ ನೆತ್ತ ವಿಷಯ ಗೊತ್ತಿಜ್ಜಂತ ಅವರ ಕೆಲವು ಜನ ಐಸೋಲೇಟೆಡ್ ಅಂತ ಫೀಲ್ ಆಪರು. ಸಿಂಪಲ್ ಫಾರ್ ಎಕ್ಸಾಂಪಲ್ ಕಾಲೇಜಲ್ಲಿ ಬರೋ ನಾವು ಕಲ್ತೊಂದಿಪ್ಪನ ಟೈಮ್ ಬರ ಕೆಲವರು ಪಾರ್ಟಿನ ಹೊಂಟು ಹೋಗ್ಪರು ಒಂಜಿ ಗ್ರೂಪ್ ಆಫ್ ಸ್ಟೂಡೆಂಟ್ಸ್ ಫ್ರೆಂಡ್ಸ್ ಜಾಸ್ತಿ ಜನ ದಾಯಿಗೆ ನಾವು ಪೋಪಂದ ಒಟ್ಟಿಗೆ ಪೋಪಂದ ಸೊ ದಟ್ ಎಂಕ್ ಬಣ್ಣ ಸಪ್ರೇಟ್ ಆತ ಒಂದು ಬರ್ರವಲ್ಲಿ ಬಣ್ಣ ಆ ಒಂಜಿ ಲೋನ್ಲಿನೆಸ್ ಅಂದಿತ್ತನ ಬರ್ರವಲ್ಲಿ ಐಕ್ ಆ ಥರ ಎಲ್ಲ ಕಂಪನಿ ವರ್ಕ್ ಅಂದಿತ್ತನ ಅಂದಿಟ್ಟು ಪೋಪ ಇಜ್ಜಡ ಪೋಯ್ ಜಡ ಫ್ರೆಂಡ್ಸ್ ಅದಾದ ಅನ್ಪೇರು ಗಾಂಧಿ ಮಾರ್ಯ ಗಾಂಧಿ ಮಾರ್ಯ ಅಂತ ಅನ್ಪೇರು ಅವು ಪನ್ನಾಗ ನಮಕ್ ಫೀಲ್ ಆಪುಂಡು. ಆ್ಯಂಡ್ ಈರೆಗ್ ಅವೇ ಬನ್ನಿ ಈರೆಗ್ ಅವರ ಪಂಡನ್ನ ಅನ್ಲ ಈರೆಗೆ ಎಫೆಕ್ಟ್ ಆಪುಜಿಂದಿಪ್ಲೆ ಫಾರ್ ಎಕ್ಸಾಂಪಲ್ ಎನ್ನ ಬೇಕಿಸ್ದಿಪ್ಲೆ ಏನ್ ದಾಯ ಯೋಗ ಬತ್ತೆ ಅಂದ್ ಐತೆ ಇರ್ಪ ನೋಡು ದಯಪಂಡ ಇಂಕ್ಲೆಗ್ ಮೇರ್ ಬಿಫೋರ್ಲ ದಾದ ಅಂದ್ ಜನಕ್ಲೆ ಗೊತ್ತಾವಡು ಸೊ ಯು ಗಿವ್ ಅ ಲೀಡ್ ಟು ದಿಸ್. ಇದು ಎನ್ನೋ ಎಕ್ಸಾಂಪಲ್ ಪನ್ಪಂಡ ಏನು ಒಂಜಿ ಮೆಕ್ಯಾನಿಕಲ್ ಇಂಜಿನಿಯರ್ ಅದನ್ನದೇ ನಿಟ್ಟೆಡ್ ಕಲ್ತೇನೆ 2003 ಬ್ಯಾಚ್ 2003 ಪಾಸ್ಟ್ ಔಟ್ ಬ್ಯಾಚ್ ಇದು ಏನು ನಿಟ್ಟೆಗೆ ಪೋನಾಗಲಾತೆ ಫುಲ್ಲು ಗಾಂಧಿ ಫಸ್ಟ್ ಪೋನಾಗ ಫುಲ್ ಗಾಂಧಿ ಅಲ್ಲ ಬಜಿ ಓದುನು ಇಂಚ ಖಾಲಿ ಆ್ಯಂಡ್ ಅಲ್ಪ ಐತೆ ಒಂಜಿ ವಾತಾವರಣ ಸ್ಟೂಡೆಂಟ್ಸ್ ಎಂಗ್ಲ ಫ್ರೆಂಡ್ಸ್ ಅಂದು ಬರಾನಾಗ ಹಾಸ್ಟೆಲ್ ಲೈಫ್ ಗೊತ್ತು ಮಾತಾಡಿಲ್ಲ ಇಂಚ ಜಾಸ್ತಿ ಇಪ್ಪುಂಡು ಹಾಸ್ಟೆಲ್ ಲೈಫ್ ಅಂದು ಇದು ನಮ್ಮ ಇಟ್ಟು ಪೋಯ್ಜಿಂಡ ಒನ್ಸ್ ಅಗೇನ್ ಇಂಚನೆ ಐಸೋಲೇಟ್ ಆಪ ಅಂದು ಇತ್ತನ ಅದಾಗ ಇತ್ತಂಡು ಎಂಕ್ಲ ಅಂದದ ಎಂಕ ಅಂತ ಲೋನ್ಲಿ ಫೀಲ್ ಆಪುಂಡು ಎಂಕ್ಲ ಅಂಚೆ ಇತ್ತದ ಎಲ್ಲ ಪೋವಂದಿತ್ತೆ ಅಗ್ನೊಟ್ಟಿಗೆ ಪಾರ್ಟಿ ಪೋವಂದಿತ್ತೆ ಅಭ್ಯಾಸಗಳು ಸ್ಟಾರ್ಟ್ ಮಾಡಿದೆ. ಆ್ಯಂಡ್ ಈರೆಗ್ ಬೊಕ್ಕದ ಎಂಚ ಅನ್ಪಂಡ ಈ ಅಭ್ಯಾಸ ಅನ್ಪನ್ಪಿನು ಎಡಿಕ್ಷನ್ ಲೆವೆಲ್ಗೆ ಹೋಗ್ಕೊಂಡು ಎಂಚನೇ ಪೋ ಮೇ ಬಿ ಇಟ್ ಈಸ್ ಅ ಸ್ಮೋಕಿಂಗ್ ಆರ್ ಡ್ರಿಂಕಿಂಗ್ ವಾಟ್ ಎವರ್ ಇಟ್ ಇಸ್. ಆ್ಯಂಡ್ ಎಟ್ ಒನ್ ಸ್ಟೇಜ್ ಈರೆಗ ಅವು ಬುಡ್ರು ಮಂಡಲ ಈರೆಗ್ ಬಿಡ್ರ ಆಪುಜಿ ಅದಣ್ಣದೆ. ಆ್ಯಂಡ್ ಈರೆಗ್ ಪೂರ ಈರು ಒಂಜಿ ಕಾಲಟ ಪೂರ ಮಲ್ತುಂತಾರೆ ಪೂರ ಅವನುಂಡು ಆ್ಯಂಡ್ ಇಂದು ಪೂರ ಇಪ್ಪುನಗಲ ಈರೆಗ್ ಈರ್ನ ಕ್ವಾಲಿಟಿ ಆಫ್ ಲೈಫ್ ಫಾರ್ ಎಕ್ಸಾಂಪಲ್ ಎಕ್ಕಡ ಪನ್ಲಕ ಸ್ಟಾರ್ಟಿಂಗ್ ಐಕೆ ಬರ್ಪೆನ್ ಕಹಿ ಸಿಹಿ ಈರೆಗ್ ಪೂರ ಮಲ್ತೊಂದುಳ್ಳಾರು ದಾಯ ಒಂಜಿ ಈತ ಪಾರ್ಟಿ ಪೋಪುನ್ ದಾಯ ಬನ್ಲೆ ಗಮ್ಮತ್ ಮಲ್ಪುಡು ಆ್ಯಂಡ್ ಪಿದೇ ಬತ್ತಿ ಒಕ್ಕ ಐತಾತ್ ಒಂದು ದಾಲ ಈರೆಗ್
ಅನುಭವ ಉಂಡು ಎಂಕೆ ಎಡ್ಡೆ ಅನುಭವ ಉಂಡು ಪಾಟಿ ಮಲ್ತು ಬತ್ತಿ ಹೋಗ 2 ದಿನ ಇರಗೆ ತರೆದೇರ್ಪರ ಬಣ್ಣ ಅಂಚೆ ಬರ ಉಪ್ಪುಂಡು ಅದೇ ಅವು ಎಂಕ್ ಒಂಥರ ಕಹಿ ಸಿಹಿ ಅನುಭವ ಆ ಒಂದು ಇಜ್ಜಂಡು ಎಂಕ್ ಅಂಡ್ ಅದಕ್ಕೇನು ಪೋಂದಿತ್ತೇನೆ ದಾಯಿಗೆ ಬಿಕಾಸ್ ಈ ಲೋನ್ಲಿನೆಸ್ ಅವಾಯ್ಡ್ಮೆಂಟ್ ಪೆರ ಅಂತ ಪೋಂದಿತ್ತೇನೆ ಅಂಡ್ ಒಂಜಿ ಮಂಚ ಪೋದುಬೋದು ಇರೆಗ ಅವು ಎಡಿಕ್ಷನ್ ಆಪುಂಡು ಒಂಜಿ ಸ್ಟೇಜ್ಡ್ ಬೊಕ್ಕೆನ್ ಒಂಜಿ ಪಂಡ ಅವೇ ಇತ ಅವಾಂಡ್ ಕಾಲೇಜ್ ಆಂಡ್ ಪಿದೇ ಪೋಯರು ಮೆಕ್ಯಾನಿಕಲ್ ಇಂಜಿನಿಯರಿಂಗ್ ಪಿದೇ ಬತ್ತಿ ಬೊಕ್ಕ ಜಾಬ್ ಪೂರ ತಿಕ್ಕೊಂಡು ದಾಯ ನಮ್ಮ ಕಾಲೇಜ್ ಪೋಪ್ನಿ ಫಸ್ಟ್ ದುಂಬುಡು ತಿಂಚೆ ಕಾಲೇಜ್ ಪೋಡು ಜಡ ಒಂಜಿ ಮಲ್ಪೊಡು ದಾಯ ಪನ್ಪಂಡ ಒಂಜಿ ಎಡ್ಡೆ ಕಂಪನಿ ಜಾಬ್ ತಿಕ್ಕೊಡು ಎಡ್ಡೆ ಸ್ಯಾಲ್ರಿ ತಿಕ್ಕೊಡು ಲೈಫ್ ಸೆಟ್ಲ್ ಆಂಡ್ ಪನ್ಪನ್ ದುಂಬುಡ್ದ ದೂರ ಇತ್ತಲಂಚನೆವು ಎಂಕ ಪೂರ ಆಂಡ್ ಜಾಬ್ ತಿಕ್ಕಂಡು ಒಂದು ಎಡ್ಡೆ ಕಂಪನಿ ತಿಕ್ಕಂಡು ಬೀಯಿಂಗ್ ಎ ಮೆಕ್ಯಾನಿಕಲ್ ಇಂಜಿನಿಯರ್ ಎಂಗೆ ಟೊಯೋಟಾ ಅಂದಿತ್ತನ ಆಟೋಮೊಬೈಲ್ ಜಾಯಿಂಟ್ ಟೊಯೋಟಾ ಐಟ್ ಬೇಲೆ ಮಲ್ತೇನೆ 10 ವರ್ಷ ಐಟ್ ಫಸ್ಟ್ ತಿಕ್ಕನಾಗಲ್ಲ ದ್ಯಾಟ್ ವಾಸ್ ಮೈ ಡ್ರೀಮ್ ಸೊ ಇರು ಟೊಯೋಟಾ ಅಂಚಿತ್ತು ಒಂಜಿ ಕಂಪನಿ ತಿಕ್ಕದು ಜಪಾನ್ ಬರಬೋದು ಒಂಜಾರು ವರ್ಷ ಸ್ವಲ್ಪ ಇತ್ತದು ಜಪಾನ್ ಡಿಪ್ಪನಾಗ ಇರು ಪಾರ್ಟಿ പോകുന്നുള്ളാറ് ಜಪಾನ್ ಪಾರ್ಟಿ ಬಂದಾಗ ಡಬಲ್ ಬೊಣನ್ಸ್ ಆತ ಇರಗೆ ಫಸ್ಟ್ ಆಫ್ ಆಲ್ ಪಾರ್ಟಿ ಇಸ್ ಬೊಣನ್ಸ ಅವಳು ಜಪಾನ್ ಇಜ್ಜಡ ಪುನಃ ಬೇತೆ ರಾಜ್ಯಗಳು ಹೋತು ಇರು ಪಾರ್ಟಿ ಮಲ್ಪುರ ಉಂಡ ಗಮ್ಮತ್ತದ ಪೀಕ್ ಒಂದು ಲೆಕ್ಕ ಆ್ಯಂಡ್ ಎಂಕ ಅಲ್ಪ ದಾಯ ಗೊತ್ತಿಜ್ಜಿ ಎಂಕ್ ಮಂಡೆ ಏಪಲಾಂಚನೆ ಕಿರಿಗಿರಿ ಯಾವಂದಿತ್ತನ ಅಲ್ಪ ಜಪಾನ್ ಪಾರ್ಟಿ ಮಲ್ಪನಾಗ ಜಪಾನ್ ತಿರ್ಗೆರೆ ಪೋನಾಗ ಎಂಗೆ ಅಲ್ಪ ಆ್ಯಕ್ಚುಲಿ ಯೋಚನೆ ಸ್ಟಾರ್ಟ್ ಆಯ್ನಿ ಬಟ್ ನಮ್ಮ ಎಲ್ಲೆಡ್ದಿಂಚಿ ತಂಜಿ ಎಡ್ಡೆ ಬೇಲೆ ತಿಕ್ಕೊಡು ಎಡ್ಡೆ ಸಂಬಳ ಇತ್ತಿನ ಕಂಪನಿ ಜಾಬ್ ಜಾಯ್ನ್ ಆವಡು ಪೂರ ಇಂಚನೆ ಮಾತು ಪೂರ ಉಂಡು ಇತ್ತೆ ಇದು ಪೂರ ಇತ್ತದು ಅವಳ ಎಂಕ್ಲ ಪೀಕ್ ಇಡುಲ್ಲ ಜಪಾನ್ ಉಳ್ಳ ಒಂಜಿ ಎಡ್ಡೆ ನೆಟ್ಟು ಕುಲ್ಲೋದುಲ್ಲ 3 ಮಂಡೆ ಹಾಳ ಒಂದು ಬಂಡ ಒಂದು ವಿಪರ್ಯಾಸ ಆತ ಒಂದು ಈ ಒಂಜಿ ಸ್ಟೇಜಿಗೆ ಬರೀರ್ನ ಏನು ಈತ ಪೂರ ಮಲ್ತೀನಿ ಒಂಜಿ ಥಾಟ್ ಬತ್ತನಲ್ಪ ಬಣ್ಣ ಪೂರ ಉಂಡೆ ಇಡ ಕಾಸುಂಡು ಗಾಡಿ ಉಂಡು ಎಡ್ಡೆ ಕಂಪನಿ ಉಂಡು ಮಾತೆಡ್ಡೆ ಉಂಡು ಮಾತ ಅಂಡ್ ಮಂಡೆ ಮಾತ್ರ ಗಿರಿ ನಿಪುಂಡೆ ಪೀಸ್ ಇಜ್ಜಿಂದ ಪೀಸ್ ಇಜ್ಜೆ ನೆಮ್ಮದಿ ಇಜ್ಜಿ ದಾದನ ಒಂಜಿ ಡಿಸ್ಟರ್ಬೆನ್ಸ್ ಇರೆಗ್ ಮಾತ ಇತ್ತು ಪಂಡ ಈ ಒಂಜಿ ಸ್ಟೇಜ್ ಇಡು ಎಂಕ ಅವು ಅಂತೆ ಅಲ್ಪ ತೆಳಿಪೊಡ ಬುಲ್ಪೊಡ ಅಂದು ಗೊತ್ತಾಪುಜಿ ಆ ಒಂಜಿ ಸ್ಟೇಜ್ ಇರುತ್ತೇನೆ ಪಂಡ ಐತೆ ಅವೇ ಒನ್ನಿ ಈತ ಗಮ್ಮತ್ತುಂಡು ಅಂಡ್ ಅವಲೈ ದಾದನ ಒಂಜಿ ಅನ್ಫುಲ್ಫಿಲ್ಡ್ ಮನೊಳ್ಳಿ ಒಂಜಿ ವಾಯ್ಡ್ ಫೀಲ್ ಅಂದು ಮಾತೊಳ್ಳೇರು ಫ್ಯಾಮಿಲಿ ಉಂಡು ಸೂಪರ್ ನೈಸ್ ಫ್ಯಾಮಿಲಿ ಜೋಕ್ಲು ಪೂರ ಉಳ್ಳ ಎಂಕ್ಲು ಜಪಾನ್ಡೆ ಉಳ್ಳ ಅಲ್ಪ ಕುಲನಾಗ ಇಂಚ ಬರೋಡುಂದಂಡ ಐ ಥಾಟ್ ದೆರ್ ಇಸ್ ಸಮಥಿಂಗ್ ವಿಚ್ ಇಸ್ ಬಾದರಿಂಗ್ ನಿತ್ತಿನ ನೆಟ್ ಆ್ಯಂಡ್ ಎನ್ನ ಫಿಸಿಕಲ್ ಬಾಡಿ ಲಾಂಚನೆ ಎಂದು ಒಂದಿತ್ತುಂಡು 75 ಹಿಡಿದು ಆಲ್ಮೋಸ್ಟ್ 95 100 ಕಿಲೋ ಮುಟ ಕೈತಲ್ ಬಂದಿತ್ತುಂಡು ಇದನ್ನ ಸ್ಪ್ಯಾನ್ ಆಫ್ ಆಲ್ಮೋಸ್ಟ್ 2 years ಸೊ ಇಂಚ ಮೂರು ಇಪ್ಪನಾಗ ಮಾತಾಡಿಟ್ಲ ಎಂಕ್ ಒಂಥರ ಪಣ ದಿಸ್ ಇಸ್ ನಾಟ್ ಗೋಯಿಂಗ್ ಇನ್ ದ ರೈಟ್ ಡೈರೆಕ್ಷನ್ ಇತ್ತು ನಂಗೆ ಫೀಲ್ ಬರ ಸ್ಟಾರ್ಟ್ ಆದಿತ್ತುಂಡು ಫಿಸಿಕಲ್ ಬಾಡಿ ಮೈಂಡ್ ಈವನ್ ಎಮೋಷನ್ಸ್ ಜಪಾನ್ ಪಿರ ಬೆಂಗಳೂರು ಬತ್ತದು ಟ್ರಾಫಿಕ್ ಊರ ಇರೋ ತಿಗದು ಊರ ಇರಂಡ ರೋಡ್ ರೇಜ್ ಅಂತ ಅನ್ಪಿರ್ತಲೆ ಅವ್ರು ಆವಂದಿತ್ತು ನೆನಡ ಪಿದೇ ಹೋಪ್ನು ಈ ಥರಗಳು ಬರೋ ನೇರ್ಪನು ಮೇ ಬಿ ಅಂಚ ಬರೋ ಮಸ್ತ್ ಆತಿತ್ತುಂಡು ಇನ್ಸಿಡೆನ್ಸ್ ಆತುಂಡು ಆಂಡ ಅಂಚ ಬರೋ ಇಜ್ಜಾಂಡು ದುಂಬು ಒಂದು ವರ್ಷಕ್ಕೆ ದುಂಬು ಊರ ಅಂಚ ಇಜ್ಜಾಂಡು ಇತ್ತ ಫಿಸಿಕಲ್ ಇಂಚ ಒಂದು ಓವರ್ ವೆಯ್ಟ್ ಪೋಪನ ಆವಡು ಎಲ್ಲ ಒಂದು ಆವಡು ಸೊ ಇಂಚ ಊರು ಇಪ್ಪನಾಗ ಡೆಫಿನೆಟ್ಲಿ ಐ ಥಾಟ್ ದಿಸ್ ಇಸ್ ಹೆಡ್ಡಿಂಗ್ ಸಮ್ವೇರ್ ಇನ್ ದ ರಾಂಗ್ ಡೈರೆಕ್ಷನ್ ನಿತ್ತನೊಂಜಿ ಎಂಕೆ ಫೀಲ್ ಆವ್ರು ಬಿದಾರಲ್ಲ ಖಾಲಿ ಫಿಸಿಕಲ್ ಮಾತ್ರ ಅಂಡ ಎಂಕೆ ಓಕೆ ಐ ಕ್ಯಾನ್ ಅಂಡರ್ಸ್ಟ್ಯಾಂಡ್ ಫಿಸಿಕಲ್ ಮಾತ್ರ ಆತು ಮೆಂಟಲಿ ಆಲ್ಸೋ ಯು ಆರ್ ಗೆಟಿಂಗ್ ಸಮ್ ಕೈಂಡ್ ಆಫ್ ಎವ್ರಿಥಿಂಗ್ ಇಸ್ ಓಕೆ ಇಟ್ ಈಸ್ ನಾಟ್ ಅಬೌಟ್ ಜಾಬ್ ಇಟ್ ಈಸ್ ನಾಟ್ ಅಬೌಟ್ ಫ್ಯಾಮಿಲಿ ಎವ್ರಿಥಿಂಗ್ ಇಸ್ ಪರ್ಫೆಕ್ಟ್ಲಿ ಫೈನ್ ಇನ್ ದ ಔಟ್ಸೈಡ್ಸ್ ಅಂಡ ಇಂಚ ಬರೋ ಇತ್ತನಾಗ ನಮಗೆ ಎಡ್ಡೆ ಆವಡ ಆತ ಸೊ there was some kind of void. So then I thought ಆ ಒಂಜಿ ಸ್ಟೇಜ್ ಇಪ್ಪನಾಗ ಎಂಕ್ ಅಂತ ಎಂದು ಆಂಡು ಪಂಡ ನೆಕ್ಕದ ಅದನ್ನು ಒಂಜಿ ಮನ್ಪೊಡಿತ್ತೆ ಇಜ್ಜಡ ಓಳಾಂಡ್ ಒಂಜಿ 2 ವರ್ಷ ಹೋತು ಆಕ್ಸಿಡೆಂಟ್ ಆತ ಕ್ರಾಶ್ ಆಪುಂಡು ಮೆಂಟಲಿ ಇಪ್ಪು ಫಿಸಿಕಲಿ ಇಪ್ಪು ಜಡ ಎಮೋಷನಲ್ ಇಪ್ಪು ಕ್ರಾಶ್ ಆಪುಂಡು ಅಂಡ್ ಎಂಕ ಅವು ಆವ್ರು ಎಷ್ಟೈಜಿ
ಸೊ ಐ ಸ್ಟಾರ್ಟೆಡ್ ಲುಕಿಂಗ್ ಫಾರ್ ಸೊಲ್ಯೂಷನ್. ಯಾಕಂದ್ರೆ ನೀವು ಪರಿಹಾರ ಕೊಡತ್ತೆ ಸಮಸ್ಯೆ ಇಂಚಿನಂದು ಗೊತ್ತುಂಡು ಹೆಂಗೆ ಮಾತ ಇತ್ತತ್ಲಂದು ಅಂತ ಡಿಸ್ಟರ್ಬೆನ್ಸ್ ಆವೊಂದುಂಡು ಬಂಡ ಸಮಸ್ಯೆ ಉಂಡು ಗೊತ್ತುಂಡು ಪರಿಹಾರ ಕೊಡು ಹೆಂಗೆ ಸಮಾಧಾನ ಪಡಿಸಿ. ಕೆಲವರು ಸಮಾಧಾನ ಮನ್ಪೇರ ಬತ್ತೇರು ಯಾವ ಮನ್ಪುಲ ಆಡೆ ಪೋಲ ಈಡೆ ಪೋಲ ಸಮಾಧಾನ ಮನ್ಪೇರ ಕೆಲವು ಜನ ಉಳ್ಳೇರು ಏನು ಮಾಡಿ ಹೆಂಗೆ ಸಮಾಧಾನ ಪಡಿಸಿ ಹೆಂಗೆ ಪರಿಹಾರ ಕೊಡು ಬಂದೆ ನಾನು ಸಮಾಧಾನ ಅಂಡ ಇರಿಗೆ ಸೊಲೇಸ್ ಅವು ಇರಿಗೆ ಒಂತೆ ಪೊರ್ತಿಗೆ ಉಪ್ಪುಂಡು ಸಮಾಧಾನ ಅಂಡ ಇರು ಪಿರ ಹಿಡಿದು ಪಿದೇವನ್ನಾಗ ಅವೇ ರಾಮಾಯಣ ಎಣ್ಣೆ ಮಾಡ್ಲಾಗ ಒಂತೆ ಹೊರ್ತಿಗೆ ಇರು ಒಂತೆ ಬೇತ ಜೋಂಡಿಪ್ಪರು ಅವರವರ ಒಂದು ಸೆಟ್ಲಾನಾಗ ಅವೇ ರಾಮಾಯಣ ಇರಿಗೆ. ಸೊ ಏನು ಅಂಚ ಒಂತೆ ಸೊಲ್ಯೂಷನ್ ನಾಡೊಂದು ಪಿದಾರ್ನಾಗ ಅದಕ್ಕೆ ಆಲ್ಮೋಸ್ಟ್ 10-15 ವರ್ಷ ಆದಿತ್ತಂಡೆ ನಾ ಕಾರ್ಪೊರೇಟ್ ಲೈಫ್ಡ್ ಆದಿತ್ತಂಡು. ಕಾರ್ಪೊರೇಟೆಡ್ ಮಸ್ತ್ ಗಮ್ಮತ್ತೆ ನೈಟ್ ಪಾತ್ರೆಜಿ ಅನ್ಯದ ಒನ್ಸ್ ಅಗೇನ್ ಏನು ಇತ್ತಲ್ಲ ಒಂದೊಂದಿಲ್ಲ. ಇಟ್ ಈಸ್ ನಾಟ್ ಬಿಕಾಸ್ ಆಫ್ ಸ್ಟ್ರೆಸ್ ವರ್ಕ್ ಸ್ಟ್ರೆಸ್ ಆವಿಡದು ಆಲೇಜಿ ಎಂಕ್ ಏನು ಎಂಜಾಯ್ ಮಾಡ್ತಂತ ಆತ ಎಲ್ಲ ಅಂದ್ಮಲ್ತ ಇಜ್ಜಂಡು ಅಂಚೆತ್ತ ನಾವು ಬೇಡ ಬೇಲೆಲ್ಲ ಎವ್ರಿಥಿಂಗ್ ಇನ್ ಟರ್ಮ್ಸ್ ಆಫ್ ಪ್ರಮೋಷನ್ಸ್ ಇಪ್ಪು ಮಾತಲ್ಲ ಎಡ್ಡೆ ನೆಟ್ಟೆ ಬಂದಿತ್ತು ಎಂಕ್ ಈವನ್ ಪರ್ಸನಲ್ ಲೈಫ್ ಆ್ಯಂಡ್ ಅವೇ ಅವು ವಿಷಯದಾದನ್ನು ಗೊತ್ತಿಜ್ಜಂದೆ ಇಂಚ ಪುರಾನಾಗ ಒಳೊಂಜಿ ದಾದನು ಸಮಥಿಂಗ್ ಈಸ್ ದೇರ್ ನಿತ್ತನೊಂಜಿ ಬರ್ಪುಂಡು ಏನು ಅಂಚ ಸೊಲ್ಯೂಷನ್ ನಾಡೊಂದು ಬಿದಾಡ್ನಿ ದಾದೊಂದು ಅದಾಗ ನಮಕ್ ತುಂಬ ರೇಂಜಿನ ಒಳ್ಳೆ ಸರ್ಚ್ ಎಂಜಿನ್ ಬಂದು ನಮಕ್ ಗೂಗ್ಲೆ ನಮಕ್ ಇತ್ತದಲ್ಲಕ್ಕೆ ಚಾಟ್ GPT ಇಜ್ಜಾದಾಗ ಐ ಆಮ್ ಟಾಕಿಂಗ್ ಅಬೌಟ್ 2013 ಗೂಗಲ್ ಊರ ಮಲ್ಪನಾಗ ಬಂಡ ಇಂಚ ಒಂತೆ ಸ್ಟ್ರೆಸ್ ಪಿದೆ ಬರೋಡು ಇಂಚ ಓವರ್ ವೆಯ್ಟ್ ಉಂಡು ದಾದ ಪಿದೆ ಬರೋಡು ಮತ್ತೆ ಒಂಜಿ ಒಂತಾಯ್ತು ಆನ್ಸರ್ದಲ್ಲಕ ಬರೋದಿತ್ತನೆ ಯು ಜಸ್ಟ್ ಡೂ ಯೋಗ. ಆ ಯೋಗ ಅಂದಿತ್ತಿನ ವರ್ಡ್ ಏನೋದಿತ್ತ ತುಂಬು ಆ್ಯಂಡ್ ಆ್ಯಸ್ ಅ ಸೊಲ್ಯೂಷನ್ದೆಲ್ಲ ಕೈಟು ಬರೋ ವಿಧಾಂಡು ಬೇತೆ ಕೆಲವರೆಲ್ಲ ಬರೋ ಫ್ರೆಂಡ್ಸ್ ಬರೋ ಮಣಿರು ವಿಧಾಡ್ಯಾರು ನಮ್ಮರೆ ಒಂತೆ ಇರು ಈ ಮೆಡಿಟೇಷನ್ ಬರೋ ಮನ್ಪು ಎಸ್ಪೆಷಲಿ ಹೆಂಗೆ ಇತ್ತಲ್ಲ ನೆನಪುಂಡು ಈ ಇನ್ಸಿಡೆಂಟ್ ಕಂಪನಿಡ್ ಯೂಶಲಿ ಏನು ಬಾಸ್ ಊರ ಅಂಚ ಒಂದು ಬಾಡುಜಿ ಇಂಚಿನ ಒಂಜಿ ವಿಷಯಡ್ ಒಂತೆ ಒಂದು ಆತಿತ್ತು ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ಆತಂದು ಬಾಸ್ ಎಲ್ಲ ಎಂಕ್ಲ ಸಮಥಿಂಗ್ ಅಲ್ಪ ಒಂತೆ ಜಾಸ್ತಿ ವಾಯ್ಸ್ ರೈಸ್ ಅಂಟೇನ ಬಾಸಿಗೆ ಯೂಶಲಿ ಏನು ಬಾಸ್ ಊರ ಅಂಚೆ ಪಾತ್ರಣ ಇಜ್ಜಿ ಆ ಬಾಸಿಗೆ ಎದಾಗ ವಾಯ್ಸ್ ಏನು ರೈಸ್ ಮಾಡ್ತೇನೋ ಅದಾಗ ಮಾತೆಲ್ಲ ಪಂಡೇರು ಅಂದೆ ಎಂಕ್ಲೆಲ್ಲ ತೋಜುಂಡು ನಿಕ್ಕದನು ಅಂತ ಚೇಂಜ್ ಆವೊಂದುಲ್ಲ ಏನಿತ್ತನ ಅಂಡ್ 10 ವರ್ಷ ಒಟ್ಟಿಗೆ ಇತ್ತನಾಗ್ಲ ಎಂಗ್ಳೂರ. ಸೊ ಅದಾಗ ಕನ್ಫರ್ಮ್ ಮಲ್ತೇನೆ ಬಣ್ಣ ಇಂಚಂದು ಮಲ್ಪಡು ಅಂಚ ಅಂದು ಏನಂಚ ಸ್ಟಾರ್ಟ್ ಮಲ್ತೆ ಯೋಗ ಓಕೆ ಮಾತಾಗಡೆಟ್ಲ ಯೋಗ ಅಂತ ಬರೋದುಂಡತ ಯೂಟ್ಯೂಬ್ ಪೂರ ಸರ್ಚ್ ಮಲ್ಪೆರ ವಿದಾಡಿಯೇ ಆ್ಯಂಡ್ ನಮಕ್ ಓಡಿ ಬೋಡು ಇಂಚ ಎರಡಕ್ಕೆ ನೋಡೋದಲ್ಲ ಗೊತ್ತಿಜ್ಜಿ ಯೂಟ್ಯೂಬ್ ಸರ್ಚ್ ಮಲ್ಪೆರ ವಿದಾಡಿಯೇ ಯೋಗ ಮಾಡೋದು ದಾದ ಎನ್ನು ಮೇಯ್ನ್ಲಿ ಎನ್ನು ಒಂದು ಬಾಡಿ ವೆಯ್ಟ್ ಜಾಸ್ತಿ ಆಗ್ತದೆ ಏನು ಕಮ್ಮಿ ಮಲ್ಪೆರ ದಾದ ಮಲ್ಪಡು ಅದೇ ಗೊತ್ತೇರು ನಮ್ಮ ಬಾಬಾ ರಾಮದೇವ್ನ ಮಸ್ತ್ ಲಾಯ್ಕಿತ್ತು ನಾವು ವೆಯ್ಟ್ ಕಮ್ಮಿ ಮಲ್ಪೆರ ಇತ್ತನ ಯೋಗ ಪ್ರಾಕ್ಟೀಸ್ ಬರ ಬತ್ತನೆ ಯೂಟ್ಯೂಬ್ ಮಲ್ತೆ ಮೇ ಬಿ 2 ಕಿಲೋ ಕಮ್ಮಿ ಅಂಡ ಅಂದು 2 ತಿಂಗಳು ಬರ ಮಲ್ತೇವು ಯೂಟ್ಯೂಬ್ ಹಿಡ್ದು ಫಿಸಿಕಲಿ ಇರೇ ವೆಯ್ಟ್ ಕಮ್ಮಿ ಅಂಡಲ್ಲ ಮೆಂಟಲಿ ಇರೇಗಿಂದು ಅವ್ನು ನಿಜ ಅಂಡ್ ಮೆಂಟಲಿ ಅಂಚನೆ ಇತ್ತಂಡಿ ಇನ್ನು ಸ್ಟೇಟ್ ಎಮೋಷ್ನಲಿ ಅಂಚನೆ ಇರು ಒಂದು ಆದಿತ್ತಾರೆ. ಸೊ ಇದು ಯಾವ ಜಿನ ಅಂಡ್ ಹೆಂಗೆ ಅಂಚೆ ಬೇತಲ್ಲ ಬರ ತೊಗೊಂಡು ಪೋಯ ಯೋಗ 2 ಮಲ್ದೆ ಬೇತಲ್ಲ ಬರ ಒಯ್ಟ್ಲ ನಾಟುಜ್ಜಿ ಆ ಟೈಮ್ 2014 ಎಂಕ್ ಮೇರ್ನೊಂಜಿ ವೀಡಿಯೋ ತೋರಿದಿಕ್ಕಿನಿ ಫಸ್ಟ್ ಸದ್ಗುರುನು ಯೂಟ್ಯೂಬ್ ಅದು ಮುಟ್ಟ 6 ಏರಂದೇ ಗೊತ್ತಿಜ್ಜಿ ಎಂಕ್ ಇಂಚನೆ ಯೂಟ್ಯೂಬ್ ಸರ್ಚ್ ಮಲ್ತಂದು ಇಪ್ಪನಾಗ 6 ಒಂಜಿ ವೀಡಿಯೋ ಬತ್ತಂಡು 6 ವೀಡಿಯೋ ಪಾತ್ರನ ತುನ್ನ ಟಾಪಿಕ್ ಕರೆಕ್ಟ್ ಎಂಕೆ ಪಾತ್ರಲಾಗ ಇತ್ತು ನಾವು ದಾದೈತೆ ನೈಟ್ 6 ಒಂಜಿ ವೀಡಿಯೋ ಇಂಚಿನ ಬಂಡ ಇನ್ನೈತೆ ದಾಯಿ ಜನಕ್ಲು ಐತೆ ಸ್ಟ್ರೆಸ್ ಇಜರಿಂಚನೆ ಟೆನ್ಷನ್ ಆಂಗ್ಸೈಟಿನ ಅಂತ ಪೋಪೇರು ಪಂಡೇರ್ನಂಡ ಬಿಕಾಸ್ ಯು ಹ್ಯಾವ್ ನಾಟ್ ರೆಡ್ ಯುವರ್ ಯೂಸರ್ ಮ್ಯಾನ್ಯಲ್ ಮನ್ಪೇರಾಕ್ಲು ಆ ವಿಡಿಯೋಡು ಎಂಕ್ಲ ಒಂಜಿ ಕುತೂಹಲ ಅಂಡು ಒಂದು ಅದು ಯೂಸರ್ ಮ್ಯಾನ್ಯಲ್ ದೂರ ಮನ್ಪೇರಾಕ್ಲು ಅಂದೂರ. ಸೊ ಯಾರು ಕೂಡ ಎಕ್ಸಾಂಪಲ್ ಇತ್ತೆ ಆ ವಿಡಿಯೋ ಇಟ್ಟು ಪನ್ನಗ ನಮಕ್ ಇಂಚನೆ ಟೆಕ್ನಾಲಜಿ ಪೂರ ಉಂಡು ಐಫೋನ್ ಅವು ಪೂರ ಕೆಲ ಉಂಡು ಲ್ಯಾಪ್ಟಾಪ್ ಆವಡು ದಾಲವಾಡು ಏನಾಳು ಒಂಜಿ ಇರೆಗ ಐಫೋನ್ ಗಿಫ್ಟ್ ಕೊರಿ ಇರ್ನಂಡ ಇರೆಗ ಇನ್ನು ಆಪ್ರೇಟ್ ಮನ್ಪರ ಗೊತ್ತಿಜ್ಜಿ ದಾದ ಮನ್ಪರ ಫಸ್ಟ್
ಆಯ್ತು ಆಪರೇಷನ್ ಗೊತ್ತಾವಡುಂದಂಡ ದಾದ ಮನ್ಪೊರಿರು ಅವೇ ಮ್ಯಾನುವಲ್ ಓದುನು ಮ್ಯಾನುವಲ್ ಓದು ಅದೇ ಇರು ಏತು ಜಾಸ್ತಿ ಮ್ಯಾನುವಲ್ ಓದಿರೋ ಆತು ಇರೆಗ್ ಐತ ಬಗ್ಗೆ ಜಾಸ್ತಿ ತಿಳುವಳಿಕೆ ಬರ್ಪುಂಡು ಐಫೋನ್ ಎಂಚ ಮನ್ಪೊಳಿ ಎಂಚ ಇರೆಗ್ ಐತ ಬಗ್ಗೆ ಜಾಸ್ತಿ ನಾಲೆಜ್ ಬತ್ತಿನದಂಡ ತಿಳುವಳಿಕೆ ಜಾಸ್ತಿ ಬತ್ತಿನದಂಡ ಇರೆಗ್ ಕಂಫರ್ಟಬಲ್ ಆತ ಇನ್ನು ಇರೆಗ್ ಬೋಡ ಇಲ್ಲಕ್ಕೆ ಯೂಸ್ ಮನ್ಪೊಳಿ ಆ ಗ್ಯಾಡ್ಜೆಟ್ನು ಅದೇ ಅಂಜನೆ ಇತ ಸಿಂಪಲ್ ಗ್ಯಾಡ್ಜೆಟ್ ಐಫೋನ್ ಬಂಡ ಐತೆ ಮನುಷ್ಯನೇ ಕಂಡುಹುಡುಕಿನ ಗ್ಯಾಡ್ಜೆಟು ಸಿಂಪಲ್ ಗ್ಯಾಡ್ಜೆಟ್ ಐಫೋನ್ ಮಾತ ಒಂಜಿ ಇನಿ ಗ್ಯಾಡ್ಜೆಟ್ ಇರು ಪುದರ್ ಮಂಡ್ಲೆ ಮೇ ಬಿ ಅವು ಸ್ಪೇಸ್ ಕ್ರಾಫ್ಟ್ ಇಪ್ಪು ಏರೋಪ್ಲೇನ್ ಇಪ್ಪು ಸೂಪರ್ ಕಂಪ್ಯೂಟರ್ ಇಪ್ಪು ಅವು ನ್ಯಾಚುರಲ್ ಪ್ರಾಡಕ್ಟ್ ಹತ್ತವು ಮನುಷ್ಯ ಕಂಡುಹುಡುಕಿನಿ ಸೊ ಮಾತ ಗ್ಯಾಡ್ಜೆಟ್ಸ್ಲ ಮನುಷ್ಯರು ಕಂಡುಹುಡುಕಿನಿ ಬಂಡ ಮಾತೆಟ್ಲ ಮಲ್ಲ ಗ್ಯಾಡ್ಜೆಟು ಮನುಷ್ಯರೇನತ ಅಂಚೆಪ್ಪನಾಗ ಈ ಎಲ್ಲಿ ಒಂಜಿ ಐಫೋನ್ದು ಒಂದು ವೆಂಚನು ಆಪರೇಷನ್ ಗೊತ್ತಾಗ್ರೆ ಯೂಸರ್ ಮ್ಯಾನುವಲ್ ತೂಪ ಅಂಡ್ ಮೂಲೆ ಒಂಜಿ ಸೂಪರ್ ಗ್ಯಾಡ್ಜೆಟ್ ಉಂಡು ನೆತ್ತಲಕ ನೆತ್ತ ಯೂಸರ್ ಮ್ಯಾನುವಲ್ ಎಪ್ಪಣ್ಣ ಓದಿರ ಟ್ರೈ ಮಲ್ತಾನ ಒಂಜಿ ಪ್ರಶ್ನೆ ಯಾರ್ಕೇನು ಬಾಡಿ ಬಂಡದ ಮೈಂಡ್ ಬಂಡದ ಎಮೋಷನ್ಸ್ ಬಂಡ ಎಂಚಂದು ವಾಪುಂಡು ಇನ್ನು ಉಲಾಯ್ತನ ಎನರ್ಜಿ ಎಂಚ ಇನ್ನು ಬಂಡ ದಾದವು ನೆತ್ತ ಬಗ್ಗೆ ಒಂತೆ ಗೊತ್ತು ಮಲ್ತಂಡ್ರೆ ಟ್ರೈ ಮಲ್ತಾನ ನೆತ್ತನ ವಿಡಿಯೋ ಸಿಂಪಲ್ ಎಂಕಲ್ಪ ಮಂಡೆ ಹಾಕ್ಲಾಕಂಡು ದಂಡು ಏನು ಇದೆ ಮುಟ್ಟ ತೂತಿಜ್ಜಿ ಅಂಚಿತನ ಟ್ರೈ ಮಲ್ತಿಜ್ಜೇನು ನಮ್ಮ ಪೋಪ ಪಾರ್ಟಿ ಮಲ್ಪ ಬರ್ಪ ಬಾಡಿಗೆ ಎಂಚ ಎಫೆಕ್ಟ್ ಆಪುಂಡು ಅದ ಗೊತ್ತಿಜ್ಜಿ ಆಯ್ತು ಪೂರ ಪರಿಣಾಮ ಮೇ ಬಿ ವೆಯ್ಟ್ ಜಾಸ್ತಿ ಆಪುಂಡು ದಾಯಂಡ ಹೆಂಗೆ ಗೊತ್ತಿಜ್ಜಿ ದಾದ ತಿನ್ನೋದು ಗೊತ್ತಿಜ್ಜಿ ದಾದ ತಿಂದಂಟ ಬಾಡಿನ ನೀಟಾದ ದೀವಳಿನ ಗೊತ್ತಿಜ್ಜಿ ಅದಾಗ ದಾದ ಮಲ್ತಂಡ ಮೈಂಡಿನ ಅಂತ ಒಂದು ದೀವಳಿನ ಗೊತ್ತಿಜ್ಜಿ ಹಂಗೆ ಒಟ್ಟು ಮಾತೆಲ್ಲ ಮಲ್ಪಿರ ನಮ್ಮಲ್ಲ ಮಲ್ಪ ಸೊ ಅಂಚ ಮಲ್ತದು ಏನು ಮೇರ್ನ ಈ ಒಂಜಿ ವೀಡಿಯೋ ಇಡ್ದಾರ ನೆಕ್ಸ್ಟ್ ಕೆಲವು ಇಂಚಿನ ವೀಡಿಯೋಸ್ ಪೂರ ಸ್ಟಾರ್ಟ್ ಮಲ್ತತ್ತು ಬೇರೆ ಐಟ್ಲ ಒಂಜಿ ವೀಡಿಯೋ ಇಡಾರ ಪನ್ಪಿನಿ ಇಂಗ್ಲೀಷ್ ಯು ಶುಡ್ ಕ್ರಿಯೇಟ್ ಯುವರ್ ಸೆಲ್ಫ್ ಇನ್ ಸಚ್ ಎ ವೇ ದ್ಯಾಟ್ ಆರ್ ಯು ಶುಡ್ ಮೇಕ್ ಯುವರ್ ಸೆಲ್ಫ್ ಇನ್ ಸಚ್ ಎ ವೇ ದ್ಯಾಟ್ ಈವನ್ ಇಫ್ ಯು ಗೋ ಟು ಹೆಲ್ ಯು ಶುಡ್ ಲಿವ್ ವೆಲ್ ನೋಡ್ ಬೇರೆ ಅದಾನದೇ ಒಂದು ಮಸ್ತ್ ನಂಗೆ ಬಣ್ಣ ಮಸ್ತ್ ಜನ ಅಮೇರಿಕಾಗ ಹೆವೆನ್ ಪನ್ಪೇರು ಅಮೇರಿಕ ಪೋಡು ಪಂಡಿತ ಮಸ್ತ್ ಜನ ಮಲ್ಪನಗುಳ್ಳೇರು ಅಂಡ ಅಮೇರಿಕದಾಗ್ಲೇ ಗೊತ್ತುಂಡು ಅಮೇರಿಕದ ಲೈಫ್ ಎಂಚ ಉಂಡು ನಿತ್ತನ ಅಂಡ ಏತ್ ಆಗ್ಲೇ ಸುಮಾರು ಜನಕ್ಲ ಒಂಜಿ ಮಸ್ತ್ ಪರ್ಸೆಂಟೇಜ್ ಆಫ್ ಪಾಪ್ಯುಲೇಷನ್ಗ್ಲ ಡೈಲಿ ಒಂಜಿ ಪಿಲ್ ಟ್ಯಾಬ್ಲೆಟ್ ದೆತ್ತೊಂದು ಆಗ್ಲೇ ನೆಮ್ಮದಿ ಆತ ನಿದ್ರೆ ಮಲ್ಪರ ಹಾಪು ಜಲ್ಪ ಇತ್ತಲ ಅಂಚನೆ ಉಂಡು ಪರಿಸ್ಥಿತಿ ಅವೇನು ಪ್ಲೆಸೆಂಟ್ ಲೈಫ್ ಅಂತ ಪನ್ನುಳಿಯ ನಮಕ್ ಇಜ್ಜಿ ಮುಲ್ಪಗೊಳ್ದು ತೋಜುಂಡು ಅಮೇರಿಕದ ಇನ್ಫ್ರಾಸ್ಟ್ರಕ್ಚರ್ ಬಿಲ್ಡಿಂಗ್ ಒಂದು ಬರೋತುಂಡ ಪನ್ಪೇರು ಅಮೇರಿಕ ಹೆವೆನ್ ಪನ್ಪೇರು ಸೊ ಆರು ಪನ್ಪಿನ ವಿಷಯ ಏನ ಉಂಡ ಈ ಹೆಲ್ ಹೆವೆನ್ ಇದರ ಸ್ವರ್ಗ ನರಕ ಅಂತ ಬರೋ ಪನ್ಪಿನೆ ಇಟ್ ಇಸ್ ನಾಟ್ ಅಬೌಟ್ ಜಿಯೋಗ್ರಾಫಿಕಲ್ ಲೊಕೇಶನ್ ಪನ್ಪೇರಕ್ಲೆ ಒನ್ಸ್ ಅಗೇನ್ ಇಟ್ ಇಸ್ ಅಬೌಟ್ ಹೌ ಯು ಆರ್ ಈ ಎಂಚ ಉಲ್ಲ ನಿನ್ನ ಉಳ ಎಂಚ ಉಂಡು ನಿನ್ನ ವಿಷಯ ಸಂಗತಿಗಳು ಬರ ಏತ್ ಪ್ಲೆಸೆಂಟ್ ಉಂಡು ಈ ಪ್ಲೆಸೆಂಟ್ ಇತ್ತದು ಈ ಬೇತೆ ಪಾಕಿಸ್ತಾನಿಗೆ ಪೋ ಸೂಪರ್ ಆತಪ್ಪ ಏನು ಪ್ಲೆಸೆಂಟ್ ಉಲ್ಲ ಈ ಜಪಾನ್ ಬೋಂಡ್ಲ ಇಂಜನೆ ಅವು ಹೆಂಗ ಅಲ್ಪ ರಿಲೇಟ್ ಮಾಡ್ತಾರೆ ಅಂಡ್ ಹೆಂಗೆ ಸೊ ಇಟ್ ಈಸ್ ನಾಟ್ ಅಬೌಟ್ ಜಪಾನ್ ಇಟ್ ಈಸ್ ನಾಟ್ ಅಬೌಟ್ ಬ್ಯಾಂಗ್ಳೂರ್ ಹೌ ಯು ಆರ್ ಐ ಆಮ್ ಅನ್ಪ್ಲೆಸೆಂಟ್ ಬೇಸಿಕಲಿ ಮೈ ಕೆಮಿಸ್ಟ್ರಿ ಈಸ್ ಅನ್ಪ್ಲೆಸೆಂಟ್ ದ್ಯಾಟ್ ಈಸ್ ವೈ ಏನ ಜಪಾನ್ ಪೋನಾಗಲ್ಲ ಹೆಂಗೆ ಅನ್ಪ್ಲೆಸೆಂಟ್ ಎಕ್ಸ್ಪೀರಿಯನ್ಸ್ ಆಗುತ್ತೀನಿ ಏನು ಜಪಾನ್ ಹೆವೆನ್ ಪಂತೆ ಪೋತೀನಿ ಆ್ಯಂಡ್ ಆ ಹೆವೆನ್ ಪೋಂಡ್ಲ ಹೆಂಗೆ ಹೆಲ್ ಎಕ್ಸ್ಪೀರಿಯನ್ಸ್ ಆಗುಂಡು ಅಲ್ಪ ಅದನ್ನದೇ ಸೊ ಒಂದು ಏನು ಸ್ಟಾರ್ಟಿಂಗ್ ಹಿಡಿದು ಪಣ್ಣು ಹೋಗ್ತೀನಿ ಕೆಮಿಸ್ಟ್ರಿಯಿಂದ ಪನ್ಪಿನಿ ಒಂದು ಪಣ್ಣ ಎನ್ನ ಉಳ ಎಂಚಿನ ವಿಷಯ ಇಂದೇನು ಎಂಚ ಮೈಂಟೈನ್ ಮಾಡ್ಕೊಂಡು ನಿತ್ತನೋ ಹೆಂಗೆ ಗೊತ್ತಿಜ್ಜ ಅದಾಗ ಮುಟ್ಲ ಸಾರು ಇದು ಪೂರ ಪಂಡೇರಾರು ನೂರು ಓಕೆ ಇರ್ನ ಅವೇ ಇಂದೇನು ಅಪ್ಗ್ರೇಡ್ ಮಾಡ್ಪಾರ ಟ್ರೈ ಮಾಡ್ತಿಜ್ಜಡ ಎನ್ನ ಏತು ವೀಡಿಯೋ ತೂತ್ಲ ಯೂಸಿಜ್ಜಿಂದ ಪಂಡೇರು ಒಂಜಿ ವೀಡಿಯೋ ಇಡಾರು ಓಕೆ ಎಲ್ಲ ಟ್ರೈ ಮಾಡ್ಬೇಕು ತುಕ ಅಂತ ಅಂಚ ಸ್ಟಾರ್ಟ್ ಮಾಡ್ತೀನಿ ಈಶದಗಳ ಒಂಜಿ ಬೇಸಿಕ್ ಪ್ರೋಗ್ರಾಮ್ ಕಾಲ್ಡ್ ಇನ್ನರ್ ಇಂಜಿನಿಯರಿಂಗ್ ಅಂತ ಉಂಡು ಸರಿ ಎಲ್ಲ ಮಲ್ದೆ ತುಕ ಇಂಚಿನ ಒಂದು ಉಂಟು ಮಲ್ದೆ ಒಂಜಿ 7 day ಪ್ರೋಗ್ರಾಮು ಮಲ್ದೆ ಒಂಜಿ 2-3 ವಾರ ಪ್ರಾಕ್ಟೀಸ್ ಮಲ್ತೆ ನಂದು ಒಂದೇ ಸರಿ ಅವ್ರ ಬಿದಾರುಂಡು ಆ್ಯಕ್ಚುಲಿ ಪಣ್ಣ ವೆಂಚಪ್ಪನು ನಾಲೆಜ್ ಐಟು ಐಟು ಇಟ್ಸ್ ಅ ಕಾಂಬಿನೇಷನ್ ಆಫ್ ಫಿಸಿಕಲ್ ಆಸನ ಉಂಡು ಅಂತೆ ಪ್ರಾಣಾಯಾಮ ಉಂಡು ಬೊಕ್ಕ ಕೆಲವು ಬಟ್ ಇಟ್ಸ್ ಅ ಕಾಂಬಿನೇಷನ್ ಆಫ್ 5 different ಪ್ರಾಕ್ಟೀಸಸ್ ಮನೊಳಿ ಒಂಜಿ 21 minutes ಪ್ರಾಕ್ಟೀಸ್ ಮನೊಳಿಯವು ಶಾಂಭವಿ ಮಹಾಮುದ್ರ ಅಂದ್
ಒಂಜಿ ಪ್ರಾಕ್ಟೀಸ್ ಉದರ ಅಂಜವು 21 ಮಿನಿಟ್ಸ್ ರೂಟೀನ್ ಲಗಾನು 21 ಮಿನಿಟ್ಸ್ ಪ್ರಾಕ್ಟೀಸ್ ಅವು ಶಾಂಭವಿ ಮಹಾಮುದ್ರ ಅಂದ್ ಐನೀರೆಗ್ ದೀಕ್ಷಾ ಕೊರ್ಪೇರು ಒಂಜಿ 7 ಡೇ ಪ್ರೋಗ್ರಾಮ್ಡ್ ಅವು ಮಲ್ತದು ಕಂಟಿನ್ಯೂಸ್ ಅಂತ ಪ್ರಾಕ್ಟೀಸ್ ಮಲ್ಪರ ವಿಧಾನದಾಗ ಫಿಸಿಕಲಿ ದಾಲ ಚೇಂಜಸ್ ಗೊತ್ತಾಯ್ಜಿ ಮೆಂಟಲಿ ಒಂತ ಮೆಲ್ ಡೌನ್ ಆರೋ ವಿಧಾನ ಅಣ್ಣ ಅವೇ ಸಿಚುವೇಶನ್ಸ್ ಇರಪಿದೆ ಅಂಡ ಇರೆಗ್ ಬನ್ನಿ ಕಡೆ ಬನ್ನಿ ರಿಯಾಕ್ಷನ್ ಮಲ್ಪನ ಒಂಜಿ ಇಂದು ಇಜ್ಜಿ ಒಂತ ಬಣ್ಣ ಒಂಜಿ ಎಕ್ಸೆಪ್ಟೆನ್ಸ್ ಅಲಗ ಒಂತ ಇಂಚಿನ ಗೊತ್ತಿ ಜಂಕ್ ಅಂಡ ಚೇಂಜಸ್ ತೋಜರ ಬಿದಾರ ನಂಗೆ ಈ ರೋಡ್ ರೇಜ್ ಪೂರ ಬಗ್ಗಿಜಾರ ಇಜ್ಜಿ ಇಜ್ಜಿ ಐದು ಒಕ್ಕ ಇಜ್ಜಿ ಅವೇ ಬನ್ನಿ ಅವೇ ಸಿಚುವೇಶನ್ ಇತ್ತು ನಂಗೆ ಟ್ರಾಫಿಕ್ ಅವೇ ಸಿಚುವೇಶನ್ ಉಂಡು ಕಂದು ಉಂಡು ಸೊ ಅಂಚ ಒಂದಂತ ಇರೆಗ್ ಮೆಲ್ ಡೌನ್ ಅವರು ಸ್ಟಾರ್ಟ್ ಆಂಡು ಹೆಂಗೆ ಆಶ್ಚರ್ಯ ಅನ್ನೋಂತೆ ಅಣ್ಣ ಸಂಥಿಂಗ್ ಎಂದಾನು ತೋನುಲ್ಲ ಸೊಲ್ಯೂಷನ್ ಬಂದು ಒಂದಂತ ತಿಕ್ಕೊಂದು ನಂಗೆ ಅಂಡ್ ನನ್ನ ವೆಯ್ಟ್ ಕಮ್ಮಿ നല്ല ആയിച്ച് അഞ്ച് നല്ലതാണെന്ന് ഉണ്ടാന്ന് പറഞ്ഞിട്ട് നടന്നു പോയിനി അതൊക്കെ എനിക്ക് ഹഠയോഗ എന്ന് തിക്കി ഞങ്ങൾക്ക് ഹഠയോഗ ഉണ്ടാവുന്നത് ഇറ്റ് ഈസ് എ പ്രാക്ടീസസ് സയൻറ്റിഫിക്കലി ഡിസൈൻഡ് ಸೆಟ್ ಆಫ್ ಪ್ರಾಕ್ಟೀಸಸ್ ಅವು ಆಯ್ತ ಬಗ್ಗೆ ಅಂತ ತುನಾಗ ಜಾಸ್ತಿ ಉಂಡಾಯ್ತು ನಮ್ಮ ಈ ಕಂಪ್ಲೀಟ್ ಹಾ ಬೊಕ್ಕ ಟಾ ಎಂಚ ಅಂದೇನು ಒಂಜಿ ಅಲೈನ್ಮೆಂಟ್ ಕನ್ಪುನು ಎಂಚ ಒಂಜಿ ಬ್ಯಾಲೆನ್ಸ್ ಕನ್ಪುನು ನಿತ್ತಿನ ಪೂರ ಇಟ್ಟು ಅಕ್ಲ ಪನ್ಪೇರು ಪೂರ ಉಂಡು ಎಂಕ ಮನ್ಪುಡುಂದಾಂಡು ನಾಲೆಜ್ ಬಾಡಿ ವೇಟ್ ಕಮ್ಮಿ ಓಡತ್ತೆ ಎಂಚ ಮಲ್ತೆ ಒಂಜಿ 8 ಡೇ ಪ್ರೋಗ್ರಾಮ್ ಮಲ್ತೆ ಅಲ್ಪ ಮಲ್ತೆ ಅವು ಮಲ್ತೆ ಒಂಜಿ 2 ತಿಂಗಳು ಐನ್ಲ ಕಂಟಿನ್ಯೂಸ್ ಪ್ರಾಕ್ಟೀಸ್ ಮಲ್ತೆ ಪೂರ ಕಂಪನಿ ಜಾಬ್ ಮಲ್ತೊಂದು ಇಪ್ಪನಾಗ ಮಸ್ತ್ ಚೇಂಜಸ್ ಸ್ಟಾರ್ಟ್ ಆಂಡು ಅಲ್ಪ ಇರೆಗ್ ಎಡಿಕ್ಷನ್ಸ್ ಇತ್ತಿನ ಪೂರ ಕಂಪ್ಲೀಟ್ ಪೋಂಡು ಕ್ರೇವಿಂಗ್ಸ್ ಪೋಂಡು ಸೊ ಇಂದು ಪುರಾನಾಗ ಇಂಕ ಮಸ್ತ್ ಡಿಫ್ರೆನ್ಸ್ ಗೊತ್ತಾರ ಸ್ಟಾರ್ಟ್ ಅಂಡ್ ಅಲ್ಪ ತಗೊಂಡೆ ಆತ್ಲ ಹದಗೆಟ್ಟು ಹೋಗಿದೆ ಬರೋದು ಅಜ್ಜಿದಟ್ಟು ಇತ್ತು ನಾವು ಬ್ಯಾಡ್ ಇತ್ತು ವೆರಿ ವೆರಿ ಇತ್ತು ತಗೊಂಡವು ಇನ್ನು ಲೈಫ್ ಸ್ಟೈಲ್ ಅಂಚನೆ ಇತ್ತು ಲೈಫ್ ಸ್ಟೈಲ್ ಅಂಚನೆ ಇತ್ತು ನಾವು ಸೊ ಐತಾರ ಒಂಜಿ ಮೇ ಬಿ ವಿದಿನ್ ಅ ಶಾರ್ಟ್ ಸ್ಪ್ಯಾನ್ ಆಫ್ ಟೈಮ್ ಡೇ ಮಸ್ತ್ ಐತ ಬೆನಿಫಿಟ್ಸ್ ತಿಕ್ಕಿರ ಸ್ಟಾರ್ಟ್ ಅಂಡ್ ಹೆಂಗೆ ಇಂಕ ಮಸ್ತ್ ಎಂದು ಅಂಡು ಬಣ್ಣ ಏನು ಇಂಚೆನೂ ತೂಂದಿಲ್ಲ ಸೊಲ್ಯೂಷನ್ ಬಂದು ಇಂಕ ಅಲ್ಪ ದಿಕ್ಕೊಂದುಂಡು ಸೊ ಇಂಕ ದೇನೆ ಒಂಜಿ ಕಂಟಿನ್ಯೂಸ್ ಒಂಜಿ ಜಾಸ್ತಿ ಒಂಜಿ ಲಾಂಗ್ ಟರ್ಮ್ ಮಲ್ತೆದಂಡ ದೇನೆ ಕಂಪ್ಲೀಟ್ ಚೇಂಜ್ ಮಲ್ಪೊಳ್ಳಿ ತಾನೆ ಇಂಕ ಮನಸ್ಸಿಗೆ ಕಂಡವರು ಕಾನ್ಫಿಡೆನ್ಸ್ ದೇನೆ ಗಟ್ಟಿ ಬತ್ತೊಂದು ಇರು ಅಂತ ಜಾಸ್ತಿ ಲಾಂಗ್ ಟರ್ಮ್ ದೇನೆ ಅಂತ ಮಲ್ತಾರಂಡ ಇಂಕ ದೇನೆ ಚೇಂಜ್ ಮಲ್ಪೊಡು ಇತ್ತು ಒಟ್ಟು ನನ್ನ ಬಾಡಿ ನನ್ನ ಮೈಂಡ್ ಎನ್ನ ಕಂಪ್ಲೀಟ್ ಚೇಂಜ್ ಮಲ್ಪೊಡು ಇಂಕ ಅಲ್ಪ ಗೊತ್ತಾಯ್ನಿ ಪ್ರಯಾರಿಟಿ ಯೂಶಲಿ ವೆಲ್ತ್ ನಮ್ಮ ಪ್ರಯಾರಿಟಿ ಇಪ್ಪುನು ವೆಲ್ ಬೀಯಿಂಗ್ ಪ್ರಯಾರಿಟಿ ಕೊರ್ಪುಜ ನಮ್ಮ ಒಂಜಿ ಸ್ಟೇಜ್ ಮುಟ್ಟ ಅಲ್ಪ ಇಂಕ ಕ್ಲಿಯರ್ ಆತು ಗೊತ್ತಂಡು ಇಟ್ ಈಸ್ ನಾಟ್ ಅಬೌಟ್ ವೆಲ್ತ್ ಇಟ್ ಈಸ್ ಅಬೌಟ್ ವೆಲ್ ಬೀಯಿಂಗ್ ಇಫ್ ಯು ಆರ್ ವೆಲ್ ಬೀಯಿಂಗ್ ಇಸ್ ಏನು ಇಫ್ ಯು ಆರ್ ಗುಡ್ ಇಫ್ ಯು ಆರ್ ಓಕೆ ಮೇ ಬಿ ವೆಲ್ತ್ ಇತ್ತದು ಇರಗ್ ಐನೆಡ್ ನೆಟ್ ಮಲ್ಪಳಿ ಯೂಸ್ ಮಲ್ಪಳಿ ಅಂಡ ಬರೀ ವೆಲ್ತ್ ಉಂಡು ವೆಲ್ ಬೀಯಿಂಗ್ ಇಜ್ಜಿ ನಾಲ್ ಬರ ಅಭಿಜಿರೆಗೆ ಬಟ್ ನೋ ಯೂಸ್ ಕೊರಗೊಂದು ಪುಡೀರು ಅಲ್ಪ ಕ್ಲಿಯರ್ ಹೆಂಗೆ ಆ ಲೈನ್ ಗೊತ್ತಾಂಡು ಅಲ್ಪ ಎನ್ನ ಪ್ರಯಾರಿಟಿ ಶಿಫ್ಟ್ ಮಾಡ್ತೇನೆ ಎನ್ನ ಪ್ರಯಾರಿಟಿ ವೆಲ್ತ್ ಟು ವೆಲ್ ಬೀಯಿಂಗ್ ಇತ್ತನ ದಯವಂಡ ವೆಲ್ ಬೀಯಿಂಗ್ ಇತ್ತಂಡ ಎಲ್ಲ ಇರೇ ವೆಲ್ತ್ ಮನ್ಪೊಳಿ ಅಂಡ ವೆಲ್ತ್ ಉಂಡು ಇತ್ತೇನಡ ವೆಲ್ ಬೀಯಿಂಗ್ ಇಜ್ಜಿ ಯೂಸ್ ಇಜ್ಜಿ ನಿತ್ತನ ವಿಷಯ ಹೆಂಗೆ ಗೊತ್ತಾಂಡು ದೆನ್ ಐ ಥಾಟ್ ಆಫ್ ಗೋಯಿಂಗ್ ಫಾರ್ ಅ ಲಾಂಗ್ ಟರ್ಮ್ ಅಂಚಾತು ಜಾಸ್ತಿ ಅದು ಕ್ಯೂರಿಯಾಸಿಟಿ ಜಾಸ್ತಿ ಆ್ಯಂಡ್ ಅಂಚ ಸರ್ಚ್ ಮಾಡ್ತಂದು ಬಂದಾಗ ಅಕ್ಲ 5 ತಿಂಗಳದ ಈ ಹಠಯೋಗ ಟೀಚರ್ಸ್ ಟ್ರೈನಿಂಗ್ ಎಂದು ಬತ್ತಂಡು ಕಂಪನಿ ಕೇಂಡೆ ಹಿಂಗೆ ಕೊರ್ಜರ್ HR ರಜಾನೇ ಮಲ್ತೇನೆ ಕಂಪನಿ ಬಿಡ್ನಿ ಜಪಾನ್ ಎಂಚಲ ಬಿಡ್ದು ಬತ್ತಿತ್ತೇನೆ ಜಪಾನ್ ಬತ್ತದು ಒಂದು 3 ವರ್ಷ ಬೆಂಗಳೂರು ಇತ್ತೆ ಬೊಕ್ಕ ಅವೆಲ್ಲ ಬಿಡಿಯ ಫ್ಯಾಮಿಲಿ ಏನು ವೈಫ್ ಒಬ್ಬರ ಫಸ್ಟ್ ಕನ್ಸಲ್ಟ್ ಮಾಡ್ತೆ ಒಂಜಿ ವಾರ ಬೋಡಿತ್ತು ನಕ್ಲ ಅಂತ ಕನ್ವಿನ್ಸ್ ಮಾಡಿದ್ರು ರಿಸ್ಕ್ ಸಿ ಅವೇ ಒಂದೇನು ಆ ರಿಸ್ಕ್ ಎಕ್ಸೆಪ್ಟ್ ಮನ್ಪೇರ್ ಏನು ರೆಡಿ ಇತ್ತೆ ದಯವಂಡ ಓಕೆ ಐದು ತಿಂಗಳು ಪನ್ಪಾರು 5 ತಿಂಗಳು ನಮ್ಮನ್ನು ಅವರು ರೆಡಿ ಮಲ್ತಾನಂಡ ಪಿರ ಒಟ್ಟ ಇರೋ ಜಾಬ್ ಪೋಳಿಯತ್ತ ಪಣ ಅಂಚ ಆ ಒಂಜಿ ನೆಟ್ಟು ಏನು ಡಿಸೈಡ್ ಮಲ್ತೆ ನಾವು ಇಜ್ಜಡ ಇಂಚ ಅವೇ ಇಜ್ಜಡ ಕೊರಗೊಂದು ನರಕೊಂದು ಪೋಡಿರು ಮಾತುಂಡೇರಿಡ ಕೊರಗೊಂದು ನರಕೊಂದು ಪೋಡು ದುಂಬುಗು ಐಡ್ದು ಏನವೇ ಒಂಜಿ 5 months ಇಜ್ಜಡ 1 year ಬ್ರೇಕ್ ತೆಪ್ಪುಗ ದೂರ ಮನ್ಪುಗ
ఒక్క పూర సరి అయిందంటే పిర జాబ్కి బర్క టొయట ఇజ్జడ బెత్త పోయి ఆటోమొబైల్ కంపెనీ ఎట్లా ఉండు ಆಂಜಿ ನೆಟ್ಟು ಪಾತಿರಿ ಎಂದು ಬರಾಂಡು ಡಿಸೈಡ್ ಮಲ್ತೆ ಪಿರೇ ಬತ್ತೆ 5 months ಆಗಿ ಬೊಕ್ಕ ಟ್ರೈನಿಂಗ್ ಪೂರ ಅಂಡಲ್ಪ ಮಸ್ತ್ ಸೂಪರ್ ಟ್ರೈನಿಂಗ್ ಒಂಜಿ 5 ತಿಂಗಳ್ದ 5 ಲಕ್ಷ ಫೀಸ್ ಉಂಟಾಯ್ಕ ಅದಾಗ 5 ತಿಂಗಳಿಗೆ ಬ್ಲೈಂಡ್ ಆತ ಕೊರಿಯನ್ ಅವಂಡ ಎಂಕೈತ ಟೇಸ್ಟ್ ತಿಕ್ಕದುಂಡ ಅದಾಗ ಎಂಚಿನ ಮನ್ಪೊಳಿ ಆ ಹಠ ಯೋಗ ಮನ್ಪುನ ವಿಷಯ ಒಂಜಿ ನರಮನೇನು ಎಂಚ ಚೇಂಜ್ ಮನ್ಪೊಳಿ ನಿತ್ತಿನ ಟೇಸ್ಟ್ ಎಂಕ ತಿಕ್ಕದುಂಡ ಅದಾಗ ಐಕ ದುಂಬೆ ಅಂಚೆನ ಅಂದು ಬ್ಲೈಂಡ್ ಆತು ಪೋಯನೆ ಡೈರೆಕ್ಟ್ ಇತ್ತೆ 10 ಲಕ್ಷ ಉಂಡು ಬೇತೆ ವಿಷಯ 5 ತಿಂಗಳದ ಕೋರ್ಸ್ಗೆ 10 ಲಕ್ಷ ಉಂಡು. ಈ 5 ತಿಂಗಳದ ಕೋರ್ಸ್ ಆಯ್ಬೇಕ ಇನ್ ಪ್ಯಾರಲಲ್ಲಿ ಪೂರ ಪ್ಲಾನ್ ಮಲ್ತು ಅಂತದ ಅದೆಲ್ಲ ಬಿಸ್ನೆಸ್ ಸ್ಟಾರ್ಟ್ ಮಾಡ್ಕೊಂಡು ಡೈರಿ ಫಾರ್ಮ್ ಪಾಡ್ನು ಡೈರಿ ಪ್ರಾಡಕ್ಟ್ಸ್ ಪೂರ ಮಲ್ಪುನ ಅಂಚ ಅಂಚ ಫಿನಾನ್ಷಿಯಲ್ ರಿಕ್ವೈರ್ಮೆಂಟ್ಸ್ ಪೂರ ಬಿಡತ್ತೆ. ಈ 5 ತಿಂಗಳ ಅದು ಇದೇ ಬತ್ತಿವಕ್ಕ ನಥಿಂಗ್ ಡೂಯಿಂಗ್, ನೋ ಡೈರಿ ಫಾರ್ಮ್ ದಾಲ ಬಡ್ಚಿ ಇಂದನೇ ಹಠಯೋಗನೇ ಟೀಚ್ ಮನ್ಪೆ ನೀತನೇ ನಿರ್ಧಾರದ ತೊಂಡೆ ದಾಯಬಂಡ ಇರೇಗೊಂಥರ ಇರ್ನ ಹಿಂಡದು ದಕ್ಕಿಲ ಕಾತುಂಡವು ಅವು ಆದ ಪಿದೇ ಬತ್ತಿ ಹೋಕ ಹೆಂಗೆ ಇತ್ತಲ್ಲ ನೆನಪುಂಡು ಲಿಟ್ರಲಿ ಯು ಫೆಲ್ಟ್ ಲೈಕ್ ಐ ಫೆಲ್ಟ್ ಲೈಕ್ ಫ್ಲೈಯಿಂಗ್ ಬಾಡಿಲಿ ಬಣ್ಣ ಆತ ಲೈಟ್ ವೆಯ್ಟ್ ಮೆಂಟಲಿ ಯು ಆರ್ ಸೋ ತರ ಕ್ಲಾರಿಟಿ ದಾದ ಇಂಚಿನಂದಿತ್ತು ನಂದು ಇದನ್ನ ಪೂರ ಇನ್ಕ್ರೀಸ್ ಆಪುಂಡ ಫೋಕಸ್ ಪೂರ ಇರೇ ಒಂಜಿ ಕ್ಲಾರಿಟಿ ಬರ್ಪುಂಡು ಆ್ಯಕ್ಚುಲಿ ಬೇಸಿಕಲಿ ವೆಯ್ಟ್ ಲಾಸ್ ಲಾನ ಪೂರ 95 ಇತ್ತನ 68 ಗೊತ್ತುಂಡು ಏತ್ ಟೈಮ್ ಮಾಡುದು 6 months 6 months ವಿದಿನ್ ಸ್ಪ್ಯಾನ್ ಆಫ್ 6 months ಅಂಡ್ 6 months ಕಂಪ್ಲೀಟ್ ಅಲ್ಪನೆ ಇತ್ತೆ ಅದೇ ಕಂಪ್ಲೀಟ್ ಅಲ್ಪನೆ ಇತ್ತದು. ಈ ಹಠಯೋಗ ಮಲ್ತು ಅವು ಡೇ ಇನ್ ಆ್ಯಂಡ್ ಡೇ ಔಟ್ ಹಠಯೋಗನೇ ಇದಕ್ಕೆ ಕಾಂಡೆ ಮಧ್ಯಾಹ್ನ ಬೈಯ ಪೂರ ದುಂಬೂರ ಫುಡ್ಡಿ ಇತ್ತೆ. ಸೊ ಫುಡ್ಡಿ ಬಂಡ ದಾದಂದಿಜ್ಜಿ ತಿಕ್ಕಿನ ಬರ ತಿನ್ಪುನು ಟೈಮಂದಿಜ್ಜಿ ಅದಗಲ ತಿನ್ಪುನು ಮೀಲ್ಸ್ ಪೂರ ಇತ್ತ ಬರ 3 meals ಪೂರ ಒನ್ಪ ನಾ ಎನ್ನ ಪೂರ 5 meals ಇತ್ತು ಅದಾಗ ಇಂಚ ಬರ ಉಂಡ ಒಂಜಿ ಡಿಸಿಪ್ಲಿನ್ ಇಜ್ಜಂಡು ಇಟ್ಲ ಅಲ್ಪ ಒಟ್ಟಿಗೆ 5 meals ಪೂರ ಇತ್ತು ಸಡನ್ 2 meals ಅಂಡು ಕಾಂಡೆ ಒಂಜಿ ಬ್ರಂಚ್ ಈವ್ನಿಂಗ್ ಒಂಜಿ ಡಿನ್ನರ್ ನೋ ಲಂಚ್ ಇಂಚ 6 months ಆನಾಗ ಒಂಜಿ 1 month ಭಯಂಕರ ಒದ್ದಾಟ ಇತ್ತುಂಡು ಅಪ್ಪ ನಾನು ಚೇಂಜಸ್ ಕಾಪಪ್ ಮಲ್ಪಡುತ್ತೆ ಒಂಜಿ ತಿಂಗಳು ಮಸ್ತ್ ಬಂಗವತ್ತೆ ಅಲ್ಪ ಭಯಂಕರ ಮರಲ ಒಂದಿತ್ತು ನಂಗೆ ಬಟ್ ಸ್ಟಿಲ್ ಹಠ ಉಂಟು ಹಠ ಯೋಗ ಉಂಡ ಇಟ್ಟು 2 ಮೀನಿಂಗ್ಲು ಉಂಡು ಹೆಂಗೆ ಅದಾಗ ಒಂತ ಏನು ಹಠೆ ಬತ್ತಿಯಂದಂಡ ನಾನು ಪಾರು ಮನ್ಪೊಳಿ ನಿತ್ತು ಒಂಜಿ ನಿತ್ತು ನಂಗೆ ಮಸ್ತ್ ಜನ ಮತ್ತೆ ಬಿಡ್ದು ಹೋಗ್ಪೇರು ಆಪುಜಿ ಅವು ಅಂಜಿ ಚೇಂಜ್ ಆನಾಗ ಆಗ್ಲಿಕ್ಕೆ ಏನು ಇಂಚಿನ ಒಂಜಿ ಇಂದು ಇಪ್ಪುಜಿ ಆಗ್ಲಿ ಕೆಪಾಸಿಟಿ ಪೂಜಿ. ಸೊ ಆ ಟ್ರೈನಿಂಗ್ ಹಿಡ್ದು ಪ್ರೋಗ್ರಾಮ್ ಹಿಡ್ದು ಬರೋ ಬಿಡ್ದು ಓಪನಾಗಲ್ಲ ಒಳ್ಳೆರು ಹೆಂಗಾಂಡು ಒಂದೇನೇನು ಒಂತ ಈ ಒಂಜಿ ಫೇಸ್ ಅವರ ಕ್ರಾಸ್ ಆಯ್ದಂಡ ಐ ವಿಲ್ ಬಿ ಅಬ್ಸಲ್ಯೂಟ್ಲಿ ಫೈನ್ ವಾಟ್ ಎವರ್ ಏನು ಇಂಚಿನ ತೋಂದಿಲ್ಲ ನಾವು ಸೊಲ್ಯೂಷನ್ ಬಂದು ಹಿಂಗೆ ಅವು ಖಂಡಿತ ಅದ್ಲ ತಿಕ್ಕೊಂಡಂಡು ಅಂಚನೆ ಹ್ಯಾಂಡ್ ಆ್ಯಂಡ್ ಐದು ಬುಕ್ ಅವೇ 2017 ಡಿಸೆಂಬರ್ ಹಿಡಿದು ಮುಗಿಂಡು 18th ಬುಕ್ ನೋ ಲುಕಿಂಗ್ ಬ್ಯಾಕ್ ಕಂಟಿನ್ಯೂ ಜಸ್ಟ್ ಸ್ಟಾರ್ಟೆಡ್ ಮೈ ಜರ್ನಿ ಆಸ್ ಅ ಕ್ಲಾಸಿಕಲ್ ಹಾರ್ಟ್ ಯೋಗ ಟೀಚರ್ ಅಂದು ದಯವಂಡು ಎಂಕಂದು ಅಂಡ್ ಈತ ಚೇಂಜಸ್ ಅಂಡ್ 4 ಜನಕ್ಕೆ ಬಂಡ ಇಂಜನೆ ಬಂಡ ಜನಕ್ಲೆ ವಿಷಯ ಗೊತ್ತಿಜಿ ಓಕೆ ಎಂಕಲ್ ಒಂದು ಮನ್ಪುಕನ್ನ ಪಂಡ ಜನಕ್ಲೆಗ್ ಅರ್ಥ ಆಪ್ಲಕ ಪನ್ಕನ ಇತ್ತೆ ಎಂಕ್ಲೆಗ್ ಯೋಗ ಪನ್ನಗ ಇರೆ ಕಡೆ ಇಂಚ ಪಂಡರ್ ಒಂಜಿ ಇಮೇಜ್ ಬರ್ಪುನ ಇಂಚ ಅಂಚ ಅಂದ್ ಪಂಡರ್. ಸೊ ಎಂಕ್ಲೆಗ್ ಇತ್ತೆ ಯೋಗ ಕ್ಲಾಸ್ ಅಂದ್ ಬರೋಪುಣತಿ ಜನಕಲ್ ಮೇಜರ್ಲಿ ಅಡೆ ಪೋಪೇರು ಯೋಗ ಕ್ಲಾಸಸ್ ಇಂಚ ಬೈಯಾಗಿ ಜನ ಕಾಂಡೆ ಬರೋ ಪೋಪೇರು ಐಟ್ ಎಂಚಿನ ಚೇಂಜ್ ಆಪುಂಡು ಫಾರ್ ಮಾಡರ್ನ್ ಲೈಫ್ ಸ್ಟೈಲ್ ಇತ್ತೆ ಎಂಕಲ್ನ ಒಂಜಿ ಸೇ ಮೋಸ್ಟ್ ಆಫ್ ದೆಮ್ ಆರ್ ಒಂಜಿ IT ಪ್ರೊಫೆಷನಲ್ಸ್ ಒಂಚೂರು ಜಾಸ್ತಿ ಉಪ್ಪೇರು ಒಂಜಿ 9 o'clock to 6 o'clock ಬೇಲೆ ಅನ್ಪೇರು ಅಕ್ಲೆ ಪೂರ ದಾದ ಚೇಂಜಸ್ ಆಪುಂಡು ಅಂಚಿನ ರೂಟೀನ್ ಸಿ ಇಂದು ದಾದ ಚೇಂಜಸ್ ಆಪುಂಡು ಪನ್ಪುನಿರ್ಲ ದಾದನೆ ಮನ್ಪುಲೇರು ಇರ್ನ ಬೇಲೆ ಎಂಚಿನ ಇಪ್ಪು IT ಪ್ರೊಫೆಷನ್ ಇಪ್ಪು ಡಾಕ್ಟರ್ ಇಪ್ಪು ಇಂಜಿನಿಯರ್ ಇಪ್ಪು ಇಜಡ ಇಂಚಿನ ಸೆಲ್ಫ್ ಎಂಪ್ಲಾಯ್ಡ್ ಅಂದವ್ರು ಇಪ್ಪು ದಾದನೆ ಇಪ್ಪಡು ಬಟ್ ಬೇಸಿಕ್ ಒಂದು ಎಂಕ ಅರ್ಥ ಐನೆಂಚಿನ ಬಂಡ ಹೌ ಯು ಆರ್ ಈರೆಂಚ ಈರ್ನ ದಿಯೊಂದರ್ ಅದಾಣದೆ ಈರೊಂಜಿ ಸರ್ಟನ್ ನೆಟ್ ಒಂಜಿ ಸರ್ಟನ್ ಸ್ಟೇಟ್ ಆಫ್ ಪ್ಲೆಸೆಂಟ್ನೆಸ್ ದೀದ್ ಈರ್ ದಾದ ಬೇಲೆ ಬಿಡ್ಲ ಮಲ್ಪಲೆ ವಾಟ್ ಎವರ್ ಯು ಡೂ ವೆಲ್ ಪನ್ಪೇರು once you are in a certain state of pleasantness, whatever you do,
ಯು ಜಸ್ಟ್ ಡೂ ವೆಲ್, ವೆದರ್ ಇಟ್ ಮೇ ಬಿ IT ಇಂದು ಆರ್ ಅ ಡಾಕ್ಟರ್ ಆರ್ ಮನ ಮಲ್ಪನ ಬೇಲೆನು ಸರಿಯಾದ ಮಲ್ಪಲ್ಲ. ಒಂದು IT ಹಿಡಿತನಕ್ಲಿ ಎತ್ತೋ ಜನ ಇತ್ತ ಮಂಡೆ ಕೆರ್ಚೊಂದು ಬೆಲೆ ಮಲ್ಪರು ಅವು ಒಂದು ಗೊತ್ತಾ ಖಾಲಿ ಪಣ ದುಡ್ಡುಗೋಸ್ಕರ ನಮಕ್ ಇಷ್ಟ ಇಜ್ಜಿ. ಬಟ್ ದಾಯಗವು ಆಪಂದು ಬಿಕಾಸ್ ಯು ಡೋಂಟ್ ನೋ ಹೌ ಟು ಮ್ಯಾನೇಜ್ ಯುವರ್ ಸೆಲ್ಫ್ ಅಂತ ಅನ್ಪೇರು. ಅಪ್ಪಣ ಇತ್ತು ಒಂದು ಮಲ್ತಂಡು ಅವು ಇಷ್ಟ ಆಯ್ರೆ ಸ್ಟಾರ್ಟ್ ಆಗೋಣ ಅಂಚದಲ್ಲ ಉಂಡ ಅವೇ ಈರ್ನ ಉಳ್ಳೆ ಒಂಜಿ ಈಸ್ ಕನ್ಪರ್ ಇರು ಫಿಸಿಕಲಿ ನಮ್ಮ ಯೂಸ್ ಒಂದು ನಮ್ಮ ಬಾಡಿ ಯೂಸ್ ಮಾಡ್ತದೆ ಆಸನ ಬರೋ ಮನ್ಪ ಫಿಸಿಕಲ್ ಈಸ್ ಗೊತ್ತಾಪಂಡ ಇರೆಗ್ ಇತ್ತದುಲೆ ಮಸ್ತ್ ಜನಕ್ಕೆ ತೀರ್ತು ನೆಲತು ಕುಳ್ಳ ಆಪುಜಿರೆ ಗೊತ್ತುಂಡ ಏನು ತಗೊಂಡಿಪ್ಪ ಒಂಜಿ ವಿಷಯ ನಮಕ್ ನೆಲಟ್ಟು ಒಂಜಿ ಇಂಚ ಕ್ರಾಸ್ ಲೆಗ್ ಪಾಸ್ಚರ್ಡ್ ಕುಲ್ಲೆ ಬಂಡ ಮಸ್ತ್ ಜನಕ್ಕೆ ಆಪುಜಿ ದಾಯಮಂಡ ಸಪೋರ್ಟ್ ಮನ್ಪುಜಿ ಬಾಡಿ ಜಾಯಿಂಟ್ಸ್ ಆವಡ್ ಮಸಲ್ಸ್ ಆವಡ್ ಸಪೋರ್ಟ್ ಮನ್ಪುಜಿ. ಸೊ ಈ ಆಸನ ಬರೋ ಮನ್ಪನಾಗ ಇಂದು ಪೂರ ಫಸ್ಟ್ ಲೆವೆಲ್ ಟು ಇರೆಗ ಒಂಜಿ ಈಸ್ ಪ್ಲೆಸೆಂಟ್ನೆಸ್ ಕನ್ಪುನು. ಸೊ ಈ ಪ್ಲೆಸೆಂಟ್ನೆಸ್ನ ಎಕಡೆ ಬನ್ನೋದಿಲ್ಲ ಇದೆ ಪ್ಲೆಸೆಂಟ್ನೆಸ್ ಇನ್ ಆಲ್ ಲೆವೆಲ್ಸ್, ಯುವರ್ ಫಿಸಿಕಲ್ ಬಾಡಿ, ಯುವರ್ ಮೆಂಟಲ್ ಬಾಡಿ, ಯುವರ್ ಎಮೋಷನಲ್ ಬಾಡಿ, ಅವೆಲ್ಲಕ ಯುವರ್ ಎನರ್ಜಿ ಬಾಡಿ. ಈ 4 ವಿಷಯట్లో ಅಂತ ಪ್ಲೆಸೆಂಟ್ನೆಸ್ ಇರೆಗೆ ಬತ್ತಂಡ ಯು ಆರ್ ಅ ಪ್ಲೆಸೆಂಟ್ ಹ್ಯೂಮನ್ ಬೀಯಿಂಗ್. ಪ್ಲೆಸೆಂಟ್ ಹ್ಯೂಮನ್ ಬೀಯಿಂಗ್ ಆದು ಇದು ಆದೋಡ್ಲ ಮಲ್ಪಲೆ ಒಡೆ ಒಡ್ಲ ಬೋಲೆ നല്ല ವಿಷಯ ಜೇಟು ಇರೆಗ್ ಮಾತ್ರ ಒಂದು ಪೂರ ಇರೆಗ ಪಂಡರ್ತೆ ಪಾರ್ಟಿದ ಪೂರ ಲೈಫ್ ಸ್ಟೈಲ್ ಇತ್ತು ಇರೆಗ್ ಯೋಗ ಪೋಯ್ಬೇಕ ಪಾರ್ಟಿ ಲೈಫ್ ಸ್ಟೈಲ್ ಇರೆಂಚ ತಗೊಂಡಿರ್ತಾರೆ. ಡಿಡ್ ಇಟ್ ಫೀಲ್ ಲೈಕ್ ರಾಂಗ್ ಆರ್ ಬ್ಯಾಡ್ ಅಂಚದಲ್ಲ ಫೀಲ್ ಅಣ್ಣ? ಎಂಗೆ ಆ್ಯಕ್ಚುಲಿ ರಿಗ್ರೆಟ್ ಆಂಡು ದಾದ ರಿಗ್ರೆಟ್ ಅಣ್ಣ ಇದು ಏನಿ 5 ತಿಂಗಳದ ಪ್ರೋಗ್ರಾಮ್ ಬರೋ ಮಲ್ದ ಬತ್ತೆ ಬಂಡೈತೆ ನೆಕ್ಸ್ಟ್ ಡೇನೆ ಪಾರ್ಟಿಗೆ ಹೋತೇನೆ ಅಂಡ ಅದಕ್ಕಿಂತ ಅಲ್ದ ತೊಂದಿಜ್ಜಿ ಐ ಆಮ್ ಜಸ್ಟ್ ಎಂಚಿನ ಹೆಲ್ಪರ್ ಎನ್ನ ಫ್ರೆಂಡ್ಸಿಗೆ ಅಂಚೊಂಜಿ 2-3 ಪಾರ್ಟಿ ಫೋನ್ನಾಗ ಅಕ್ಲೆಗೆ ಉರುವಾರು ಇದಾರಂಡು ಅಂಬಿಯದ ಅದು ಅಂಬಿ ಉಂಡ ಒಂಜಿ 2-5 ತಿಂಗಳದ 3 ತಿಂಗಳು ಒಟ್ಟಿಗೆ ಉಳ್ದು ಮಲ್ತೊಂತೆ ಇತ್ತದನ್ನ ಇಂಚ ಅವಾಯ್ಡ್ ಮಲ್ಪರು ಸ್ಟಾರ್ಟ್ ಮಾಡ್ತಾರೆ. ಈ ರೆಕಾರ್ಡ್ ಬಂದಿರ್ತಲ್ಲ ICL ಇಟ್ಟರೆ ಹಾಕೊಂಡು ಒಂದು ಊರ ಹೆಂಗೆ ಅದಾಗ ಆ್ಯಕ್ಚುಲಿ ಎಂದ್ವೇ ಆಯ್ಜಿ ಸಿ ಒನ್ಸ್ ಅಗೇನ್ ಹೆಂಗೆ ಗೊತ್ತುಂಡು ದಾದ ಸರಿ ಅದಗ ಬಣ್ಣ ಹೆಂಗೆ ಗೊತ್ತಾಂಡೆ ಆ್ಯಕ್ಚುಲಿ ದಾದ ಓಕೆ ನೋಟ್ ಓಕೆ ಅಂದಿತ್ತು ಹೆಂಗೆ ವಿಷಯ ಗೊತ್ತಾಂಡೆ ಏನೇತೋ ಜನ ಕನ್ವಿನ್ಸ್ ಮಾಡ್ಬಾರ್ತು ನನ್ನ ಫ್ರೆಂಡ್ಸ್ನ ಬಣ್ಣ ದಿಸ್ ಇಸ್ ನಾಟ್ ದ ರೈಟ್ ಥಿಂಗ್, ಯು ಜಸ್ಟ್ ಕಮ್ ಡೂ ಸರ್ಟನ್ ಬಣ್ಣ ಕೆಲವು ಬೇಸಿಕ್ ಪ್ರಾಕ್ಟೀಸ್ ಬರೋ ಮಲ್ಪು ಏನು ಬುಕ್ಕಲೊಂಜಿ ಎಂದು ಎಂಚನ ಇಟ್ ಎಕ್ಸ್ಪೀರಿಯನ್ಸ್ ಮಾಡ್ತೀನಿ ಎಂಚನ ಬಂಡ ಕೊರೋನಾ ಟೈಮ್ ಉಂಟು 4 ಬೇಲೆ ಇಜ್ಜತೆ ಇಲ್ಲದ ಒಳ್ಳೆ ಕುಳ್ಳಾರೆ ಲಾಕ್ಡೌನ್ ಪೂರ ಏನಿಲ್ಲ ಇನ್ನಿ ಹೆಂಗೆ ಬೆಸ್ಟ್ ಟೈಮ್ ಉಂದು ಎಂಚಿನ ಈ ಯೋಗ ಪ್ರಾಕ್ಟೀಸ್ ಮನ್ಪೆರ. ಸೊ ಕಾಂಡೆ ಬಯ್ಯಗೆ 2 ಬರ್ತಲ ಮಲ್ತೊಂದಿತ್ತೇನು ಲಿಟ್ರಲಿ ಮನ್ಪೇನು ಇರೆಗ ಅದಾಗ ಪಾರ್ಟಿ ಮಲ್ಪನಾಗ ಎಂಚಿನ ನಶೆಟ್ ಇರು ಝೋನ್ಗೆ ಬಂದಿತ್ತಾರೆ ಐಟ್ಲ ಜಾಸ್ತಿ ಝೋನ್ಗೆ ಈ ಯೋಗಡ ಬೋರ್ ಆಪ್ನ ಇರೆಗೆ ಜಸ್ಟ್ ಬೈ ಡೂಯಿಂಗ್ ಸರ್ಟನ್ ಪ್ರಾಕ್ಟೀಸಸ್ ಎಂಚಿನ ಮನ್ಪೆರ ಈಗ ಯು ಆರ್ ಗೆಟಿಂಗ್ ಹೈ ಬಟ್ ವಿದೌಟ್ ಎಕ್ಸ್ಟರ್ನಲ್ ಸ್ಟಿಮ್ಯುಲೆಂಟ್ಸ್ ಮನ್ಪೆರದುಲ್ಲೆ ಅಂಚ ಅಂಡ್ ಅವು ಎಕ್ಸಾಕ್ಟ್ಲಿ ವಾ ಫಾರ್ಮ್ ಅಂತದ್ದು ವಾ ಪ್ರಾಕ್ಟೀಸ್ ಮಂತದ್ದು ಅವೇ ಬನ್ನಿ ಅವು ಐಟು ಕೆಲವು ಪ್ರಾಕ್ಟೀಸಸ್ ಅವು ಎಂದು ಮನ್ಪುಜನ್ನು ಹಠ ಯೋಗ ಬೇಸಿಕಲಿ ಹಠ ಯೋಗ ಇರು ಡೈಲಿ ಮಲ್ತಾರಂದ ಯು ಕ್ಯಾನ್ ಲಿಟ್ರಲಿ ಫೀಲ್ ಇರ ಒಂಜಿ ಉಂಡ ಇರ್ನ ಉಲ್ಲ ಎಂಚನ ಚೇಂಜಸ್ ಆವೊಂದುಂಡು ಲಿಟ್ರಲಿ ಇರ ಬನ್ನಿ ಅದ ಇರಗ ಒಂಜಿ ಝೋನ್ ಎಂಚ ಉಂಡ ಐ ಕ್ಯಾನ್ ನಾಟ್ ಎಕ್ಸ್ಪ್ಲೈನ್ ಅವು ಎಕ್ಸ್ಪ್ಲೈನ್ ಮನ್ಪರ ಆಪುಜರಿಗೆ ಸೂಪರ್ ಝೋನ್ ಅವು ದಯಂಡ ಎಂಗೆ ಆ ಝೋನ್ಲೆ ಗೊತ್ತುಂಡು ತುಂಬ ಪಾಟಿ ಆನಾಗ ಎಂಚ ಝೋನ್ ಇತ್ತಲ್ಲ ಗೊತ್ತುಂಡು ಇಂದು ಮಲ್ತನಾಗ ಎಂಚ ಝೋನ್ ಪೋಂದುಲ್ಲ ಗೊತ್ತುಂಡು ಐಟ್ಲ ಹೈ ಇಂದು ನೋನಲ್ಲಿ ಓಟ ಬಣ್ಣ ಆತ್ಲ ಇರಾಗ ಸೂಪರ್ ಫೀಲಿಂಗ್ ಅವ ಒಂಥರ ಫೀಲಿಂಗ್ ಆತೆ ಎಕ್ಸ್ಪೀರಿಯನ್ಸ್ ಒನ್ಸ್ ಅಗೇನ್ ಬಾಜಲನಾಗ ಇರು ನೀರು ಬರಿಯರು ಐ ನೀರೇ ಎಕ್ಸ್ಪ್ಲೇನ್ ಮನ್ಪರ ಆವಂದು ಇರೆಗ್ ಓಹ್ ಏತು ಸೂಪರ್ ಆಂಡ್ ಎಕ್ಸ್ಪ್ಲೇನ್ ಮನ್ಪರ ಆವಂದು ಅದೇ ಅಂಚನೆಂದುಲ ಎಂಕ ಒಂಜಿ ಫುಲ್ ಅದಗಿಟ್ಟು ಪೋದಿಪ್ಪನಾಗ ಎಂಕ ಈತ ಒಂದು ಪೂರ ತಿಕ್ಕದು ಒಂಜಿ ಸ್ಟೇಜಿಗೆ ಪೋನಾಗ ಎಂಕ ಅವು ಎಕ್ಸ್ಪ್ಲೇನ್ ಮನ್ಪರ ಆವಂದು ಬಣ್ಣ ಏನೆಂಚ ಉಳ್ಳೆ ಅಂದಿತ್ತನ ಬಟ್ ಹೆಂಗೆ ಗೊತ್ತುಂಡು. ಸೊ ಎಂಕದ మెయిన్ ಡಿಫ್ರೆನ್ಸ್ ಗೊತ್ತಾಪನಿ ಬಂಡ ಎಂಕ ದುಂಬ ಆ ಎಕ್ಸ್ಪೀರಿಯನ್ಸ್ಲ ಉಂಡು ಈ ಎಕ್ಸ್ಪೀರಿಯನ್ಸ್ಲ ಉಂಡು ಅಂಚಾತ ಎಂಕ ಕ್ಲಿಯರ್ ಆತು ಪಂಡ್ರಾಪುಂಡು. ಇದು ಏನ ಪ್ರಕಾರ ಐತೆ ನಮ್ಮ ವ್ಯೂವರ್ಸ್ ಅಕಲ್ ವಾ ಸ್ಟೇಟೆಡ್ ಮೇಜರ್ಲಿ ಇತ್ತೆ ಉಪ್ಪುನಾಗ ದೇ ಶುಡ್ ಟ್ರೈ ದಿಸ್ ಯೋಗ ಅಕಾರ್ಡಿಂಗ್ ಟು ಯು ಸಿ ಎಕಡೆ ಪಂಡೇನು ಇತ್ತ ಯೋಗ ಬಂಡ ಯೂಸರ್ ಮ್ಯಾನುವಲ್ ಪಂಡೆ ಹಠ ಯೋಗ ಬಂಡ ಯೂಸರ್ ಮ್ಯಾನುವಲ್ ಅಂದು ಯೂಸರ್ ಮ್ಯಾನುವಲ್ ಬಂಡ ದಾದ ಎವ್ರಿಬಡಿ ಶುಡ್ ಅತ್ ದ ಮೋರ್ ಯು ಗೋ ಥ್ರೂ ದ ಯೂಸರ್ ಮ್ಯಾನುವಲ್ ದ ಬೆಟರ್ ಯು ಅಂಡರ್ಸ್ಟ್ಯಾಂಡ್ ಯುವರ್ ಸೆಲ್ಫ್ ಅಂತ ಬಂಡೆ
ಈರ್ನ ಬಗ್ಗೆ ಎದಾಗ ಗೊತ್ತಾವಡು ಈರ್ನ ಡೆತ್ ಬೆಡ್ ಟೈಮ್ಗೆ ಕೈತಲ್ ಬಂದು ಗೊತ್ತಾವಡ ಅಥವಾ ಎರ್ಲಿ ಸ್ಟೇಜ್ ಆಫ್ ಲೈಫ್ ಗೊತ್ತಾವಡ ಈರ್ನ ಬಗ್ಗೆ ಬೇಗ ಗೊತ್ತಾವ್ರು. ಬೇಗ ಗೊತ್ತಾವಡತ್ತ. ಸೊ ಯೋಗೆಲ್ಲ ಎದಾಗ ಸ್ಟಾರ್ಟ್ ಮಾಡ್ಬಿಡವಾಗ ಬೇಗ ಸ್ಟಾರ್ಟ್ ಮಾಡ್ಬಿಡತ್ತ. ಸಿ ಮಾತು ಎಡ್ಡೆ ಉಂಡು ಮತ್ತು ಎಡಲ್ಟ್ ಟೈಮ್ ನಮ್ಮ ಒಂಜಿ ಟೈಮ್ ಫೇಸ್ ಇಪ್ಪನಾಗ 15 ಏನು ಕಾಲೇಜಿಗೆ ಬರೋ ಬೊಪ್ಪೆ ಕೇನು ರ್ಯಾಂಕ್ ಏನು ಸರ್ ಅದು ಅವು ಆ್ಯಕ್ಚುಲಿ ಮ್ಯಾನೇಜ್ಮೆಂಟ್ನ ನೆಕ್ಕ ಕೆಲವು ಕಾಲೇಜ್ ಪೂರ ಪಂಪಿರಾಗ್ಲು ನಮ್ಮ ಮಕ್ಕಳಿಗೆ ಯೋಗ ಹೇಳ್ಕೊಡ್ಬೇಕು ಅಂಚ ಅಂಡ್ ನಮ್ಮ ಮಕ್ಕಳಿಗೆ ಆಸಕ್ತಿ ಇದ್ದಿ ನಾಯಿ ಬಿಕಾಸ್ ಎಲ್ಲ ಸರಿ ಇದೆ ಸರ್, ನಾವು ಮತ್ತೆ ಯಾಕೆ ಯೋಗ ಮಾಡೋದು ಕೇನ್ಪೇರು ಸೀರೊಂಜಿ ಸಾಫ್ಟ್ವೇರ್ ಕಂಪ್ನಿ ಜಾಬ್ ತಿಕ್ಕೊಡ್ದಂಡ ಎದಗಡ್ದು ಇರೋ ಪ್ರಿಪ್ರೇಷನ್ ಸ್ಟಾರ್ಟ್ ಮಾಡ್ಪರ್ ಬನ್ಲಿ ಕಾಲೇಜ್ ಟೈಮ್ ಮಾಡಿದೆ ಸ್ಟಾರ್ಟ್ ರೈಟ್ ಫ್ರಮ್ ಚೈಲ್ಡ್ಹುಡ್ LKG UKG ABCD ಪೂರ ಬರೆಯುತ್ತೆ ಕಲ್ಪನೆ ಇರದಾಯಿ ಬನ್ಲಿ 21 ವರ್ಷ ಇಜರ 23 ವರ್ಷ ವಿತ್ MBA ಒಂದು ಬರಾನಾಗ 23-24 ವರ್ಷ ಹಾಕೊಂಡು ಜಸ್ಟ್ ಟು ಗೆಟ್ ಅ ಜಾಬ್ ಇನ್ ಅ ಕಂಪನಿ, ಗುಡ್ ಕಂಪನಿ ಪಂಡ ಇರ್ನ ಪ್ರಿಪೇರ್ ಮಲ್ತೊಂದು ಪೋಬರ್ 23 ವರ್ಷ ಇಜರ 21 ವರ್ಷ ಪ್ರಿಪೇರ್ ಮಲ್ಪೋರ ಇರು ಜಸ್ಟ್ ಟು ಗೆಟ್ ಅ ಜಾಬ್ ಇಂದುಲ ಅಂಚನೆ ಜಸ್ಟ್ ಇತ ಮಾತು ಏಜಿಟ್ಲ ಇಂಚನೆ ಇಪ್ಪಂದು ಪಂಡ್ರ ಪುಜ್ಜಿ ಗೊತ್ತಾಂಡದೆ ಒಂಜಿ ಸರ್ಟನ್ ಏಜ್ ಆಯ್ಬೊಕ್ಕ ಇನ್ನು ಬಾಡಿ ಮೈಂಡ್ ಪೂರ ಅಂತ ಇರೋದಾಲ ಮಲ್ತಿಜಡ ಒಂಜಿ ಗಾಡಿ ಇದೆ ತೊಂದ್ಲಿಯರು ಗಾಡಿಗೆ ದಾಲ ಜಾಸ್ತಿ ಮೇಂಟೆನೆನ್ಸ್ ಮಲ್ಪಂದು ಕೊಂಡ ಗಾಡಿ ಸರಿಯಾದ ಮಲ್ತಂದು ಇಪ್ಪುವ ಇಜ್ಜಿ. ಸೊ ಅಂಚನೆ ಇರು ಒಂಜಿ ಎಲ್ಲೆಡ್ದು ಇಂಚೆಂದೇನು ಮಲ್ತೊಂದು ಬತ್ತರನ ಅಂಡ ಫಾರ್ ಎಕ್ಸಾಂಪಲ್ ಒಂಜಿ 30-35 ನಾನಗನೆ ಇತ್ತ ಮಸ್ತ್ ಜನಕ್ಕೆ ಬ್ಯಾಕ್ ಪೇಯ್ನ್ ಶುರು ಹಾಕೊಂಡು ಗಂಟು ನೋವು ಸ್ಟಾರ್ಟ್ ಹಾಕೊಂಡು ತಾರೆ ಅಂತೂ ಶುಗರ್ BP ಪೂರ ಇತ್ತೆ 35 ಸ್ಟಾರ್ಟ್ ಆಗುಂಡಿತ್ತೆ 35 ಕಮ್ಮಿ ಆತಂಡು ದುಂಬೂರವು ನಮ್ಮ ಅಜಿಪ್ಪ ಎಲ್ಪ ಊರಾಗ ಏನೊಂದಿತ್ತ ಶುಗರ್ ಅಂಚಂದು ಕೇನೊಂದು ಲಜ್ಜ ಅಂಡು ಇತ್ತ ಊರವು 35 ಸ್ಟಾರ್ಟ್ ಹಾಕೊಂಡು ದುಂಬೂರ ಇರು ಮಲ್ತೊಂದು ಬತ್ತರದಂಡ ಇಲ್ಲೇರು ತಿಂಚಿ ಬಾಕಿದಾಗ್ಲು ಮಲ್ಪಂತಿನಕ್ಲು ಇಂದು ಪೂರ ಒಂದು ಈ 35 ನಾನಾಗ ಪಣ ಅದಾಗ ಇರ್ನ ಕೆರಿಯರ್ ಆವಡ ಪೂರ ಪೀಕ್ ಇಡಿಪುಂಡು ಪೂರ ಕಾಸು ಎಪ್ಪುಂಡು ಎರಡು ಪೂರ ಎಪ್ಪುಂಡು ಅಯ್ನ ಅನುಭವ ಮಲ್ಪಣಿತನ ಒಂಜಿ ಕಂಡೀಷನ್ ಇಜ್ಜಿ ಬಂಡ ಇರೆಗ ಒಂದು ಆಯ್ತಾ ಇತ್ತೆ ಏನು ಬಂಡ ಎನ್ನ ಅನುಭವ ಹೊಂದಿಲ್ಲ ಎನ್ನೆಲ್ಲ ಅಂಚನೆ ಆಯ್ನು ಮಾತ ದಿಕ್ಕನಾಗ ಅನುಭವ ಹೆಸರು ಇತ್ತನ ಒಂಜಿ ಸ್ಟೇಜ್ ಇಜ್ಜಿ ಬಂಡಾಗ ಆಯ್ತಾತ ವಿಪರ್ಯಾಸ ಬೇತ ಇಜ್ಜಿ. ಸೊ ಆಯ್ತಾರ ಮಲ್ತೋ ಎಲ್ಲಿ ಪ್ರಾಯಡ್ದೆ ಮಲ್ತೊ ಬತ್ತರಂದಂಡ ಏರ್ ಮಲ್ತಿಜರ್ ಅಕ್ಲಂತ ನರಕ ಬರೋದು ಇಪ್ಪನಾಗ ನಮ್ಮಂತೆ ನಮ್ಮನ್ನು ಅಪ್ಗ್ರೇಡ್ ಮಲ್ತದ ನಮ್ಮ ದೀದಿಪ್ಪ. ಸೊ ದಟ್ ನಮಗೆ ದಾಲ ಎಫೆಕ್ಟ್ ಆವಂತಿಲ್ಲಕ್ಕ. ಸೊ ಯೋಗ ಏತ್ ಎಲ್ಲಿಡ್ದಿಂಚಿ ಸ್ಟಾರ್ಟ್ ಮಾಡ್ತಾರೋ ಅದು ಎಡ್ಡೆ ಅಂದ ಲೆಕ್ಕ. ಆ್ಯಂಡ್ ಯೋಗ ಏತ್ ಹೊರ್ತು ಮಲ್ಪೋಡು ಪಣ್ಣ ಕಂಟಿನ್ಯೂಸ್ ಮಲ್ತಂದೇ ಬೇಡ ದಾಲ ಬಿಡ್ಚಿ 24 ಗಂಟೆ ಅಟ್ಲೀಸ್ಟ್ 1 hour ಇನ್ವೆಸ್ಟ್ ಮಾಡ್ಕೊಳ್ಳಿ ಹಿರಿಯಗೋಸ್ಕರ ಎವ್ರಿ ಡೇ ಅಣ್ಣ. ಹಾಂ ಒಂಜಿ ದಿನಟ್ಟು 1 hour ಕಾಂಡೆ ಪೂ ಪೇ ಪಣ್ಲ 1 hour ಅವಲ ಬಿಡ್ಚಿ 21 minutes ಎಕಡೆ ಬನ್ನಿ ಅಂಜನೆ 1 hour ಇನ್ವೆಸ್ಟ್ ಮಾಡ್ತಾರಂದ ಬಾಕಿದ 23 hours ಯು ಕ್ಯಾನ್ ಮ್ಯಾನೇಜ್ nuವನ್ಪ ಇಜ್ಜಡ ಸಿಚುವೇಶನ್ಸ್ ವಿಲ್ ಮ್ಯಾನೇಜ್ ಯು. ಅಪ್ಪಂಡಿತ ಇತ್ತು ನಾನು ಯೋಗ ಮಲ್ಪುಜಿ. ಸೊ ಡು ಯು ಫೀಲ್ ಲೈಕ್ ಐ ಡೋಂಟ್ ಅಂಡರ್ಸ್ಟ್ಯಾಂಡ್ ಮೈ ಸೆಲ್ಫ್ ಇನಫ್ ಇರೆಗಂಚ ಐತೆ ಅಲ್ಪ ಕುಲೊಂದು ಇರು ಯೋಗ ದಿನೋಲಮಂತದ್ದು. ಡು ಯು ಫೀಲ್ ಲೈಕ್ ಪೀಪಲ್ ಹೂ ಆರ್ ನಾಟ್ ಡೂಯಿಂಗ್ ಯೋಗ ಡೋಂಟ್ ಅಂಡರ್ಸ್ಟ್ಯಾಂಡ್ ದೆಮ್ ಸೆಲ್ಫ್ ಇನಫ್ ಅಂದಾಪಣ? ಖಂಡಿತವಾಗ್ಲ ದಾಯವಂಡ ಅಸಲು ಯಾವೇ ಬನ್ನಿ ಆಯ್ತಾ ಮಾತಾಡಗ್ಲ ಲೈಫ್ ಸಿಚುವೇಶನ್ ಪ್ಲೆಸೆಂಟ್ ಆತ ಎಪ್ಪುಂಡು ಇಜ್ಜಿ ಏಪಲ್ಲ ಏಪ ಮಂಡೆಗೆ ಲೈಫ್ ಸಿಚುವೇಶನ್ ಬಡ ಚಾಲೆಂಜಸ್ ದಕ್ಕರ ಸ್ಟಾರ್ಟ್ ಮಾಡ್ಕೊಂಡು ಅದಾಗ ಈರೆಂಚೊಳ್ಳಾರ ಅದಾಗ ದ್ಯಾಟ್ ಡಿಸೈಡ್ಸ್ ದ ಕ್ವಾಲಿಟಿ ಆಫ್ ಹೂ ಯು ಆರ್ ಆರ್ ಹೌ ಯು ಆರ್. ಅವೇ ಬನ್ನಿ ಅದೇ ಮಾತ ಸರಿ ಉಂಡು ಈರು ಸರಿ ಇಪ್ಪರು ನಾರ್ಮಲು ಮಾತ ಸರಿ ಉಂಡು ಇಲ್ಲ ಸರಿ ಇಪ್ಪರು ದಾಲೊಂದು ಇಜ್ಜಿ ಅಂಡ್ ಐತೆ ಎತ್ತದುಲ್ಲೆ ಒಂಜಿ ಒಂದು ಫ್ಯಾಮಿಲಿ ಇತ್ತೆ ಮ್ಯಾರೇಜ್ ಆಂಡ್ ಫ್ಯಾಮಿಲಿ ಜೋಕ್ಲು ಬತ್ತ ಇತ್ತೆ ದುಂಬುರ ತುಲ್ಲೆ ಐತೆ ಸ್ಟೂಡೆಂಟ್ಸ್ ಆದಿಪ್ಪನಾಗಲ ಟೆನ್ಷನ್ ಉಂಡೆ ಇತ್ತಲ್ಲ ಸ್ಟೂಡೆಂಟ್ಸ್ಗೆ ಎಡ್ಡೆ ಮಾರ್ಕದ ಎಪ್ಪುಡು ಆ ಮಾರ್ಕದಂಜಿ ಟೆನ್ಷನ್ ಆಂಡ್ ಮಾರ್ಕ್ ದೆತ್ತಾರೆ ಇರು ನೆಕ್ಸ್ಟ್ ಇದಾದ ಟೆನ್ಷನ್ ಜಾಬ್ ಆಯ್ಜಿ ಆಂಡ್ ಜಾಬ್ ಆಂಡ್ ಇರು ಎಡ್ಡೆ ಒಂಜಿ ಇನ್ಫೋಸಿಸ್ ರಾಕ್ಲೋ ಒಂಜಿ ಎಡ್ಡೆ ಕಂಪನಿಡೆ ಆಂಡ್ ಜಾಬ್ ಆಯ್ಬೊಕ್ಕದಾದ ಟೆನ್ಷನ್ ಪ್ರಮೋಷನ್ ಆತಿಜಿ ಇನ್ಕ್ರಿಮೆಂಟ್ ಆತಿಜಿ ಅವ್ರ ಆಂಡ್ ಬೊಕ್ಕದಾದ ಟೆನ್ಷನ್ ಮದ್ಮೆ ಒಂದಿಜ್ಜಿ ಆಂಡ್ ಮದ್ಮೆ ಆಯ್ಬೊಕ್ಕ ಟೆನ್ಷನ್ ಬಾಲೆ ಆಂಡ್
ಟೆನ್ಷನ್ ಕಮ್ಮಿ ಹಾಕೊಂಡೇರಿ ಬಾಲ್ಯಾಂಡ ಪನ್ನಿ ಅನ್ಕೊಂಡ ಒಂಜೊಂಜಿ ಸ್ಟೇಜ್ ಇಡ್ಲ ಎನ್ನೋ ಎಂಕ್ ತೂನಗಲ್ಲ ಒಂಜೊಂಜಿ ಸ್ಟೇಜ್ ಇಡ್ಲ ವಾ ಸ್ಟೇಜ್ ಇಟ್ಟು ಇರಿಗೆ ಟೆನ್ಷನ್ ಇಜ್ಜಿಂದು ಅನ್ಪ ಒಬ್ಬರು ನಮ್ಮ ಎನ್ನುವ ರಿಟೈರ್ ಆಯ್ಬಕ್ಕ ಫುಲ್ ನಮ್ಮ ಒಂದು ಪೂರ PF ಪೂರ ಅಮೌಂಟ್ ಪೂರ ತಿಕ್ಕೊಂಡು ಜಾಲಿಯ ತಿಪ್ಪುಲಿ ಅಂಚ ಅಂತ ತೂಲೈತೆ ರಿಟೈರ್ ಆಯನಕ್ಲೆ ಉಳ್ಳೇರು ನಮ್ಮ ಸಮಾಜ ಜನ ಸೂಪರ್ ಆತುಳ್ಳೇರು ಬಟ್ ಲೈಫದ ವಾ ಸ್ಟೇಜ್ ನಮ್ಮ ಸೂಪರ್ ಆದಿಪ್ಪುವ ಓಲ್ಲ ಇಜ್ಜು ಮಾತ ಸ್ಟೇಜ್ ಇಟ್ಲ ಟೆನ್ಷನ್ ಸ್ಟ್ರೆಸ್ ಅಂತ ಪನ್ನೊಂದೇ ಪೋಪನಕ್ಲ ನಮ್ಮ ಅದೇ ಸೊ ಅಂಚೆಪ್ಪನಾಗ ಈರೆಗ್ ಇತ ನಮನ್ ಈ ಟೆನ್ಷನ್ ಸ್ಟ್ರೆಸ್ ಪನ್ಪಿನಿ ಇರ್ನ ಸ್ಟಡೀಸ್ ಹತ್ತು ಇರ್ನ ಜಾಬ್ ಹತ್ತು ಇರ್ನ ಲೈಫ್ ಸಿಚುವೇಶನ್ ಹತ್ತು ನಮ್ಮ ಪ್ರೆಸಿಡೆಂಟ್ರಿಗೆ ಏನಿಲ್ಲ ಇಂಡಿಯನ್ ಪ್ರೆಸಿಡೆಂಟ್ರಿಗೆ ಏನಿಲ್ಲ ಇರ್ನ ಜಾಬ್ ಎಂಚೋಂಡು ಸರ್ ಏನಿಲ್ಲ ಅದು ಪೆರಾರು ಟೆನ್ಷನ್ದೇ ಪೆರಾರು ನಮಗೆ ಮುಲ್ಪರ್ತೂನಾಗ ಪೂರ ಸೆಟ್ ಆದಿಪ್ಪುಂಡು ಆರೆಗ್ ಪಣ ಮಾತ ಎಡ್ಡೆ ಉಂಡು ಎನ್ನು ಅದಮ್ಮ ಅಂಡ್ ಆರೆಗ್ ಮಂಡೆ ವಚ್ಚನೆ ಅದೇ ಒಂಜಿ ಸ್ಟ್ರೀಟ್ ವೆಂಡರ್ಗೆ ಏನಿಲ್ಲ ಎಂಜೋಂಡು ಇನ್ನ ಜಾಬ್ ಏನಿಲ್ಲ ಐ ಲವ್ ಯು ಅನ್ಪಿನ ಅಯ್ಯೋ ಮಂಡೆ ವಚ್ಚ ಪಂಡ ಈ ನೆತ್ತ ರೆಡ್ ಜನಕ್ಲ ಎದುರು ಮಧ್ಯಡೆ ಮಾತ್ರಲಿಪ್ಪು ಡಾಕ್ಟರ್ ಆವಡು ಇಂಜಿನಿಯರ್ ಆವಡು ಮಾತಿಲ್ಲ ಅದೇ ಪಂಡ ಇರು ಸ್ಟ್ರೆಸ್ ಅಂತ ಪನ್ನೊಂದೇ ಪೋಪರ್ ಮಾತ ಸ್ಟೇಜ್ ಇಟ್ಲ ಸೊ ಒಂದು ಇಂಚಿನ ವಿಷಯ ಪಂಡ ಈರೊಂಜಿ ಒಂತೆ ನೆಕ್ ಇನ್ವೆಸ್ಟ್ ಮಲ್ತಾರಂದ ಯೋಗ ಮೆಡಿಟೇಷನ್ ಇದು ಆ್ಯಕ್ಚುಲಿ ನಮ್ಮ ಜನ್ರೇಷನ್ ದೂರ ಎಂಜಾಂಡ ಯೋಗ ಎಲ್ಲ ರಿಟೈರ್ ಆದಮೇಲೆ ಮಾಡುವ ಮರ್ಯ ಪಂಪನ ಒಂಜಿ ಪಾತ್ರ ನಮ್ಮದಿಟ್ಟು ಈಗ ಹಾಕ್ಬೇಕು ನನಗೆ ರಿಟೈರ್ ಆದಮೇಲೆ ನೋಡುವ ಎಲ್ಲ ಜನ ಇನ್ನೊಂದು ಇತ್ತೆ ಒಂಜಿ ಕಾಲಡು ಅಂಡ್ ಅವೇ ಒಂಜಿ ಲೈಫ್ ಇರಿಗೆ ಮಂಡೆ ಒಂಜಿ ಪೆಟ್ಟು ಹಾಕಿನಾಗ ಅವು ಕೆಲವು ರೀತಿಲಿ ಬರ್ಪುಂಡು ಚಾಲೆಂಜಸ್ ಎಂಕ್ ಬತ್ತಿನ ಅವೇ ಸಿಚುವೇಶನ್ ಇರೇ ಪೂಜಿ ಇರುವತ್ತಿನ ಅವೇ ಸಿಚುವೇಶನ್ ಬೊಕ್ಕ ಅರಿಯೇ ಪೂಜಿ ಅಂಡ್ ಲೈಫ್ ಸಿಚುವೇಶನ್ ಬರ್ಪುಂಡು ವೇರ್ ಈರೆಗೋ ಗೊತ್ತಾಪುಜಿ ಬಣ್ಣ ಐದೆಂಚ ಹ್ಯಾಂಡಲ್ ಮನ್ಪುನು ದಾದ ಮನ್ಪುನು ಅವೇ ಅವ್ನು ಇತ್ತ ಇರು ಪ್ಲೆಸೆಂಟ್ ಸೂಪರ್ ಇಪ್ಪರ್ ಇರು ಅಂಡ್ ದುಂಬು ಒಂಜಿ ಲೈಫ್ ಸಿಚುವೇಶನ್ ಬತ್ತುಂಡು ಕೆಲವರೆಗೂ ಅರ್ಲಿ ಏಜ್ಡೇ ಬರ್ಪುಂಡು ಅನ್ಪ್ಲೆಸೆಂಟ್ ಲೈಫ್ ಸಿಚುವೇಶನ್ ಎರ್ಲಿ ಏಜ್ಡೇ ಬರ್ಪುಂಡು ಕೆಲವರಿಗೆ 30s ಬರ್ಪುಂಡು ಕೆಲವರಿಗೆ 40s ಬರ್ಪುಂಡು 50s ಬರ್ತದೆ ಅನ್ಪ್ಲೆಸೆಂಟ್ ಸಿಚುವೇಶನ್ ಬರ್ತದೆ ಏನು ಓಳುಳ್ಳೆ ದಾದ ಅವನುಂಡು ದಾಯ ಎಂಕ ಅವನುಂಡು ಲೈಫ್ ಇಂಚವರ ಅವಾಗ ಅವು ಫೇಲಿಯರ್ ಆತ ಅಂತ ಅನ್ಪಿನಿ ಏನು ಬಣ್ಣ ನಮ್ಮ ಲೈಫ್ನ ನಮಗೆ ಹ್ಯಾಂಡಲ್ ಮಲ್ಪರ ಗೊತ್ತಿಜ್ಜಿ ನಿತ್ತನಂಜಿ ಸ್ಟೇಜ್ 5 ವರ್ಷ ಆಯ್ವಕ್ಲ ಗೊತ್ತಿಜ್ಜಿ ಬಂಡ ಒಂಥರ ಫೇಲಿಯರ್ ಆತ ಅಂತ ಮನ್ಪರು ಅವು ಅವರ ಬಲ್ಲಿ ನಿತ್ತನೆ ಅಂದಿಟ್ಟು ನಮ್ಮನ್ನು ಅಪ್ಗ್ರೇಡ್ ಮಲ್ತೊಂದು ಪೋಯಂಡ ಆ ಸ್ಟೇಜ್ ಟೆನ್ಷನ್ನೇ ಆವಡು ಸಿಚುವೇಶನ್ ಬರ್ಪುಂಡು ಇಜ್ಜಿ ಐನ ಅವಾಯ್ಡ್ ಮಲ್ಪರ ಆಪುಜಿ ಲೈಫ್ನ ಸಿಚುವೇಶನ್ ಬ್ಯಾಡ್ ಸಿಚುವೇಶನ್ ಪೂರ ಬರ್ಪುಂಡು ಬಟ್ ಅವು ಬನ್ನಾಗ ಹೌ ಯು ಆರ್ ಪ್ಲೆಸೆಂಟ್ ಆದಿತ್ತಾರಂದಂಟ ಐನು ಬೋಡ ಐನ ಲೆಕ್ಕ ಹ್ಯಾಂಡಲ್ ಮನ್ಪಳ್ಳಿ ಇರಗೆ ಒಂಜಿ ಎಡ್ಡ ರೀತಿಲಿ ಹ್ಯಾಂಡಲ್ ಮನ್ಪಳ್ಳಿ ಇಜ್ಜಿಂಡ ಆಲ್ರೆಡಿ ಸಿಚುವೇಶನ್ ಬ್ಯಾಡ್ ಉಂಡು ಈರ್ಲ ಬ್ಯಾಡ್ ಆಯಿರಂದಂಡ ಒಕ್ಕ ಸೊಲ್ಯೂಷನ್ ಮಲ್ಪರದ ಅಂಡ್ ಒಂದೇ ಸ್ಟೇಬಲ್ ಇಜ್ಜಿ ಸಿಚುವೇಶನ್ ಎಂಚಲ పోతుండు ಈರ್ಲ ಸ್ಟೇಬಲ್ ಇಜ್ಜಿ ఒక పన్న ప్రాబ్లంతో మిత్త ప్రాబ్లం అలా కాకుండా ಸೊ ಅವು ಬರ್ರ ಬಲ್ಲಿ ನಿತ್ತನೆಟ್ಟು ನಮಕ್ ಅವೇ ಬನ್ನಿ ಐಕ್ ಬನ್ನಿ ಅನ್ನು ಮತ್ತೆಲ್ಲ ಪ್ರಾಬ್ಲಮ್ ಆಯ್ಬೊಕ್ಕ ಸೊಲ್ಯೂಷನ್ ನಾಡೊಂದು ಪೋರವಲ್ಲಿ ಅವು ಎನ್ನಂಚನೆ ಹಾಪುಂಡು ಅವಂಡ ಅವು ಅದು ಇದೇ ಬರೋಳ್ಳಿ ಇರಗೆ ಆಪುಜಿನತ್ತು ಅಂಡ ಇರು ಮಸ್ತ್ ಬಂಗವರೋಡು ಅಂಚಾಪನಾಗ ಒಂಜ್ ವರ್ಷ ಐಕೆ ಕೊರಡು ಇರು ಎನ್ನಂಚಾದಿತ್ತಂಡು ಅವತ್ತೊಂದು ಇರು ಎಲ್ಲೇ ಸ್ಟೇಜ್ ಇರದೆ ಎಲ್ಲೇ ಜೋಕ್ಲಾದಿಪ್ಪನಾಗನೇ ಇರುವಂಥ ಯೋಗ ಮಲ್ತೊಂದು ಬರ್ತಾರೆ ಆ್ಯಸ್ ಎ ಡಿಸಿಪ್ಲಿನ್ ತೇರ ಕಾಂಡಲಕ್ಕ ನಂಗೆ ಎಂಚ ಬ್ರಷ್ ಮನ್ಪುರ ಕಾಂಡಲಕ್ಕದ ನಮ್ಮೈತ ಮೀಪ ಬ್ರೇಕ್ಫಾಸ್ಟ್ ಮನ್ಪ ನೂರ ಒಂಥರ ಡಿಸಿಪ್ಲಿನ್ದು ಅದೇ ಡೈಲಿ ಡಿಸಿಪ್ಲಿನ್ದು ವೇ ಆಫ್ ಲೈಫ್ ಐಕೆ ಮನ್ಪಿನಿ ಯೋಗ ಶುಡ್ ಬಿ ಅ ವೇ ಆಫ್ ಲೈಫ್ ಮನ್ಪಿನಿ ಐಕೆ ಇಟ್ ಶುಡ್ ನಾಟ್ ಬಿಕಮ್ ಎನದರ್ ಪ್ರಾಕ್ಟೀಸ್ ಇನ್ ಯುವರ್ ಲೈಫ್ ಇಟ್ ಈಸ್ ಜಸ್ಟ್ ಎ ಪಾರ್ಟ್ ಆಫ್ ಯುವರ್ ಲೈಫ್ ಇರು ಅಂಚಾಯಿನ ಪತ್ತೊಂದು போயிருந்தாண்டா ಇರೆಗು ಪಣ್ಣ ಈರ್ನ ಕ್ವಾಲಿಟಿಲ ಇಂಪ್ರೂವ್ ಒಂದು போகணும் ಉಳ ಇಲ್ಲ ಅಂಡ ಈ ರೀತಿ ಪನ್ಪುನ ಇತ್ತೆ ಎಂಕ್ಲೆಗ್ ನಾರ್ಮಲ್ ವ್ಯೂವರ್ಗೆ ಪನ್ಪುನು ಇತ್ತೆ ಇರು ಪನ್ಪುನ ಏನು ಅಕ್ಲೆ ಮಲ್ಪೋಡ ಅಂಡ ಅಕ್ಲೆ ಇತ್ತೆ ಏರ ತೂವಂದಿತ್ತಿನ ಅಕ್ಲೆ ಫೀಲ್ ಅಂಡ ಕರೆಕ್ಟ್ ಮಾರಿ ಎಂಕ್ಲದಲ್ಲ ಚೇಂಜ್ ಮಲ್ಪೋಡು ನನ್ನ ಅಂಡರ್ಸ್ಟ್ಯಾಂಡ್ ಮಲ್ಪೋಡು ಬೆಟರ್ ಆವೋಡು ಎನ್ನೋ ಕ್ವಾಲಿಟಿ ಅಂಡ ಇದು ಯೋಗ ಪನ್ನಾಗ
ಆರ್ ಏನು ಪನ್ಪುನ ಹಠಯೋಗ ಅವೇ ಮಲ್ಪೊಡ ಅತ್ತೆ ಇಂಕ್ಲಿತ್ತೆ ಬೇತೆ ಕ್ಲಾಸ್ ಪೂರ ಪೋನಾಗ ಆಸನಾಸ್ ಉಪ್ಪುಂಡು ಬ್ರೀದಿಂಗ್ ಒಂಚೂರು ಫೋಕಸ್ಡ್ ಜಾಸ್ತಿ ಉಪ್ಪುಂಡು ಬ್ರೀದಿಂಗ್ ಎಕ್ಸಸೈಸ್ ಅಂಚಿನ ಮಲ್ತಂಡಲ ಯಾವುಂಡ ಇಂದು ಪೂರ ಐಕೆ ಇಂದು ಸೈಂಟಿಫಿಕಲಿ ಡಿರೈವ್ಡ್ ಆರ್ ಡಿಸೈನ್ಡ್ ಪ್ರಾಸೆಸ್ ಪಣ್ಣ ಐಟಂದು ಪೂರ ಬರ್ಪುಂಡು ಇರೆಗ್ ಬ್ರೀದಿಂಗ್ಲ ಬರ್ಪುಂಡು ಮೆಡಿಟೇಷನ್ಲ ಬರ್ಪುಂಡು ಆಸನ ಬಾಡಿ ಯೂಸ್ ಮಲ್ತದ್ದು ಇರ ಪಾಸ್ಚರ್ಸ್ ಪಾಪರ್ ಐಕೆ ಆಸನ ಮಲ್ಪರ್ ಯೋಗಾಸನ ಅಂದ್ ಅವಲ ಬರ್ಪುಂಡು ಸೊ ಒಂದು ಪೂರ ಒಂಜಿ ಇನ್ಕ್ಲೂಡ್ ಆಯ್ನ ಅಂದ್ ಒಂಜಿ ಎಂಚಿನ ಸೆಟ್ ಆಫ್ ಆರ್ ಸೀರೀಸ್ ಆಫ್ ಪ್ರಾಕ್ಟಿಸಸ್ಸೇ ಹಠಯೋಗ ಅಂದ್ ಮನ್ಪಿನಿ. ಇಟ್ ಈಸ್ ನಾಟ್ ದಟ್ ಓನ್ಲಿ ಸೂರ್ಯ ನಮಸ್ಕಾರ ಇಜಡ ಓನ್ಲಿ ಪ್ರಾಣಾಯಾಮ ಮಾತ್ರ ಯೋಗ ಅಂದ್ ಮನ್ಪಿಜಿ ಅಪ್ಪಣ ಓನ್ಲಿ ಅವ್ ಮಲ್ತನ ಕೆಲವರು ಖಾಲಿ ಆಸನ ಮಲ್ತನ ಯಾವುಂಡ ಮನ್ಪೊಳಿ ಅವೇ ಬನ್ನೀತೆ. ಫಾರ್ ಎಕ್ಸಾಂಪಲ್ ಕೆಲವರಿಗೆ ಇಂಚ 1 hour ಪೂರ ಟೈಮ್ ಕೊರ್ರ ಆಪುಜಿನ ವಲ್ಲೆ ಅಂಡ್ ಮಂಡೆ ಹೆಚ್ಚ ಉಂಡು ಏತೋ ಜನ ಎಂಕ್ಲು ತೂತಂದು ಸಿಂಪಲ್ ಒಂಜಿ ಮೆಡಿಟೇಷನ್ ಉಂಡು ಮಿರಾಕಲ್ ಆಫ್ ಮೈಂಡ್ ಮೆಡಿಟೇಷನ್ ಉಂಡು ಅವು 7 minutes ಅವು ಅದನ್ನದೆ ಒಂಜಿ ಆ್ಯಪ್ ಫ್ರೀ ಇರೆಗೆ ಆ್ಯಪ್ ಡೌನ್ಲೋಡ್ ಮಾಡ್ತಾರದಂಡ ಅವೇ ಗೈಡ್ ಮನ್ಪುಂಡು ಇರೆಗೆ ಓಕೆ ಆ 7 minutes ಇರೈನ್ ಜಸ್ಟ್ ಕೆಬಿಕದು ಇರ್ದು ಇರು ಗೈಡೆಡ್ ಪ್ರಾಕ್ಟೀಸ್ ಐನ್ಗೆ ಏನೊಂದು ಪೋಯಿರಂದಂಡ ಐಟು ಪನ್ಪಿನ ಇನ್ಸ್ಟ್ರಕ್ಷನ್ ಪ್ರಕಾರ ಡೈಲಿ ಮಲ್ತೊಂದು ಪೋಯಿರಂದಂಡ ಡೆಫಿನೆಟ್ಲಿ ಇರೆಗೆ ಐತ ಡಿಫ್ರೆನ್ಸ್ ಗೊತ್ತಾಪುಂಡು ಅಣ್ಣ ಆ ಮೆಂಟಲಿ ಡಿಸ್ಟರ್ಬೆನ್ಸ್ ಇತ್ತನ ಅಕ್ಲು ಪೂರ ಸೈಕಲಾಜಿಕಲಿ ಅಂತ ಅಕ್ಲ ದೇನು ಕಂಟ್ರೋಲ್ ಮಲ್ಪರ ಆಪುಜಿ ಅಂಚಿತನ ಅಕ್ಲು ಪೂರ ಜಸ್ಟ್ ಈ ಮಿರಾಕಲ್ ಆಫ್ ಮೈಂಡ್ ಮೆಡಿಟೇಷನ್ ಮಲ್ತೊಂದು ಪೋಯಿರಂದಂಡ ಇದನ್ನ ಫ್ಯೂ ಡೇಸ್ ಟೈಮ್ ಅಕ್ಲೆ ಡಿಫ್ರೆನ್ಸ್ ಗೊತ್ತಾಪುಂಡು ಏತೋ ಜನ ಒಳ್ಳೆ ಇತ್ತಲ್ಲ ಈ ಮಿರಾಕಲ್ ಆಫ್ ಮೈಂಡ್ ಮೆಡಿಟೇಷನ್ ಆ್ಯಪ್ ಐ ಥಿಂಕ್ ಲಾಸ್ಟ್ ಇಯರ್ 2025 ಶಿವರಾತ್ರಿ ಟೈಮ್ ಅಕ್ಲು ಮಲ್ತೀನಿ ಅಲ್ಪ ಸದ್ಗುರು ಅನ್ವೀಲ್ ಮಲ್ತೀನಿ ಆಯ್ತು ಡೌನ್ಲೋಡ್ ಒಂದು ಬಟ್ ಮೋರ್ ದ್ಯಾನ್ 1 million ಚಾಟ್ GPT ಇಟ್ಲ ಫಾಸ್ಟ್ ಆತನ ಅನ್ಪೇರ ಪಣ ಆಯ್ತಾ ಎಂಚನು ಸಬ್ಸ್ಕ್ರಿಪ್ಷನ್ ಆವಡು ಡೌನ್ಲೋಡ್ ಆವಡು ಚಾಟ್ GPT ಏತ ಟೈಮ್ ದೆತ್ತೊಂಡು 1 million ಪೋರೆ ಐಡ್ದು ಫಾಸ್ಟ್ ಆತಂಡಿಗೆ ಈ ಮಿರಾಕಲ್ ಆಫ್ ಮೈಂಡ್ ಅಕ್ರಾಸ್ ದ ಗ್ಲೋಬ್. ಸೊ ಅವು ಸಿಂಪಲ್ ಸೊಲ್ಯೂಷನ್ ಅವು ಇರೆಗೆ ಓಕೆ ಎಂದು ಅಂತ ಜಾಸ್ತಿ ಏಮಂಡ ಎಡ್ಡ ಒಂದುಂಡು ಇರೆಗೆ ಐಟು ಅವು ಒಂಜಿ ಸಿಂಪಲ್ ನೆಟ್ ಐಟು ಇರಿ ಟ್ವಿಸ್ಟ್ ದಾಲೆಜ್ಜಿ ಟರ್ನ್ ಮಲ್ಪರೆಜ್ಜಿ ದಾಲೆಜ್ಜಿ ಕುಳ್ಳೆಂಚ ಚೇರಡೆ ಗುಳ್ಳೆ ತಿರ್ತುಗುಳ್ರಾಪ ಜಾತ್ ಚೇರಡೆ ಗುಳ್ಳೆ ಇರೆಗೆ ಸಾಫ್ಟ್ವೇರ್ ಇಂಜಿನಿಯರ್ಸ್ ಆವಡು ಡಾಕ್ಟರ್ಸ್ ಆವಡು ಬ್ರೇಕ್ ಇಪ್ಪುಂಡು 10 minutes ಬ್ರೇಕ್ ಇಪ್ಪುಂಡು ಆ ಟೈಮ್ಡೆ ಒಂದು ಪ್ಲೇಯರ್ ಅವ್ರ ಮಂತದ್ದು ಇರೆಗೆ ಅಂತ ಎಡ್ಡ ಅವನುಂಡು ಗೊತ್ತಾಂಡ ನೆಕ್ಸ್ಟ್ ದಾನ ಮನ್ಪುಡು ಕೊಂಡಾರಡ ಉಂಡು ಪ್ರಾಣಾಯಾಮ ಯು ಕ್ಯಾನ್ ಡೂ 5 minutes ಪ್ರಾಣಾಯಾಮ ಆಮ್ಕಾರ ಆಸನ ಸೂರ್ಯ ಶಕ್ತಿ ಸೂರ್ಯಕ್ರಿಯಾ ಯೋಗಾಸನ ಅಂಗಮರ್ದನ ಇಂಚ ಕೆಲವು ಪ್ರಾಕ್ಟೀಸಸ್ ಉಂಡು ಅವು ಪೂರ ಎಂಜ ಉಂಡ ಇರು ದಾದಪುರ ಮಲ್ಪಡುಂದುಳ್ಳಾರು ಕಲ್ಪಡುಂದುಳ್ಳಾರು ಆಯ್ತಾ ಮಿತ್ತು ಒಂಜೊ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 
is yoga as a weight loss plan ಅಂದು ಇತ್ತೆ ಇಟ್ಲ ಸ್ಟಾರ್ಟಿಂಗ್ ಪಂಡರ weight loss ಯೂಸ್ ಮನ್ಪೆರ ಐಟ್ ಒಂಚೂರು weight ಸಪೋರ್ ಆಪುಂಡು ಇರ್ಲ ಓವರ್ weight ಇತ್ತಿನಾರಿ ಲಾಸ್ಟ್ ಇನ್ 6 months ವರ್ಸಸ್ ಜಿಮ್ ಲೈಕ್ ಐ ಆಮ್ ಅ ಜಿಮ್ ಪರ್ಸನ್ ಮತ್ತು ಹೆಂಗೆ ಜಿಮ್ ಪೋದು weight ತೆರ್ಪುನ ಮೇಕ್ಸ್ ಮೀ ಫೀಲ್ ಬೆಟರ್. ಬಟ್ ಆ್ಯಕ್ಚುಲಿ ಇನ್ನ ಪರ್ಸ್ಪೆಕ್ಟಿವ್ ವಾಟ್ ಆರ್ ಯುವರ್ ಥಾಟ್ಸ್ ಜಿಮ್ ವರ್ಸಸ್ ಯೋಗ ಕಾನ್ಸೆಪ್ಟೆಡ್? See, once again, with the due respect to the gym and other forms of, wellness and fitness, ಜಿಮ್ ಎಲ್ಲ ಮಲ್ದೆ ದುಂಬು ಇಜ್ಜಿನತ್ತು ಅಂಡ್ ಜಿಮ್ ಮಲ್ತೊಂದು ಇತ್ತಿನ ಫಿಸಿಕಲಿ ಫಿಟ್ ಆವಡಿನ ಒಂಜಿ ಉದ್ದೇಶ ಏನು ಮಲ್ತೊಂತೆ ದುಂಬು ಇರು ಫಿಸಿಕಲಿ ಫಿಟ್ ಆದಿಪ್ಪರ್ ಇಜ್ಜಿನ ಒನ್ಪಜ್ಜಿ ಜಿಮ್ಡ್ ಅಂಡ್ ಅವೇ ಈತ ಒಂಜಿ ಸ್ಟೇಜ್ ಪೋನಾಗ ಲೈಫ್ಡ್ ಮೆಂಟಲ್ ಡಿಸ್ಟರ್ಬೆನ್ಸ್ ಈ ಎಮೋಷನಲ್ ಇನ್ಸ್ಟೆಬಿಲಿಟಿ ದೂರ ಇರೇ ಜಿಮ್ಡ್ ಮಲ್ಪೆರ ಎಂಕಾತಿಜ್ಜಿ ಜಿಮ್ಡ್ ಇರೇಗ ಎಸ್ ಅಂತ ಬಾಡಿ ಶೇಪ್ ಕನ್ನೋಳಿ ಬಿಲ್ಡ್ ಮನ್ಪೊಳಿ ಪೂರ ಉಂಡು ಫಿಸಿಕಲಿ weight training ಅಂದ ವೇಟ್ ಟ್ರೈನಿಂಗ್ ದಲಕ ಮನ್ಪೊಳಿ ಮೇ ಬಿ ಇನ್ನು ಆರ್ಗನ್ಸ್ ಪೂರ ಸಪ್ರೇಟ್ ಪೂರ ಟ್ರೈನಿಂಗ್ ಬರೋದು ಅವು ಪೂರ ಓಕೆ ಅಂಡ್ ವಾಟ್ ಇಫ್ ಇತ್ತೆ ನಮ್ಮನೆ ತೊಗೊಂದಿಲ್ಲ ಇತ್ತೆ ಸೆಲೆಬ್ರಿಟೀಸ್ ತುಲ್ಲೇರು ದ ಸೋ ಕಾಲ್ಡ್ ಸೆಲೆಬ್ರಿಟೀಸ್ ನಮ್ಮ ಇತ್ತೆ ಫಿಲ್ಮ್ ಇಂಡಸ್ಟ್ರಿ ಪೂರ ಇತ್ತನಾಗ್ಲು ತೂರ ಪೂರ ಫಿಟ್ ಉಳ್ಳೇರು 6 ಪ್ಯಾಕ್ ಆ್ಯಪ್ಸ್ ಪುಂಡು ಎತ್ತು ಜನ ಡಿಪ್ರೆಷನ್ ಇಜ್ಜಿ ಎತ್ತು ಜನ ಸೂಸೈಡ್ ಮಲ್ಪುಜ್ಜಿರು ವೈ ಆಗ್ಲೇದಾನೆ ಫಿಸಿಕಲಿ ಟ್ರೈನಿಂಗ್ ಕಮ್ಮಿ ಉಂಡ ಮಸ್ತೆ ಟ್ರೈನ್ ಮನ್ಪುರ ಆಗ್ಲ ಫಿಸಿಕಲಿ ಜಿಮ್ಡೆ ಆಗ್ಲ ಜಾಸ್ತಿ ವರ್ಕೌಟ್ ಮನ್ಪುನು ಪೂರ ಉಂಡು ಬಟ್ ಸ್ಟಿಲ್ ದೇ ಆರ್ ಡಿಪ್ರೆಸ್ಡ್ ವೈ ಬಿಕಾಸ್ ಒನ್ ಆಸ್ಪೆಕ್ಟ್ ಆಗ್ಲ ದೆತ್ತೊಂದು ಸರಿ ಮನ್ಪೆರ ಅವೇ ನೀ ಔಟ್ ಆಫ್ 4 ಫಿಸಿಕಲ್ ಮೆಂಟಲ್ ಎಮೋಷನಲ್ ಎನರ್ಜಿ ಈ 4 ಆಸ್ಪೆಕ್ಟ್ ಒಂಜಿ ಆಸ್ಪೆಕ್ಟ್ ಜಿಮ್ ಬಂಡ ಇರೆಗ್ ಟು ಸಮ್ ಎಕ್ಸ್ಟೆಂಟ್ ಒಂತ ಕಂಟ್ರೋಲ್ ದೆಪ್ಪೊಳಿ ಬಟ್ ಹೌ ಅಬೌಟ್ ಅದರ್ 3?
ಸೊ ಯೋಗ ಅಂತ ಬಂದಾಗ ಫಿಸಿಕಲ್ನ ಟೇಕ್ ಕೇರ್ ಮಾಡ್ಕೊಂಡು ಇಟ್ ಈಸ್ ಅ ಹೋಲಿಸ್ಟಿಕ್ ಅಪ್ರೋಚ್ ಅಂತ ಬಂದಪ್ಪ. ಹೋಲಿಸ್ಟಿಕ್ ಪಂಡ ನಾಟ್ ಓನ್ಲಿ ಫಿಸಿಕಲ್, ಎಸ್ ಫಿಸಿಕಲ್ ಸ್ಟೆಬಿಲಿಟಿ ಎಲ್ಲ ತೆಕ್ಕೊಂಡಿರಿಗೆ, ಮೆಂಟಲ್ ಬ್ಯಾಲೆನ್ಸ್ಲ ಬರ್ಪುಂಡು, ಎಮೋಷನಲ್ ಬ್ಯಾಲೆನ್ಸ್ಲ ಬರ್ಪುಂಡು, ಎನರ್ಜಿ ವೈಸ್ ಆಲ್ಸೋ ಆಕ್ಟಿವೇಶನ್ ಲಾಪುಂಡು, ಬ್ಯಾಲೆನ್ಸ್ಲ ಬರ್ಪುಂಡು. ಸೊ ಇಮೋಷನಲಿ ಸ್ಟ್ರಾಂಗ್ ಲ ಪೂರ ಮನ್ಪುಣ ಜನಕ್ಲೇನೆ. ಪೀಪಲ್ ಆರ್ ವೆರಿ ವೀಕ್ ಇಮೋಷನಲಿ. ಸಿ ಎತ್ತೋ ಕೇಸ್ ಎನ್ನವೇ ಕೆಲವು ಪಾರ್ಟಿಸಿಪೆಂಟ್ಸ್ ಸ್ಟೂಡೆಂಟ್ಸ್ ಮುಲ್ಪ ಕುಡ್ಲರೇ ಉಳ್ಳೇರು ಎತ್ತೋ ಜನ ಮೆಡಿಕಲಿ ಟ್ರೀಟ್ಮೆಂಟ್ ಡೇ ಬಣ ಮಂತ್ಲಿ ಎತ್ತೋ 1000 ಖರ್ಚು ಮಲ್ತು ಅಂತಿನಾಗ್ಲು ಲೀಡೀಸ್ ಅಕ್ಲು ಒಂಜಿ ತಿಂಗಳು ಜಸ್ಟ್ ಪ್ರಾಕ್ಟೀಸ್ ಮಲ್ತದ ಬತ್ತದ ಪಣ್ಣಾಗ್ಲು ಉಳ್ಳೇರು ಎಂಕ ಕಂಪ್ಲೀಟ್ಲಿ ಕಮ್ ಔಟ್ ಆಫ್ ದೇರ್ ಯುನೋ ಬ್ಯಾಗೇಜ್ ಆಕ್ಲನ ಕೆಲವು ಇಪ್ಪುನದೆ ಲೇಡೀಸ್ ಕೆಲವು ಇಶ್ಯೂಸ್ ದೇ ಹ್ಯಾವ್ ಕಂಪ್ಲೀಟ್ಲಿ ಕಮ್ ಔಟ್ ಆಫ್ ದಟ್ ಮೆಡಿಕೇಶನ್. Similarly, we have one classic example in Mangalore. So, one of our music directors. ಅಕ್ಲಂಚನೆ ಮಸ್ತ್ ಅಂದಿತ್ತಾರೆ ಒಂಜಿ ಕಾಲಡ್ ದಪ್ಪ ಇತ್ತಾರೆ ಮೆಂಟಲಿ ಅಂತ ಎಪ್ಪದೊಂಡ್ಲ ಸ್ಟ್ರೆಸ್ ಟೆನ್ಷನ್ ಅಂಚ ಅಂದೆ ಕಂಪ್ಲೀಟ್ಲಿ ಇದು ಎಡಿಕ್ಷನ್ ಪೋತುಂಡು. ಸಿ ಒನ್ ಸೀನ್ ಇಟ್ ಈಸ್ ನಾಟ್ ದಟ್ ಇರು ಯೋಗ ಮಲ್ಪರ ಸ್ಟಾರ್ಟ್ ಮಲ್ತಿ ಬೊಕ್ಕ ಗಾಂಧಿ ಆವಡು ಬೊಕ್ಕಂದು ಅಂಚೆಂಜ ಮಾತ್ರ ಒಂಜಿ ಎನ್ವೇರು ಓ ಯೋಗ ಮಲ್ಪರ ಸ್ಟಾರ್ಟ್ ಮಲ್ತುಂಡ ಬೊಕ್ಕ ಜೀನ್ಸ್ ಪಾಡ್ನಂಜೆ ನಿಜ ಬಗೇನು ಟೀ ಶರ್ಟ್ ಪಾಡ್ನಂಜೆ ನಿಜ. ಸಿ ಅವರ ಇರಗ ಅವರ ರಿಲೇಟಿವ್ ಅಂದು ಎತ್ತವು ವಿಷಯನೇ ಎತ್ತು ಯೋಗ ಏನು ಮಾಡೋದು ನಿಜ ಸದ್ಗುರು ಪಾಡುವರು ಸದ್ಗುರು ಪಾಡ್ನಂತ ಜೀನ್ಸ್ ಎಲ್ಲ ಹೊಡೆದಿಪ್ಪಾರು ಯಾರು ಗ್ಲಾಸ್ ಹೊಡೆದಿರು ಗುಜರಾರು. ಸೊ ಯೋಗ ಮಲ್ತುಂಡ ಗಾಂಧಿ ಆಪೇನು ಎತ್ತಿನ ವಿಷಯ ಎತ್ತು ಫಸ್ಟ್ ನಾವು ಅವೇ ಒಂಜಿ ಕಂಪಲ್ಸಿವ್ನೆಸ್ ಹಿಡಿದು ಪಿದೇ ಬರೋಡು ಫಸ್ಟಿಗೆ ದಾದನೆಪ್ಪು ಮಸ್ತ್ ಜನ ಉಳ್ಳೇರು ಇತ್ತಲ್ಲ ಕಾಂಡೆ ಒಂಜಿ ಕಪ್ ಚಾ ಬರ್ಜಡ ತಂಡದ ಹೋರಾಪುಜಿ ಕಾಂಡೆ ಒಂಜಿ ಪಫ್ ಸಿಗರೇಟ್ ಒಯ್ಜಡ ಒಂದು ತಂಡದ ಹೋರಾಪುಜಿ ಇತ್ತೆಲ್ಲ ಉಳ್ಳೇರು ಎತ್ತ ಜನ ನನ್ನ ಫ್ರೆಂಡ್ಸ್ಲ ಉಳ್ಳೇರು ಬಟ್ ನನ್ನ ದೂರ ಕಂಪಲ್ಸಿವ್ ಥಿಂಗ್ ಅದೇ ಬಂಡ ನಮ್ಮ ಒಂಥರ ಐಕ್ ಅವೇ ಅವನೇ ಗುಲಾಮಿ ತಾನ ಅದು ಬಣ್ಣಿ ಅವೇ ನಮ್ಮ ಐಕ್ ಎಡಿಕ್ಟ್ ಆತ ಆರ್ ನಮ್ಮ ಐಕ್ ಗುಲಾಮಿ ಆತ ಇಂಚಿನೇ ಇಪ್ಪು ವಿಷಯಗಳು ಪರಪ್ಪನೆ ಇಪ್ಪು ಒಂದು ಇಪ್ಪು ಜಡ ಪಾರ್ಟಿ ಮಲ್ಪನೆ ಇಪ್ಪು ಮಾತೆಗ್ಲಿಪ್ಪು ಇರೋವೇ ಇರು ಕಂಪಲ್ಸಿವ್ನೆಸ್ ಇರೋದು ಪಿದೇವಲ್ಲೇ ಒಂಜಿ ಲೋಟ ಚಾ ಬರೋಡು ಮಸ್ತ್ ಜನಕ್ಕೆ ಚಾ ಬರ ಜಡ ತರವೇನೆ ಹಾಕೊಂಡು ಒಂದು 15 ಗಂಟೆಗೆ ಕಾಂಡೆ 15 ಗಂಟೆಗೆ ಚಾ ತೆಗಿ ಜಡ ತರವೇನೆ ಹಾಕೊಂಡು ಬಿಕಾಸ್ ಇಟ್ ಇಸ್ ಬಿಕಮ್ ಅ ಪ್ಯಾಟರ್ನ್ ಪರದು ಒಂಜಿ ದಿನ ತಿಕ್ಕಿ ಜಡ ತರವೇನೆ ಅಂಚ ಬಂಡದ ಅರ್ಥ once again it is a slavery. You have become a slave to that chai. Correct. Whereas you want to come out of that. A slavery iddu pidevallere. Then consciously if you would like to have a cup of tea, you can have. It is not compulsive, but on choice. ಅತಿಥಿರು ಎಂಗಲ್ ದಿನ ಯೋಗ ಮಾಡ್ತೇಯಪ್ಪ ಅದು ಐ ಡೋಂಟ್ ನೋ ಇಫ್ ಐ ಆಮ್ ಟೆಲ್ಲಿಂಗ್ ಇಟ್ ರಾಂಗ್. ದಿನ ಅಲ್ಲ 1 hour ಯೋಗ ಮಾಡ್ತಾನೆ. ಆರ್ ವಿ ನಾಟ್ ಅ ಸ್ಲೇವ್ ಟು ಯೋಗ? ನೋ ಅವೇ ಒನ್ನೇನು ಇರು ಯೋಗನ ಒಂಜಿ ಪ್ರಾಕ್ಟೀಸ್ ತಲಗದೆ ತಂಡರು ನಂಡ ಇರು ಐಕ್ ಅಂಚನೆ ಪನ್ವರ್ ಬಣ ಆ ಡೆಫಿನೇಷನ್ ಅಂಚೆ ಬರ್ಕೊಂಡು. ದಟ್ ಈಸ್ ವೈ ವಿ ಆಲ್ವೇಸ್ ಸೇ ಯು ಜಸ್ಟ್ ಟೇಕ್ ಯೋಗ ಆಸ್ ಅ ಡಿಸಿಪ್ಲಿನ್ ಇನ್ ಯುವರ್ ಲೈಫ್. ಫಾರ್ ಎಕ್ಸಾಂಪಲ್ ಅಂಚೆ ತಂಡ ಇರೋ ಕಾಂಡೆ ಬ್ರಷ್ ಮಾಡ್ಪು ಅವು ಕಂಪಲ್ಸಿವಾ ಒಂದು ಇಂಚಿನ ಒಂದು ಅತ್ತು ಇಟ್ ಈಸ್ ಅ ಪಾರ್ಟ್ ಆಫ್ ಯುವರ್ ಲೈಫ್ ಲೈಫ್ ಸ್ಟೈಲ್ ಇಟ್ ಈಸ್ ಅ ರುಟೀನ್. ಕಾಂಡೆ ಬ್ರೇಕ್ಫಾಸ್ಟ್ ಮಲ್ಪರು ಎಲ್ಲ ಪಂಡದತ್ತು ಇರೇ ಮನ್ಪು ಬಿಕಾಸ್ ಇಟ್ ಈಸ್ ಎ ನೆಸರಿ ಥಿಂಗ್. ಕರೆಕ್ಟ್ ನಮ್ಮ ಫುಡ್ ಹೇಳ ನಮಗೆ ಎನರ್ಜಿ ದಿಕ್ಕುಜ್ಜಿ ಅಂಚನೆ ಡೈಲಿ ನಮ್ಮ ಯೋಗ ಮಲ್ತಿಜ್ಜಂಡ ಇಟ್ ಈಸ್ ಜಸ್ಟ್ ಲೈಕ್ ಇಂಚಲ ಪನ್ನೊಳ್ಳಿ ಒಟ್ಟು ಅಂದರೆ ಪಂಡ ಸಿಂಪಲ್ ಅಂಡರ್ಸ್ಟ್ಯಾಂಡಿಂಗ್. ಕಾಂಡೆ ನಮ್ಮ ವರ್ಕ್ ಪೋನಾಗ ಪಿದೇ ಓಪನಗಳು ಬರ ಮೊಬೈಲ್ ಫುಲ್ ಚಾರ್ಜ್ ಮಲ್ತದ್ದು ಓಪನತ್ತೆ ಡೈ ಸೊ ಅದೇ ಒಂಜಿ ಫುಲ್ ಡೇ ಆಯ್ತು ಚಾರ್ಜ್ ಫುಲ್ ಬರೋಡು ಅಂದಿತ್ತು ನಾನು ಸೇಮ್ ಥಿಂಗ್. ಕಾಂಡೆ ಒಂಜಿ 1 hour ಇರು ಮಲ್ತಾರೆ ನಂಡ ಪಿದೇ ಪೋನಾಗ ಓಡಿಗೆ ಪೋಲೆ ಇರು ಎಂಚೆಂಚಿನ ಸಿಚುವೇಶನೇ ಫೇಸ್ ಮಲ್ಪಲೆ. ಯು ಆರ್ ಕೀಪಿಂಗ್ ಯುವರ್ ಸೆಲ್ಫ್ ಇನ್ ಅ ಸರ್ಟನ್ ವೇ. ಅವು ಯೋಗ ಮಲ್ತಾನೆ ಅವು ಆಪುಂಡು ಇರಿಗೆ ಎನ್ ನಂಬರ್ ಆಫ್ ಸಿಚುವೇಶನ್ಸ್ ಫೇಸ್ ಮಲ್ಪಾರು ಒಂಜಿ ದಿನ ಪಿದೇ ಪೋಯಿರಂದಂಡ ಅದೇ ನಾದನ ಒಂಜಿ ಅವು ಆಪುಂಡು ಕೆಲವು ಜಾಸ್ತಿ ಇಲ್ಲ ಇರಿಗೆ ಆ ಒಂದಿನ ವಿಷಯಗಳೇ ಆಪಿನಿ ಇರಿಗೆ ಇಷ್ಟೇ ಜಿನ ವಿಷಯಗಳೇ ಆಪಿನಿ ಅಂಚ ಬಂದು ಇರಿಗೆ ಡೈಲಿ ಇರಿಗೆ ಮಂಡೆ ವೆಚ್ಚ ಮಲ್ತೊಂದು ಕೊಳ್ಳೋಳ ಇರಿಗೆ ಒಡ್ಚಿ ವರಸ್ ಈರ್ ಡೈಲಿ ಇರು ಅಂತ ರೆಡಿ ಮಲ್ತದ ಪೋಯಿರಂದಂಡ ಇಂಚಿನ ಸಿಚುವೇಶನ್ ಬತ್ತನಂಡ ಈರ್ ತೂಪರವಣ್ಣ
ಇರದಾದ ಬೆಸ್ಟ್ ಮನ್ಪೊಳಿ ಆ ಸಿಚುವೇಶನ್ಗೆ ಹ್ಯಾಂಡ್ ಮನ್ಪರ ಅವು ಮನ್ಪರ ಇತ್ತನೊಂಜಿ ಶೇಷಿ ಇರಡೆ ಇಪ್ಪುಂಡು ಬಿಕಾಸ್ ಯು ಆರ್ ನಾಟ್ ಎ ಪ್ರಾಬ್ಲಮ್, ಯು ಆರ್ ನಾಟ್ ಎನ್ ಇಶ್ಯೂ. ಸೊ ಯೋಗದ ಮೇನ್ ಎಂಚಿನ ಪಂಡ ಯುವರ್ ಬಾಡಿ ಶುಡ್ ನಾಟ್ ಬಿ ಎನ್ ಇಶ್ಯೂ. ಸಿ ಪಂಡ ಈರು ಎಂಚಿನ ಪೂರ ಮನ್ಪೊಡು ಇಪ್ಪರ ಲೈಫ್ಡ್ ಈರ್ನ ಬಾಡಿ ಆಯ್ಕೊಂಜಿ ಇಶ್ಯೂ ಅದು ಬರ್ರವಲ್ಲಿ ಅಡ್ಡಾತ್ ಬರ್ರವಲ್ಲಿ ಇರೊಂಜಿ ಟ್ರೆಕ್ಕಿಂಗ್ ಬೋರ್ಡು. ಅಯ್ಯೋ ಎಂಕ ಗಂಟು ಬೇನೆ ಮರೆಯ ಎಂಕ ಆಪುಜಿ 35 ವರ್ಷದ ಗಂಟು ಬೇನೆ ಅವನೊಂದು ಹುಳ್ಳಿಯರಡ ಅವರ ಲೈಫ್ ಪೂರ ಬಬ್ಲಿಂಗ್ ಒಂದು ಸ್ಟೇಜ್ ಅವು. ಅದೇ ಅಂಡ ಎಂಕ ಸೊಂಟ ಬೇನೆ ಉಂಡು, ಬೆರಿ ಬೇನೆ ಉಂಡು, ಪೋರಾಪುಜಿ. ಸೊ ದಟ್ ಮೀನ್ಸ್ ಇರ್ನ ಬಾಡಿ ಇರಿಗೆ ಒಂಥರ ಎಗೇನ್ಸ್ಟ್ ಆತು ವರ್ಕ್ ಮಲ್ಪುಂಡು. ದಾದನು ಇರು ಬೇತೆಂಜನ ಮಲ್ಪುಡು ಅಂಡ ಇರು ಆಂಗ್ಸೈಟಿ ಇಶ್ಯೂಡ್ ಪೋಂದುಳ್ಳಾರು ಫೇಸ್. ಇರವೇ ಮೈಂಡ್ ಅಗೇನ್ಸ್ಟ್ ಪೋಪಿನತ್ತೆ ಇರಿಗೆ ಇರ್ನ ಫಾರ್ ಅತ್ತವು ಆಂಗ್ಸೈಟಿ ಪಂಡದಾದವನಲ್ಲಿ ಇರ್ನ ಮೈಂಡ್ ಇರಿಗೆ ಅಗೇನ್ಸ್ಟ್ ಆತು ತಿರ್ಗುಂಡು. ಅದೇ ಡಿಪ್ರೆಷನ್ ಪಂಡ ಒಂದು ಪೂರ ಒಂಜಿನ ಸ್ಟೇಜ್ ಆಯ್ತವೆ. ಫಸ್ಟ್ ಸ್ಟಾರ್ಟಪ್ನ ಟೆನ್ಷನ್ ಬೊಕ್ಕ ಸ್ಟ್ರೆಸ್ ಪೋಪುಂಡು ಅವಳು ಅಂತ ಎಂಚು ಪೋಂಡಂದ ಇರಿಗೆ ಆಂಗ್ಸೈಟಿ ಪೋಪರ್ ಆಂಗ್ಸೈಟಿ ಪೋಂಡ್ಲು ಅಂತ ಬರೋಲಿ ಇರವಿರ ಆಂಗ್ಸೈಟಿ ಸ್ಟೇಜ್ ಇಟ್ಲ ಇರೋದ ಸೊಲ್ಯೂಷನ್ ದಾಲ ನಾಡೊಂದು ಪೋಪುಜಿ ಉಂಡ ಡಿಪ್ರೆಷನ್ ಪೋಪರ್ ಡಿಪ್ರೆಷನ್ ಪೋಂಡ ಪಿರ ಬರ್ಪಿನ ಬರೋಲಿ ಬಂಗ ಬೊಕ್ಕಲದಾಲ ಇರೋ ಸೊಲ್ಯೂಷನ್ ತೊಗೊಂಡಿಜ್ಜಿ ಉಂಡ ಸೂಸೈಡೇ ಇಜ್ಜನ ಮನ್ಪುಜರ್ ಸೂಸೈಡಿನಿ. ಸೊ ಈ ರೀತಿ ನಮ್ಮ ಯೋಗ ಮಂದಿನ ಕ್ಲಿಯರ್ಲ ಸೂಸೈಡ್ ಮಲ್ದಿನ ಕೇಸಸ್ ಪೂರ ಕಮ್ಮಿ ಅವ್ರ ಇಜ್ಜ ಸೇವೆ ಅವು ಇರೋ ಒಂಜಿ ಕ್ಲಾರಿಟಿ ತಿಕ್ಕೊಂಡು ಎಂಕೊಂಜಿ ಇಪ್ಪುಂಡು ಅದನ್ನು ಲೈಫ್ ಇಪ್ಪುಂಡು ಎಂಕ್ಲ ಒಂಜಿ ಡಾಕ್ಟರ್ ಆವಡು ನಿಪ್ಪುಂಡು ಎರೆಗೆ ಕೆಲವರಿಗೆ ಅಂಚ ಬಂದು ಅಕ್ಲು ಇದು PUC ಟು PCMB ದೆಪ್ಪರು ಮಲ್ಪಡು ದೆಪ್ಪುಡು ಅಕ್ಲಿ ಅಂಡ ಕರೆಕ್ಟ್ ಮಾರ್ಕ್ ದಿಕ್ಕಿದ್ದಿಜ್ಜಿ SLC ಮಾರ್ಕ್ ದಿಕ್ಕಿದ್ದಿಜ್ಜಿ ಏತು ಸ್ಟೂಡೆಂಟ್ಸ್ ಇತ್ತು ಸೂಸೈಡ್ ಮನ್ಪೇರು. ಈರಿಗೆ ಯೋಗ ಮಲ್ತಾರದಂಡ ಈರ್ನ ಒಳ್ಳೆ ಒಂಜಿ ಕ್ಲಾರಿಟಿ ಇಪ್ಪುಂಡು ಬಂಡ ಹೂ ಯು ಆರ್ ವಾಟ್ ಇಸ್ ದಿಸ್ ಇತ್ತು ಒಂಜಿ ಕ್ಲಾರಿಟಿ ಇಪ್ಪುಂಡು. ಓಕೆ ಇದು SLC ಎಡ್ಡು ಮಾರ್ಕ್ ಬತ್ತಿಜೇಟ ಇಫ್ ನಾಟ್ ಮೆಡಿಕಲ್ ಲೆಟ್ ಮೀ ಡೂ ಸಮಥಿಂಗ್ ವಾಟ್ ಎವರ್ ಬೆಸ್ಟ್ ಐ ಕ್ಯಾನ್ ಡೂ ಪಂಡಿತನ ಬಿಕಾಸ್ ಯು ಹ್ಯಾವ್ ದಟ್ ಕ್ಲಾರಿಟಿ ದಾಯಾ ಕ್ಲಾರಿಟಿ ಉಂಡು ಬಿಕಾಸ್ ಥಿಂಗ್ಸ್ ಆರ್ ಸೆಟಲ್ಡ್ ವಿದಿನ್ ಯುವರ್ ಸೆಲ್ಫ್, ಥಿಂಗ್ಸ್ ಆರ್ ಅಲೈನ್ಡ್ ವಿದಿನ್ ಯುವರ್ ಸೆಲ್ಫ್. ಒಂಜಿ ಈ ಹಾಲ್ಟ್ ಲೈಟ್ ಇದ್ದೀನೇನಿಲ್ಲ ಫುಲ್ ಡಾರ್ಕ್ನೆಸ್ಸಾ ಇರೇ ಗೊತ್ತಿಜ್ಜಿ ಒಳ್ದು ಅದು ಉಂಡು ಗೊತ್ತಿಜ್ಜಿ ಯು ಆರ್ ಟೋಟ್ಲಿ ಪಂಡ ಒಂದು ಲೈಟ್ ಒಂದೇ ನೋಲ್ಪ್ಲೆ ಫುಲ್ ಆತು ಇಂಚಾತು ಒಂದೇ ನೋಲ್ಪ್ಲೆ ಇದು ಒಂದೇ ಸ್ಪಾಟ್ ಮಾತ್ರ ತೋಜುಂಡು ಒಂತೆ ಜಾಸ್ತಿ ವೋಲ್ಟೇಜ್ ಜಾಸ್ತಿ ಮಲ್ಪಲೆ ಜಾಸ್ತಿ ಜಾಗ ತೋಜುಂಡು ಇರೆ ಕ್ಲಿಯರ್ ಆತು. ದ ಮೋರ್ ಕ್ಲಿಯರ್ ಐತೆ ಫುಲ್ ಬ್ರೈಟೆಡ್ ಮಲ್ತಾರಂತ ದ ಮೋರ್ ಕ್ಲಿಯರ್ ಯು ಆರ್ ದಿಸ್ ಹಾಲ್ ದಾದವರು ಉಂಡೊಂದಿತ್ತನ ಇರು ತಕ್ಕಂತನೇ ಪೋಪರ್ ಇರೇ ಗೊತ್ತುಂಡು ದಾದ ಮಲ್ಪಡು ಓಲ್ಡ್ ಉಂಡು ಎಂಚ ಫುಲ್ ಡಾರ್ಕ್ ಉಂಡು ರೂಮು ಇರು ಪೋದು ಅಲ್ಪ ಬೂರಿಯರು ಎಡಕ್ ತಾಗದು ಬೂರಿಯರು ಅಂಚನೆ ಲೈಫ್ ಇಟ್ಲ ಆಪಿನಿ. ಇಫ್ ಯು ಡೋಂಟ್ ನೋ ಕ್ಲಾರಿಟಿ ಪಂಡದಾದ ಯು ಆರ್ ವಿದಿನ್ ಯುವರ್ ಸೆಲ್ಫ್ ಯು ಆರ್ ಫುಲ್ಲಿ ಡಾರ್ಕ್ ನೋ ಪಣ ನೋ ನಥಿಂಗ್ ಯು ಡೋಂಟ್ ನೋ ವೆರ್ ಟು ಗೋ ವಾಟ್ ಟು ಡೂ. ಸೊ ಅಂಚಿನ ಸ್ಟೇಜ್ ಪರಿಂಚನೆ ಬಟ್ ಚಂದನ ಆಂಗ್ಸೈಟಿ ಡಿಪ್ರೆಷನ್ ಸೂಸೈಡ್ ಒಂದು ಪೋಪೇರು ಒಂತ ಲೈಟ್ ಇತ್ತಿನದಂಡ ಕ್ಲಾರಿಟಿ ಇತ್ತಿನದಂಡ ಯು ನೋ ವಾಟ್ ಟು ಡೂ ವಿತ್ ಯರ್ ಲೈಫ್. ಸೊ ಆ ಕ್ಲಾರಿಟಿ ಬರೋದಂಡ ಫಸ್ಟ್ ಯು ಶುಡ್ ನಾಟ್ ಬಿ ಎನ್ ಇಶ್ಯೂ. ಯುವರ್ ಬಾಡಿ, ಯುವರ್ ಮೈಂಡ್, ಯುವರ್ ಎಮೋಷನ್ಸ್, ಯುವರ್ ಎನರ್ಜೀಸ್ ಶುಡ್ ನಾಟ್ ಬಿ ಎನ್ ಇಶ್ಯೂ. ಆ ಸ್ಟೇಜಿಗೆ ಇವ್ರು ಅಪ್ಗ್ರೇಡ್ ಮಾಡ್ಕೊಡೋದಂಡ ದಿಸ್ ಇಸ್ ವೈ ಯೋಗ ಇಸ್ ನೀಡೆಡ್ ಅಂತ ಅನ್ಪಿನಿ. ಅವು ಮಲ್ತೊಂದು ಬರೋದಂಡ ಯು ವಿಲ್ ಬಿ ಇನ್ ಅ ಬೆಟರ್ ಹೈಯರ್ ಪರ್ಚ್. ಯು ವಿಲ್ ಬಿ ಅನ್ ಅಪ್ಗ್ರೇಡೆಡ್ ವರ್ಷನ್ ಆಫ್ ಯುವರ್ ಸೆಲ್ಫ್. ಒನ್ಸ್ ಯು ಆರ್ ಅನ್ ಅಪ್ಗ್ರೇಡೆಡ್ ವರ್ಷನ್ ಮಿತ್ತುಳ್ಳೇರಂದ ತಿರ್ತಿತ್ತನಾಗಿ ಜಾಸ್ತಿ ತೋಜುನ ಅಥವಾ ಮಿತ್ತು ಕಾಂಪೌಂಡ್ ಮಿತ್ತಿತ್ತನಾಗಿ ಜಾಸ್ತಿ ತೋಜುನ ಕ್ಲಾರಿಟಿ ದಾದವರು ಉಂಡು ಮಿತ್ತಿತ್ತನಾಗಿ. ಸೊ ಆತ ಡಿಫ್ರೆನ್ಸ್ ಅಂಡ್ ಅವು ಮನ್ಪರ ದರ್ ಇಸ್ ನೋ ಶಾರ್ಟ್ ಕಟ್. ದರ್ ಆರ್ ಸೈಂಟಿಫಿಕಲಿ ಡಿಸೈನ್ಡ್ ಯೋಗ ಪ್ರಾಕ್ಟಿಸಸ್ ವಿ ಹ್ಯಾವ್ ಟು ಡೂ. ಅಂಡ್ ನೆಟ್ ಒಂಜಿ ಪ್ಲಸ್ ಪಾಯಿಂಟ್ ಇಂಜಿನ ಉಂಡ ನೆಟ್ ಸೈಡ್ ಎಫೆಕ್ಟ್ಸ್ ಇಜ್ಜಿ ಅದಾನದೆ ಐತೆ ಎಂದೇನು ಅವೇ ಐತೆ ಇರು ಆಲ್ಕೋಹಾಲ್ ಬರ್ತಲ ಪೋಪೇರು ಕೆಲವು ಅಕ್ಲು ಬಣ್ಣ ಅಂಡ್ ದಟ್ ವಿಲ್ ಹಾರ್ಮ್ ಯು ದಟ್ ವಿಲ್ ಅವು ಮಸ್ತ್ ಇನ್ನು ಕೊಂಡೋಗ್ನು ಇನ್ನು ಸಿಸ್ಟಮ್ ವೀಕ್ ಮಾಡ್ಕೊಂಡು ಇಂದು ಯು ಆರ್ ಅಪ್ಗ್ರೇಡಿಂಗ್ ಎ ಸಿಸ್ಟಮ್ ಇನ್ ಸಚ್ ಎ ವೇ ದ್ಯಾಟ್ ಸಿಸ್ಟಮ್ಲ ಸೂಪರ್ ಉಂಡು ಯು ಆರ್ ಆಲ್ಸೋ ವೆರಿ ಕ್ಲಿಯರ್. Along with this, food also impacts. Of course, food barpundevu because food and yoga manda food also included basically. Separate mantindi. See, one thing we don't say about veg, non-veg. Dadane tinleru, but tinnaga you should eat in a certain way. Don't bate knowledge.
ಪಂಡ ಈಟ್ ಪ್ರೋಟೀನ್ ಅಂಚ ಲೆಕ್ಕಡ ನಥಿಂಗ್. ಸಿ ಪ್ರೋಟೀನ್ ಒಂದು ಪನ್ಪರ್ನಂಡ ರೀಸೆಂಟ್ಲಿ ಲಾಸ್ಟ್ ಇಯರ್ ಬರೋದು ಮಾ ಕುಂಭಮೇಳ ಟೈಮ್ ಬರೋಕೆ ಏನೋ ಇತ್ತ ಒಂದು ಕೆಲವು ವಿಷಯಗಳು ಇತ್ತಲ್ಲ ಪನ್ಪರ್ ಸದ್ಗುರು ಎಷ್ಟೋ ಜನ ಹಿಮಾಲಯ ಉಳ್ಳರು ಯೋಗಿನಕ್ಲು ಅಕ್ಲ ಅವರ ತಿನ್ಪಿನಿ ಚಿಲ್ಲಿ ಆನಿಯನ್ ಬ್ರೆಡ್ಗೆ ಓಳುಂಡು ಪ್ರೋಟೀನ್ ಓಳುಂಡು ಒಂದು ಊರ ಆ್ಯಕ್ಚುಲಿ ಅವಲದಲ್ಲ ಅವೇ ನೀರು ಒಂಜಿ ಸೆಟನ್ ದೆಟ್ ಮೇಂಟೈನ್ ಮಂತೊಂದು ನರಿಶ್ಮೆಂಟ್ ಆಯ್ತಾ ಬೇಸಿಕ್ ನರಿಶ್ಮೆಂಟ್ ಇರು ತಿಕ್ಕುನಂಚಿನ ಫುಡ್ ದೆತ್ತೊಂದು ಪೋಯಿರೋದಂಟ ಥಿಂಗ್ಸ್ ವಿಲ್ ಆಟೋಮೆಟಿಕಲಿ ಬಿಕಾಸ್ ಯುವರ್ ಬಾಡಿ ನೋಸ್ ದಾದ ಇಂಚಿನ ಒಂಟಿತ್ತನ ಮೇಂಟೆನ್ಸ್ ಟೈಮ್ದು ಪನ್ಪೇರು ಫಾಸ್ಟಿಂಗ್ ಪನ್ಪೇರು ಕೇಳ್ತಾರತ್ತೆ ಏಕಾದಶಿ ಫಾಸ್ಟಿಂಗ್ ಪನ್ಪೊಡು ಅಂಚೆ ಇಂಚ ಪನ್ಪೇರು ವಾಟ್ ಇಸ್ ದ ಲಾಜಿಕ್ ಇಸ್ ಸಿಂಪಲ್ ಒಂಜಿ ದಿನ ಇರು ದಾಲ ತಿಂಜಿ ಬಂಜಿಗೆ ದಾಲ ಪಾಡ್ಜಾಡ ಬಾಡಿ ಡಸ್ ದ ಸೆಲ್ಫ್ ಮೇಂಟೆನೆನ್ಸ್ ಪನ್ಪೇರು ಸೆಲ್ಫ್ ಬಾಡಿ ಗೊತ್ತುಂಡು ಡೈಲಿ ಫುಡ್ ಪಾಡುವಂದಿತ್ತು ಪಾಡೋದು ಬಂಜಿಗೆ ಒಂಥರ ವರ್ಕ್ ಆಗೋದಿಪ್ಪುಂಡು ಒಂಜಿ ದಿನ ಇರು ಫುಡ್ ಕೊರದಿಪ್ಪಲೆ ಬಾಡಿ ವಿಲ್ ರಿಯಲೈನ್ ಇಟ್ ಸೆಲ್ಫ್ ಆ್ಯಂಡ್ ಇಟ್ ಡಸ್ ದ ಸೆಲ್ಫ್ ಮೇಂಟೆನೆನ್ಸ್ ದೆನ್ ಒನ್ಸ್ ಅಗೇನ್ ನೆಕ್ಸ್ಟ್ ಡೇ ದಟ್ ಮೀನ್ಸ್ ಮಾತೇಗ್ಲ ಸೆಲ್ಫ್ ಒಂದು ಬೋಡು ಮೇಂಟೆನೆನ್ಸ್ ಬಟ್ ಬಾಡಿ ಗೊತ್ತುಂಡು ಹೌ ಟು ಮೇಂಟೈನ್ ನಿತ್ತಿನ ಬಾಡಿ ಗೊತ್ತುಂಡು. ದ ಓನ್ಲಿ ಥಿಂಗ್ ಈಸ್ ಯು ಆರ್ ಕ್ರಿಯೇಟಿಂಗ್ ದಟ್ ಆಂಬಿಯನ್ಸ್ ಫುಡ್ ಕೊರಂದೆ ಬಾಡಿಗೆ ಒಂಜಿ ಸೂಕ್ತವಾದ ವಾತಾವರಣ ಇರು ಸೃಷ್ಟಿ ಮಲ್ತೊಂದುಳ್ಳಾರು ಸೊ ದಟ್ ಬಾಡಿ ಕ್ಯಾನ್ ಡೂ ಇಟ್ಸ್ ಜಾಬ್. ಯೋಗ ಮಲ್ಪನಾಗಲ್ಲ ಅವೇ ಆಪ್ನಿ ಬಕ್ಕದಾಲಜಿ ಯು ಆರ್ ಕ್ರಿಯೇಟಿಂಗ್ ಯುವರ್ ಆಂಬಿಯನ್ಸ್ ವಿದಿನ್ ಯುವರ್ ಸೆಲ್ಫ್ ಇನ್ ಸಚ್ ಎ ವೇ ದಟ್ ಎವ್ರಿಥಿಂಗ್ ಈಸ್ ಪ್ಲೆಸೆಂಟ್. ವಾತಾವರಣ ಸೂಕ್ತವಾದಿತ್ತಂಡ ನಮಕ್ ನೋಡ್ಕೊಳ್ಳಿತ್ತು. ಯೋಗ ಮಾರ್ಕೆಟ್ ಮಲ್ಪರ ಆಪುಂಡ ಒಂಜಿ ಮಾರ್ಕೆಟ್ ಪ್ಲೇಸ್ ಇಡ್ ಪೋತು ಯೋಗ ಮನ್ಪುಗಂಡ ಆಪುಂಡ ಇಜ್ಜಿ ಯೋಗ ಮನ್ಪರ ಡಿಸ್ಟರ್ಬೆನ್ಸ್ ಇಪ್ಪರವಲ್ಲಿ ಅವರುಂಡು ಆ ಒಂಜಿ ಕಂಡೀಷನ್ ಆಂಬಿಯನ್ಸ್ ಒಂದು ಕ್ರಿಯೇಟ್ ಮಲ್ತನ ಮಾತ್ರ ತೆಂಚಿತ ಒಂಜಿ ಇಂದು ಮಲ್ಪುಂಡ್ಲ ಒಂಜಿ ಇಂಟರ್ವ್ಯೂ ಪಾಡ್ಕಾಸ್ಟ್ ಪೂರ ಮನ್ಪುಲ ಇದು ಈತ ಓಪನ್ ಟೆರಸ್ ಇತ್ತು ನಲ್ಪ ಪೂರ ಮಲ್ಪರ ಆಪುಜಿ ದಾಂಡ ಐಕ್ ಆಂಬಿಯನ್ಸ್ ಕರೆಕ್ಟ್ ಇಪ್ಪುಜಿ. ಆಂಬಿಯನ್ಸ್ ಎದಗ ಕರೆಕ್ಟ್ ಉಂಡು ಮಾತಲ್ಲ ಕರೆಕ್ಟ್ ಇಪ್ಪುಂಡು ಅಂಚನೆ ಉಳೈದ ಆಂಬಿಯನ್ಸ್ ಪ್ಲೆಸೆಂಟ್ ನಮ್ಮ ಎದಗ ಮಲ್ಪೋನು ಅದಗ ಪೂರ ಸರಿ ಇಪ್ಪುಂಡು. ನಮ್ಮ ಉಳೈ ಆಂಬಿಯನ್ಸ್ ಕರೆಕ್ಟ್ ದೀಜಿಡ ಅವು ಪಿದೇ ಒಂಜೊಂಜಿ ರೂಪದ ಪಿದೇ ಬರ್ಪುಂಡು. ಕೆಲವರಿಗೆ ಕೋಪ ಬರ್ಪುಂಡು, ಕೆಲವರಿಗೆ ಏನು ಸ್ಟ್ರೆಸ್ ರೂಪದ ಬರ್ಪುಂಡು, ಕೆಲವರಿಗೆ ಇಲ್ ಹೆಲ್ತ್ ರೂಪದ ಬರ್ಪುಂಡು. ದಿಸ್ ಈಸ್ ಇಫ್ ಯು ಡೋಂಟ್ ನೋ ಹೌ ಟು ಕೀಪ್ ಯುವರ್ ಸೆಲ್ಫ್ ಎಟ್ ಈಸ್ ನ್ಯಾಚುರಲಿ ಇಟ್ ವಿಲ್ ಬಿ ಡಿಸ್ ಈಸ್. ಅದೇ ಸೊ ಹೌ ಟು ಕೀಪ್ ಈಸ್ ವಿದಿನ್ ಯುವರ್ ಸೆಲ್ಫ್ ನಾಟ್ ಔಟ್ಸೈಡ್. ಔಟ್ಸೈಡ್ ದರ್ ಆರ್ ಮೆನಿ ಫ್ಯಾಕ್ಟರ್ಸ್ ಬಟ್ ಉಂದೇ ಆ ಯೋಗದ ಒಂಜಿ ಯೂಸರ್ ಮ್ಯಾನುವಲ್ದ ಬನ್ನಿ ಎಂದುವೆ. ಸೊ ಯೋಗದ ಬೊಕ್ಕ ಇಂದು ಇಂಚನೆ ಉಂಡ ಇಟ್ ಈಸ್ ನಾಟ್ ಅಬೌಟ್ ಬಿಲೀಫ್ ಸಿಸ್ಟಮ್, ಇಟ್ ಈಸ್ ನಾಟ್ ಅಬೌಟ್ ಏಜ್, ಇಟ್ ಈಸ್ ನಾಟ್ ಅಬೌಟ್ ಹೌ ಯು ಆರ್ ಬಣ್ಣ ಫಿಸಿಕಲಿ ಏನು ದಪ್ಪ ಉಳ್ಳೆ ಜರ ಒಂದು ಉಳ್ಳೆ. ಯೋಗ ಮನ್ಪೇರಂದು ಬರತ್ತೆ. ಯೋಗ ಮನ್ಪೇರ ಎರಡೇ ವಿಷಯ ಎಂಗ್ಲಿಗೆ ಹೆಣ್ಣು ಈ ಏತ್ ವಿಲ್ಲಿಂಗ್ ಆತುಲ್ಲ ಈರುತ್ತೆ ಫುಲ್ ವಿಲ್ಲಿಂಗ್ ಆತುಳ್ಳಾರು ಎನ್ನ ನಂದು ಏನು ಅಂತ ಚೇಂಜ್ ಮಲ್ಪೊಡು ಉಳ್ಳೆ ನಿತ್ತನ ವಿಲ್ಲಿಂಗ್ನೆಸ್ ಈರು ಬೆರಡು ನಮ್ಮನೆ ಎಂಕ್ಲ ಕ್ಲಾಸಿಗೆ ಕೆಲವು ಬರ್ಪೇರು ಎನ್ನ ಪಣ ಪೇರೆಂಟ್ಸ್ ಬರಲೆತ್ತ ಬರ್ಪೇರು ಎನ್ನ ಮಗಲ್ನ ಒಂತೆ ಸರಿ ಮಲ್ತಗೊಲ್ಲೆ ಅಂಚೆ ಅಂಚ ಅಂಡ್ ಮಗಳಿಗೆ ನೂಪುಜಿ ಅಂಚೆಪ್ನ ಎಂಗ್ಲಿಗೆ ಯೋಗ ಕಲ್ಪಂಡ್ಲವು ವರ್ಕ್ ಆವಂತವು ನಾವಂಡ ಈರು ವಿಲ್ಲಿಂಗ್ ಇಪ್ಪೋಡು ಈರು ವಿಲ್ಲಿಂಗ್ ಆದಿತ್ತಾರಂದ ಇಟ್ ವಿಲ್ ವರ್ಕ್ ಫಾರ್ ಯು. ಇಟ್ ಈಸ್ ಸಮಥಿಂಗ್ ಲೈಕ್ ನಿಮ್ಮ ಮೊಬೈಲ್ ಫೋನ್ ಟೆಕ್ನಾಲಜಿ ಮೊಬೈಲ್ ಬಂಡ ಅದಾದ ಒಳ್ಳೆ ಟೆಕ್ನಾಲಜಿ ಅತ್ತೆ ನಮಕ್ ಎಸ್ಪೆಷಲಿ ಕೊರೋನಾ ಆಯ್ಬಕ್ಕ ನಮಕ್ ಒಂಜಿ ಕಾಮನ್ ಆತಿತ್ತಂಡೆ ಐ ಹೇಟ್ ಚೈನೀಸ್ ಪ್ರಾಡಕ್ಟ್ ಅಂದಿತ್ತು ನಾವು. ಆ್ಯಂಡ್ ಕೊರೋನಾ ಟೈಮ್ ಇಟ್ಲ ನಾವು ಯೂಸ್ ಮಾಡ್ಪನ ಫೋನ್ ಪೂರ ಚೈನೀಸ್ ಐತೆ ಏನು ಚೈನೀಸ್ ಹೇಟ್ ಮಲ್ತಿನ್ಲ ಚೈನಟ ಮಲ್ತಿನ ಮ್ಯಾನುಫ್ಯಾಕ್ಚರ್ ಮಲ್ತಿನ ಫೋನನ್ನು ಎಂಕ ಯೂಸ್ ಮನ್ಪರ ಗೊತ್ತಿತ್ತಂಡ ಎಂಕ ವರ್ಕ್ ಆಪುಂಡು ಬಿಕಾಸ್ ಇಟ್ ಇಸ್ ಟೆಕ್ನಾಲಜಿ. ಸೇಮ್ ಹಿಯರ್. ಸೊ ಯೋಗಡ್ ಏರೆ ಮನ್ಪೊಳಿ ಏರೆ ಮನ್ಪರಬಲ್ಲಿ ಅಂಚದಾಲಜ್ಜಿ ಇರ್ರೆಸ್ಪೆಕ್ಟಿವ್ ಆಫ್ ಯುವರ್ ಜೆಂಡರ್, ಯುವರ್ ಕ್ಯಾಸ್ಟ್, ಯುವರ್ ರಿಲಿಜನ್, ಯುವರ್ ನ್ಯಾಷನಾಲಿಟಿ, ಯುವರ್ ಕ್ರೀಡ್, ಯುವರ್ ಬಿಲೀಫ್, ಡಿಸ್ಬಿಲೀಫ್, ವಾಟ್ ಎವರ್ ಇಟ್ ಇಸ್. ದ ಓನ್ಲಿ ಥಿಂಗ್ ಇಸ್ ಇರೆಗ್ ಒಂದು ವಿಲ್ಲಿಂಗ್ನೆಸ್ ಪ್ಲಸ್ ನೆನ್ ಮನ್ಪರ ಗೊತ್ತುಂಡ ಇಜ್ಜ ಈ ಟೆಕ್ನಾಲಜಿನ ಯೂಸ್ ಮನ್ಪರ ಗೊತ್ತುಂಡ ಇಜ್ಜ ಮನ್ಪರ ಗೊತ್ತಿತ್ತಂಡ ಇಟ್ ವಿಲ್ ವರ್ಕ್ ಫಾರ್ ಯು, ಅದರ್ವೈಸ್ ಇಟ್ ವಿಲ್ ನಾಟ್. ಸಿಂಪಲ್. ಎಸ್ ಥ್ಯಾಂಕ್ ಯು
ಹೆಂಗೆ ಇನ್ನು ಒಂಜಿ ಬಿಸಿ ಸ್ಕೆಡ್ಯೂಲ್ ಹಿಡ್ದು ಟೈಮ್ ದೆತ್ತದು ನಂಗೋಸ್ಕರ ಯೋಗದ ಬಗ್ಗೆ ಒಂಚೂರು ಕಲ್ಪೈನೈಕ್ ಒಂಚೂರು ಎನ್ಲೈಟನ್ ಮಲ್ತಾರೆ ಎಂಕ್ಲೆಗ್ ಯೋಗದ ಬಗ್ಗೆ. ವೆರಿ ಹ್ಯಾಪಿ. ಐ ಆಮ್ ಸಾರಿ ಏನು ಆ್ಯಕ್ಚುಲಿ ಇಂತ ಗಂಟ್ಲು ಅಂತ ಪ್ರಾಬ್ಲಮ್ ಉಂಡು ಅನ್ನೊಂದು ರೆಕಾರ್ಡೆಡ್ ಇಂಚೊಂತ ಹುಷಾರಿಜ್ಜಿ ಅಂಚಾತ್ ಐ ಆಮ್ ಸಾರಿ ಇಫ್ ಬಟ್ ಯು ಸ್ಟಿಲ್ ಕೇಮ್ ಆ್ಯಂಡ್ ಯು ನೋ ಇದು ಕ್ಯಾನ್ಸಲ್ ಮಾಡ್ತಿದ್ದಾರೆ. ಯು ಶೋಡ್ ಅಪ್. ಯಾವ ಖುಷಿ ಅಂತ. ಥ್ಯಾಂಕ್ ಯು ಸೋ ಮಚ್. ಪೂಪ್ನೆಟ್ ತುಂಬ ಇರೇ ಪಾಪ್ಯುಲರ್ದು ಒಂಜಿ ಗಿಫ್ಟ್ ಹ್ಯಾಂಪರ್ ಉಂಡು ಅವೇನು ಓಪನ್ ಮನ್ಪ್ಲೆ ಓಪನ್ ಮಲ್ತದು ಇದು ಪನ್ಲೆ ಇನ್ನು ತುಂಬದ ಒಂಜಿ ಲೈಫ್ ಸ್ಟೈಲ್ ಒಂದು ಪೂರ ಇತ್ತು ನಾನು. ಎಸ್ ಪಾಪ್ಯುಲರ್ದ ದಾದುಂಡು ದಾದಿ ವಾಟ್ ಈಸ್ ಕ್ಯಾಚಿಂಗ್ ಯುವರ್ ಐ ಮಾತಾ ಕಾಚಿ ಮಿಕ್ಸ್ಚರ್ ಉಂಡು, ಚಿಪ್ಸ್ ಉಂಡು, ಜಂಬೋ ರಿಂಗ್ಸ್ ಉಂಡು, ಬನಾನಾ ಚಿಪ್ಸ್ ಲೋಪಡು ಮಿಕ್ಸ್ಚರ್ ಕರೆಕ್ಟ್ ಕರೆಕ್ಟ್ ಮಿಕ್ಸ್ಚರ್ ಅಪಗದ ಲೈಫ್ ಹೊಡಿತ್ತು ನಾನು ಅದೇ ಲೈಫ್ ಮಿಕ್ಸ್ಚರ್. ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಪಾಪ್ಯುಲರ್. ಇರಗ್ಲಂಚನೆ ಮಸ್ತ್ ಥ್ಯಾಂಕ್ಸ್ ಮಂಡ ಇಂಚೆತನಂಜಿ ಇಂಚನು ಯೋಗದ ಬಗ್ಗೆ ಈರ್ನ ಶೋಟ್ ಪಣಿರತ್ತನ ಇಂಚನಂಜಿ ಅವಕಾಶ ಕೊರ್ನೇಕ್ ಮಸ್ತ್ ಥ್ಯಾಂಕ್ಸ್ ಎಂಕ್ಲ ಕಡೆಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ಅಂಚನೆ MFC ನಮ್ಮ ಟೈಟಲ್ MFC ಮ್ಯಾಂಗ್ಳೂರ್ಸ್ ನಂಬರ್ 1 ಚಾಯ್ ಸ್ಪಾಟ್ ನಿಕ್ಲೆಗ್ಲ ಒಂಜಿ ಶೋಕದ ಒಂಜಿ ನೈಸ್ ಚಾ ಇದು ಎಂಕಲ್ನ ಕಾನ್ವರ್ಸೇಷನ್ಲ ಬತ್ತುಂಡು ಚಾತ ಬಗ್ಗೆ ಪೂರ. ಸೊ ಇನ್ನು ಏರ್ ಪೂರ ಚಾಯ್ ಲವರ್ಸ್ ಉಲ್ಲೇರು MFCದ ಒಂಜಿ ಚಾ ಪರಡು ಐತೊಟ್ಟಿಗೆ ಅಲ್ಪದ ಸ್ನ್ಯಾಕ್ಸ್ ಲತ್ತಿನೋಡು ಯಮ್ ಉಂಡು ಯಮ್. ಇರೆಗ್ ಬಕೊಂಜಿ ಪೋಲಾರ್ ಬೇರ್ ಐಸ್ ಕ್ರೀಮ್ ಸಂಡೇಸ್ದ ಒಂಜಿ ಗಿಫ್ಟ್ ವೌಚರ್ ಉಂಡು 1000 rupees ಆಫ್ ಆಪುಂಡು. ಇರಲ್ಪ ಹೋದ ಐಸ್ ಕ್ರೀಮ್ ತಿಂಡ ವಿತ್ ಯುವರ್ ಫ್ಯಾಮಿಲಿ ಆರ್ ಫ್ರೆಂಡ್ಸ್ ಹೋದ್ ತಿಂಡ 1000 rupees ಆಫ್ ಆಪುಂಡು. ಇದು ಮ್ಯಾಂಗೋದ ಸೀಸನ್. ಅಲ್ಪ ಮ್ಯಾಂಗೋ ಮಸ್ತಾನಿ, ಮ್ಯಾಂಗೋ ವೆನಿಲಾ, ಮ್ಯಾಂಗೋ ಕುಲ್ಫಿ, ಮ್ಯಾಂಗೋ ಚಿಲ್ಲಿ ಇಂಚಿನ ಪೂರ ಕೆಲವು ಅಮೇಝಿಂಗ್ ಐಸ್ ಕ್ರೀಮ್ ಸಂಡೇಸ್ ಉಂಡು. ಇತ್ತು ಆಲ್ಮೋಸ್ಟ್ ಕೆಲವು ಪೂರ ವೈರಲ್ ಆವೊಂದುಂಡು ಸೋಷಿಯಲ್ ಮೀಡಿಯಾಡ್. ಮಸ್ತ್ ಜನ ಟ್ರೈ ಮಲ್ತೊಂದುಲ್ಲೇರು. ನಿಕಲ್ನ ಪೋದು ಟ್ರೈ ಮನ್ಪ್ಲೆ ಮ್ಯಾಂಗ್ಳೂರುಡುಂಡು, ಸುರತ್ಕಲ್ಡುಂಡು, ಉಡುಪಿಡುಂಡು, ಮಣಿಪಾಲ್ಡುಂಡು. ಗೋ ಆ್ಯಂಡ್ ಟ್ರೈ ಇಟ್ ಔಟ್. ಅಂಚನೆ ಅನ್ವಿತಾ ಆಚಾರ್ಯ ಕ್ರಾಫ್ಟ್ ಸೈಂಟಿಸ್ಟ್ ಇದಕ್ಕೋಸ್ಕರ ಒಂಜಿ ಸ್ಪೆಷಲ್ ಗಿಫ್ಟ್ ಮಲ್ದೇರಿ ಅವನಿಗೆ ಓಪನ್ ಮಲ್ಪೋಡು. ಥ್ಯಾಂಕ್ ಯು. ಉಯ್ ವಾವ್ ಎಂಚೊಂಡು ಒಂದು ಸೂಪರ್ ಉಂಡಿ. ರಿಯಲಿ ನೈಸ್. ತೋಜಾಲಿ ಇಂಕ್ಲೆಗ್ಲ ತೋಜಾಲಿ ಅದು ಮತ್ತು ಓ ಭಯಂಕರ. ಫ್ರಮ್ ಮೆಕ್ಯಾನಿಕಲ್ ಇಂಜಿನಿಯರ್ ಟು ಇನ್ಸ್ಪೈರಿಂಗ್ ಇನ್ನರ್ ಟ್ರಾನ್ಸ್ಫಾರ್ಮೇಶನ್ ರೂಟೆಡ್ ಇನ್ ಇಂಜಿನಿಯರಿಂಗ್ ಎಲಿವೇಟೆಡ್ ಬೈ ಯೋಗ ಇನ್ಸ್ಟ್ರಕ್ಟರ್. ಶೋಕುಂಡು. ರಿಯಲಿ ನೈಸ್, ಬ್ಯೂಟಿಫುಲ್. ಥ್ಯಾಂಕ್ ಯು ಸೋ ಮಚ್. ನಿಗ್ಲೆಗ್ಲ ಇಂಚಿನ ಮಾತ ಕ್ರಾಫ್ಟ್ ಅತ್ತಂಡ ಎರೆಗಾಂಡ ಒಂದೇನು ಪೂರ ಗಿಫ್ಟ್ ಮಲ್ಪರೆತನ ಅನ್ವಿತಾ ಆಚಾರ್ಯ ಕ್ರಾಫ್ಟ್ ಸೈಂಟಿಸ್ಟ್ ಕಾಂಟ್ಯಾಕ್ಟ್ ಮಲ್ಪಲೆ ಮೆಸೇಜ್ ಮಲ್ತಿದ್ದೀನಿ ಎಂಕ್ಲೆ ಮೆಸೇಜ್ ಮಲ್ತು ಪನ್ಲೆ ಎಂಕಲ್ ನೆನಪು ಮಲ್ಪವರೆಗೆ. ಎಸ್ ಥ್ಯಾಂಕ್ ಯು ಸೋ ಮಚ್. ಓಕೆ ಇನ್ನ ಫೈನಲ್ ಮೆಸೇಜ್ ಕ್ಲೋಸಿಂಗ್ ಥಾಟ್ ಆಫ್ ವಿಸ್ಡಮ್ ದಾದೆ ಕ್ಯಾಮರಾ ತೂದು ನಮ್ಮ ಊರ್ದ ಜನಕ್ಲೆ ಪನ್ಲೆ. ಸೊ ಫೈನಲ್ ಮೆಸೇಜ್ ಇಂಚಿನದು ಮಂಡ ಯೋಗನ ನಮ್ಮ ಗಾಂಧಿ ರೂಪಡ್ ತೂಪುನ ಪೊಡ್ಚಿ ಎಸ್ಪೆಷಲಿ ಕುಡ್ಲದಾಗ್ಲು ಯೋಗ ಅಂದ್ ಪಂಡ ರಿಟೈರ್ಮೆಂಟ್ ಅದ ಬುಕ್ಕ ಸ್ಟಾರ್ಟ್ ಮಲ್ಪಗೊಂದು ನಮ್ಮದಲ್ಲ ಅಂಚ ಎಣ್ಣೊಂದಿತ್ತಂದಂಟ ಮಲ್ಲೊಂಜಿ ರಿಗ್ರೆಟ್ ಆಪುಂಡು ಲೇಟರ್. ಸೊ ಯಾಕಡೆ ಬಂದಂಚನೆ ಆಯ್ನಾತು ಬೇಗ ನಮ್ಮ ಲೈಫ್ಡ್ ಯೋಗ ಸ್ಟಾರ್ಟ್ ಮಲ್ತದ್ದು ನಮ್ಮ ದಿನನಿತ್ಯ ಒಂಜಿ ಡಿಸಿಪ್ಲಿನ್ ತಲಕ ಮಲ್ತಂದಂಡ ಲೈಫ್ಡ್ ನಮಕ್ ದಾದಪುರ ಮನ್ಪೊಡು ಉಂಡು. ನಮಕ್ ಮೇ ಬಿ ಆಂಬಿಷನ್ಸ್ ಆಸ್ಪಿರೇಷನ್ಸ್ ಮಸ್ತ್ ಇಪ್ಪುಂಡು. ಅವು ಪೂರ ಮನ್ಪರ ಆಪುಣಂಚನೆ ನಮ್ಮ ಬಾಡಿ ಮೈಂಡ್ ಪೂರ ನಮಕ್ ಕಾಪರೇಟ್ ಮಲ್ಪುಂಡು. ಈಜೆಂಡ ಒಂಜಿ ಸ್ಟೇಜ್ ಪೋಯಿ ಬೊಕ್ಕ ನಮಕ್ ನಮ್ಮ ಬಾಡಿ ನಮ್ಮ ಮೈಂಡೇ ಪೂರ ತಿರುಗಿದುಂತುಂಡು. ಆ ಒಂಜಿ ಸ್ಟೇಜಿಗೆ ಪೋರ ಬಲ್ಲಿ ಇರಲ ಐತಾ ಐಕೋಸ್ಕರ ನಮ್ಮ ಇಲ್ಲಿಯ ಏಪ ಪಂಡ ಒಂಜಿ ಇಲ್ಲಿಯ ಪಂಡ ಇತ್ತ ನಮ್ಮ ಆಲ್ರೆಡಿ 30 ಸಿಡಿಪ 40 ಸಿಡಿಪ
ಅವಾಗ ನಮ್ಮ ಸ್ಟೂಡೆಂಟ್ಸ್ ಆದಿಪ್ಪನ ಯೋಗ ಸ್ಟಾರ್ಟ್ ಮಲ್ದೋಡೋ ಇತ್ತ ಮಲ್ತಂಡ ಆ ಒಂದೋ ಅಂದು ಪೂರ ಡೌಟ್ಸ್ ಇಪ್ಪುಂಡು ಪೂರ ದಾಲ ಬಡ್ಚಿ ಹೂವೇ ಸ್ಟೇಜ್ ಇಪ್ಪಲೆ ಲೈಫ್ಡ್ ಸ್ಟೂಡೆಂಟ್ಸ್ ಇಪ್ಪು ಇಜಡ ಲೇಟ್ 20s 30s 40s ಇಪ್ಪು 50s ಇಪ್ಪು 60s ಇಪ್ಪು ಏನು ತೂತೆ 75 ವರ್ಷದಕ್ಕೆಲ್ಲ ಎಂಕ್ಲ ಬ್ಯಾಚಡ್ ಯೋಗ ಮಲ್ತದ ಆಜಿ ತಿಂಗಳ್ದು ಮಸ್ತ್ ಉದ್ದಾರ ಆತನೆ ಏನು ತೂತೆ ಸೊ ಈ ಥರ ಏಜ್ ಅವಂದು ಪೂರ ದಾಲ ತೂವಂತೆ ಹೂವೇ ಸ್ಟೇಜ್ ಇತ್ತನ್ಲ ಬೇಸಿಕ್ ಅಂತೆ ಒಂಜಿ 1 hour ನಮಗೋಸ್ಕರ ಇನ್ವೆಸ್ಟ್ ಮಲ್ತದೆ ಒಂಜಿ ಡಿಸಿಪ್ಲಿನ್ ತಲಗದೆ ತೊಂದ್ಬೋದು ನಮ್ಮಡ್ದವರ ನಮಕ್ ದಾದಪುರ ಮನ್ಪರ ಆಪುಂಡೋ ನಮ್ಮ ಲೈಫ್ ಉಂಡು ನಿಗ್ಲೆ ಮನ್ಪೊಳ್ಳಿ ಅಂದಿತ್ರ ಒಂಜಿ ಪಾತ್ರ ಪಂಡ್ರ ಪಂಡ ಜಸ್ಟ್ ಒಂಜಿ ಮೆಸೇಜ್ ಪನ್ನೊಂದು ಈ ಒಂಜಿ ಪಾಡ್ಕಾಸ್ಟ್ ಥ್ರೂ ಒಂಜಿ ಮೆಸೇಜ್ ಕೊರಡೊಂದು ಒಳ್ಳೆ ಐತಾರ ವಿದೌಟ್ ಎನಿ ಸೆಕೆಂಡ್ ಥಾಟ್ ಪ್ಲೀಸ್ ಸ್ಟಾರ್ಟ್ ಡೂಯಿಂಗ್ ಸಮ್ ಕೈಂಡ್ ಆಫ್ ಯೋಗ ಇಫ್ ನಾಟ್ ಈಶಾ ಯೋಗ ಆರ್ ಎನಿ ಯೋಗ ದಟ್ಸ್ ಫೈನ್ ಎಂಕ್ಲೆ ಈಶಾ ಯೋಗನೇ ಮನ್ಪ್ಲೆ ಅವೇ ಮನ್ಪುಜಿ ಜಸ್ಟ್ ಸ್ಟಾರ್ಟ್ ಡೂಯಿಂಗ್ ಸಮಥಿಂಗ್ towards your inner well-being, that's all. Namaste. Yes, thank you so much.